ಯಾರದು? ಮಳೆ ಬಂತು, ಮಳೆ ಜೋರು ಜೋರು ಮಳೆ. ದಾದೆ ಕವ್ಯ ದಾದಾ ಎಂಚ ಆಯ್ತಾನಾ ನೀ ಕೂಡ ನೀ ಗಾಯದಕ್ಕೇನು ಜರಿ ಅಲ್ಲ ನಾಳೆ ಬರ್ತಂಜಿ ಬಣ್ಣ ಎರಡು ಹೇಗೆ ಬಾನ ಬರ ಹೋಲ್ದು ಕಣ ಹ್ಞೂ ಹೌದು ಅದು ಉಳ್ಳೇನು ಅಮ್ಮ ಗಾಡಿ ಅನ್ನಗಿಜ್ಜಿ ಆಗಲಿ ತೋರಿಸಿ ಅಂದಕ್ಕೆ ಹೆಂಗೆ ಒಳ್ಳೆನಾ ಜೈಜಿನ ಕಾರಡೆ ನೀ ಕೇಳ ಕನಪರಾಜು ಫೋನ್ ಮಾಡ್ತದೆ ಹಾಂ ಆಪ್ಡು ಫೋನ್ ಕೊಂಚ రోజులు ఉంటుంది ఎదురు ಯಾನ್ ಬರ್ಪೆ ಪಿದೆ ಉಂಟುವೆ ಯಾನ್ ಹಂಗಿದ್ದೆ ನೆಂಪುಜಿ ಇಂಚಾಂಡ ಬರ್ಪು ಜಾನ್ ಪಿದೆ ಉಂಟುವೆ ಓಡೋಣ ಉಲಾಯ್ ಅಂತ ಪಪ್ಪುಜಿ ಆರು ಜುಲೈ ಆಪುನ ತುಲ ಪಿದೆ ವಾಟರ್ ಕೊರಲೆ ತಮ್ಮ ಆಕಲ್ಲಪ್ಪ ಫೋನ್ ಉಲಾಯಿಗೆ ಅದು ಕೊಡಿ ಇಂದು ಸುಂದರಿ ಸುಂದರಿ ಭಾರತಿಕ್ಕ ದಾದಾಂಡು ದಾಲಾತಿಜಿ ಲೈಕ್ ಡನ್ ಥ್ಯಾಂಕ್ ಯು ಥ್ಯಾಂಕ್ ಯು ಬರ್ಸ ಶುರು ಎಡ್ಡೇನು ಬರ್ಸ ಬಾತಿನ ಇಜ್ಜಿ ನಮಕ್ ಕುಲ್ಲರೆಗೆ ಇಜ್ಜಿ ಬರ್ಸ ಇಜ್ಜಿನ ಈ ಸರ್ತಿ ಬರೆಗಾಲ ಪಾತದು ನಮಕ್ ಅದೇ ನಮಕ್ ಬರೆಗಾಲ ಪಾತದು ಈ ಸರ್ತಿ ಬರ್ಸ ಶುರು ಅಂಡತ್ತ ಇದೇ ಪಾಯರೆಜ್ಜಿ ನನ್ನ ಕುಲ್ಲೋಡು ಜೀವ ನನ್ನ ಜೀವ ನನ್ನ ಸಿದ್ದೆ ನನ್ನ ಗರಿ ನನ್ನ ಇಷ್ಟೊಂದು ನಿನಗೆ
ನಾಡಿನ ಮೈಸಿರಿ ವಿಚಾರಿಸಲು ಹಲೋ. ಹಾಯ್ ಶಾಂತ, ಬರ್ಸ ಬರೋದುಂಡದ ಒನ್ನಸಾಂಡ್ ಒಂದೇ ಕಜಿಪು ಮಧ್ಯಾಹ್ನಕ್ಕೆ ಪೀರು ಕರಿತಿರದ ಕೋಳದ ಕೋರಿದ ಒಂಚೂರು ಪೀಸ್ ಇತ್ತನ ಅವೆನ್ಯಾನಿ ಚಿಕನ್ ಮಸಾಲ ಪುಡಿ ಪಾರ್ದು ಮಂತೆ ಏ ವರಂಡೆ ಇತ್ತಂಡು ಅಂಚ ಅವೇನು ಪಾರ್ದು ಮಂತೆ ಬೈಯಾಗು ಲೈಕ್ ಕೊಡಿ, ಲೈವ್ಗೆ ಜಾಯಿನ್ ಆಗಿ ಸಪೋರ್ಟ್ ಮಾಡಿ, ಲೈಕ್ ಕೊಡಿ. ಸೂಪರ್, ವಂಡರ್ಫುಲ್, ಫ್ಯಾಂಟಾಸ್ಟಿಕ್ ದಾದ ನಿನ್ನ ದಾಲೆಜ್ಜಿ ಫ್ಯಾಬ್ಲಸ್, ಎಕ್ಸಲೆಂಟ್ ನಿನ್ನ ದಾದ ನೈಸ್ ಲೈವ್, ಥ್ಯಾಂಕ್ ಯು. ಶಾಂತ ದಾದ ಕಜಿಪು ಶಾಂತನ ಒನಸಂಡ ಕೂಡ ಬರ್ತಾರ ಕೂಡ ಬರ್ತಯ ಮುಂದೆ ಕೂಡ ಗೋಪಾಲ ಕೃಷ್ಣ ಬಾಬು ನಾಯಕ್. ಹಾಯ್, ನಮಸ್ತೆ ನಮಸ್ತೆ. ಎನ್ನ ಓಡಾತಿ ಕಜಿಪುಗ ನನ್ನ ಓಡ ಇದು ಲೇಟ್ ದಾನಿ ಲೇಟ್ ಕಜಿಪು ದಾಲ್ ರೈಸ್ ಅಕ್ಕ. ಓ ಬೆಂಡೆ ಪಲ್ಯ ದಾಲಾಂಡ ಮಲ್ಲ ಜೆಡ್ ಬೆಂಡೆ ಪಲ್ಯ ಬಂದ ಕಕ್ಕೆದ ನಮಕ್ ತರಕಾರಿ ಅಲರ್ಜಿ ದಾದವಾ ದಾದಾ ತಲೆಬೇನೆ ಕಮ್ಮಿ ಆತನಾ ಊಟ ಇತ್ತು, ಊಟ ಮಾಡಿ ಆಯ್ತು. ತರಕಾರಿ ತಿನ್ನೋಡಕ್ಕ ಹೆಗ್ಲಿ ಹುಲ್ ತರಕಾರಿ ಅಂತೂ ನಾಗ ಕೋಪಾರ್ಬು ತಿನ್ಪಲ್ಲ. ಇನಿ ಮಧ್ಯಾಹ್ನ ಪೀರ್ ಎತ್ತನ ರೈಲ್ ಬತ್ತನ್ ಪೀರ್ ಎತ್ತನ ಅಂಚ ಪೀರೆ ತಿಂದು ಕುಲ್ದೀನಿ ಮಧ್ಯಾಹ್ನಡು. ರೈಲ್ ಬತ್ತಿನ ಪೀರ್ ಬರ್ಸದುಲ್ಲಗೆ ಏನ್ ಫಾಲೋ ಬ್ಯಾಕ್ ಮಂತೆ ದಾದಾ ಕೊರಿಯಾ ಅಂದ್ಯಾ ಪುಡಿ ಇತ್ತಿನ ಚಿಕನ್ ಮಸಾಲ ಪುಡಿ ಪಾದೆ ಮಂತೀನಿ. ನಮ್ದು ಮಂಗಳೂರು. ಶಾಂತ ಫಾಲೋ ಕೊಟ್ಟೇನು ತೂಯ ಪೂರೈಕಲ ಲೈಕ್ ಬರ್ತೀನ. ಮಂಗಳೂರ ನಮ್ದು ಮಂಗಳೂರು. ಇದು ಸ್ವಲ್ಪ ಹೊತ್ತ ಲೈವ್ ಅಂದ್ರೆ ಇಲ್ಲ ನೆಟ್ವರ್ಕ್ ಸಿಗುದಿಲ್ಲ, ಮಳೆ ಬರ್ತುಂಟು, ಡೌಟ್ ಸಿಗುದು. ಮಳೆ ಜೋರು ಮೋಡ ಆಗಿದೆ, ಜೋರು ಮಳೆ ಬಂದ್ರೆ ಎಂತ ಇಲ್ಲ. ನಾನು ಉಪ್ಪಳ. ಓ, ನೀವು ಉಪ್ಪಳದವರಾ? ಅನಿಲ್ ಹಾಯ್ ಅಕ್ಕ. ಹಾಯ್ ಹಾಯ್. ಆಯ್ತಾ ಊಟ? ಹೇಗೆ ಉಂಟು ಅಲ್ಲಿ ಮಳೆ? ಹಾಂ, ಮಳೆ ಹೇಗೆ ಉಂಟು ನಿಮಗೆ ಅಲ್ಲಿ? ಓಕೆ, ಬಾಯ್ ಬಾಯ್. ಮಳೆ ಹೇಗಿದೆ? ನಿಮ್ಮೂರಲ್ಲಿ ಮಳೆ ಉಂಟಾ? ಅರ್ಶಿನಡೆ ಪೋದು ಬತ್ತೆ ಅಂದ ಅರ್ಶಿ ಲೈವ್ ಒಯ್ದಲ್ ಹೆಂಗ್ ಬತ್ತಿತ್ತೀಜಿ ನೋಟಿಫಿಕೇಶನ್ ಬರ್ಪುಜಿ ಹೆಂಗದ ಅದಾನ ಇತ್ತು ಸರಿ ಇಜ್ಜಾನ್ ಮೊಬೈಲ್. ಉತ್ತರ ಕರ್ನಾಟಕ ವಿಜಯಪುರ ಟ್ರ್ಯಾಕ್ಟರ್ ರೇಸಕ್ಕ. ಓ, ನೀವು ಗಾಡಿ ಬಿಡುವವರಾ? ಶಾಂತಕ್ಕ ಎನ್ನಟ ಕೋಪಗೆ ಮೇರು
ದಾಯ ಕೋಪ ಶಾಂತ ವಿಜಯಪುರ KA28 ಹೌದಾ ಶಾಂತಕ್ಕ ಶಾಂತ ದಾಯ JK ಭಟ್ ಬ್ರೋ ಹಾಯ್ JK ಭಟ್ ಬ್ರೋ ವನಿತಾ ಎಂತ ಕರಿ ಮಳೆ ಮಾರ್ನಿಂಗ್ದ ಬರ್ತಾ ಇದೆ ನಮಗೆ ನಿನ್ನೆ ರಾತ್ರಿಗೆ ಸ್ಟಾರ್ಟ್ ಆಗಿದೆ ಮಳೆ ಬರಲಿಕ್ಕೆ ಸೂಪರ್ ಆಗ್ತದೆ ಮಳೆ ಬರುವಾಗ ಮಳೆ ಬರಬೇಕು ಎನ್ನಟ ಪಾತೇರು ಭಾರತಕ್ಕ ಬೇ JK ದಾಯಿಗೆ ಪಾತೇರು ಜೇರು ಚಳಿ ಸುರಾತ್ಡು ಭಯಂಕರ ಮಾರ ಚಳಿ ಕೋಡೆ ಮುರಣಿ ಮಟ್ಟ ಸಿಕ್ಕೇಟ್ ಸೈ ಹೊಂದಿತ್ತು ನೀನಿ ತುಲೆ ಚಳಿ ನಾನು ಮಂದಿರ ಪೋದಿತ್ತು ಜಪ್ಪುಲ್ ನಿಗ್ಲೆ ದಾಯಿಗಾಕ ಯಾನ್ ಪಾತಿರುವೆ ಮಾರ್ರೆ ಪಕ್ಕಡ ಬಂಪಿದಾರು ಈಗ ಜೋರುಂಟು ಮಳೆ ಹೌದಾ ನಮ್ಮ ಕಡೆ ಸಹ ತುಂಬ ಜೋರುಂಟು ಮಳೆ ಜೋರುಂಟ ಬರ್ಸ ಭಾರಿ ಜೋರದು ಬರ್ಸ ಅಲ್ಲ ಬರ್ತೀನಿ ಉಬಿನೀರು ರಟ್ಟ ಒಂದು ಅಕ್ಕ ಉಬಿನೀರು ರಟ್ಟ ಒಂದು ಬರ್ತೀನಿ ಪಜ್ಜಿ ಮಾರಿ ಯಾಕಂದ್ರೆ ಅರ್ಧಡು ಒಡೆಬೋತೀನಿ ಮಂಗ ಕೇಳದೆ ಎಲ್ಲಿಗೆ ಹೋಗಿದ ಹಾಯ್ ಶಾಂತಕ್ಕ ಇನ್ನು ಅಂಚಿ ಇಂಚಿಲ ಆಗಿದೆ ಹಿಂಗೆ ಅರ್ಶನ ಲೈವ್ದ ನೋಟಿಫಿಕೇಶನ್ ಬರ್ಪುಜಿ ಮಾರೆ ನಾನೇ ಚೋಚ ಜೇದಿನಿ ಬರಡು ಬರ್ಸ ಅಂದ್ಯವನ್ನಿತ್ತ ಜೋರು ಬರಡು ಬರ್ಸ ಬತ್ತೀಜನ ಮೀನು ಯಾವಂದು ಮಂಡೆ ಬೇನೆ ನಿಕ್ಕ ಮಂಡೆ ಉಂಡಾ ಬೇನೆಯಾರ ನಿಕ್ಕೆ ಮಂಡೆ ಉಂಡಾ ಮಂಡೆ ತಿನ್ನಕ್ಲೆ ಮಾತ್ರ ತರಬೇನೆ ಹ್ಯಾಪಿ ಜನ ತರಬೇನೆ ಬರ್ಪುಜಿ ನಿಕ್ಕೇರು ಬನ್ನಿ ಮಂಡೆ ಉಂಡು ಬಂಡದ್ದು ಬೇನೆಗೆ ಎಂಕ್ಲೆ ಒಂಜಿ ಬಿನ್ನೇರ್ಲೆಕ್ಕ ಪೋಪುನು ಅಕ್ಕ ಆರು ಮೀಡು ದೀಪುನು ಏರಿಯಾ ಏರು ಜಾಗ್ರತೆ ವಿದ್ಯಾ ಪ್ರೀತಮ್ ಕಾರ್ಕಳ ಹಾಯ್ ಹರ್ಸಿ ಬೈಜಲ್ ಹರ್ಸಿ ಪಾಪ ಕಾಡು ಬೇಲೆ ಪೋಪಲು ಬಯ್ಯನಾಗ ಬರ್ಪಲಾಲು ಬತ್ತದು ಲೈವ್ ಇದು ಕುಲ್ಲುನು ಪಂಡ ಯೂಟ್ಯೂಬ್ ಮಂತಿ ಬಕ್ಕ ದಿನ ಕೊಂಚ ವೀಡಿಯೋ ಪಾಡೋಡು ಅಲ್ಲಿ ಇಂಚೆ ಇಪ್ಪುನಾಗ ಪಾಡುವಲ್ಲತ ಈತ ಇಜ್ಜತ ಅವೇಕ್ ಬತ್ತಿ ಬಕ್ಕ ಲೈವ್ ದೀಪುನ ಅಂದು ಬತ್ತಿ ಬಕ್ಕ ಲೈವ್ ದೀಪುನ ಪಾಪ ಎನ್ನ ಅಕ್ಕ ಎಬೇ ಮುಸುಂಟೆ ತೂಲ ಪೇಪೆ ಇಂಚಿ ಪೇಪೆ ರಜ್ಜು ಎಡ್ಡಂಡು ಪನ್ಪಲ್ಯ ಪೋದಿತ್ತೆ ಮೂಕೆ ತೂಲಗೆ ಅಂದು ಪೇಪೆ ಎಂಚಿ ಪೇಪೆ ಮೊಲೆಗೆ ಮಂಡೆ ಬೇನೆಗೆ ಮೊಲೆ ಮಂಡೆ ಉಂಡ ಮಂಡೆ ಬೇನೆಯರೆ ಅವು ಮಂಡೆ ತಿನ್ನಕ್ಲೆ ಮಾತ್ರ ಆತ ಬೇನೆ ಹಾಪಿನಿ ಮೊಲೆಗೆ ಆತ ಮಂಡೆ ಉಂಡ ಅವು ಇಂಚ ಮಂಡೆ ಬೇನೆ ಹಾಪಿನಿ ಇಜ್ಜನ್ ತಿನ್ನಕ್ಲೆ ಪುರ ഞാനിത്തെ പത്ത് കാർത്തിലേക്കുള്ളൂ എനിക്ക് മോക്കെ എന്ന ಅಕ್ಕನ ಮಿತ್ತು ವಿದ್ಯಾಪ್ರೀತಿ ಅಂತ ಹೇಳ್ತದಿಲ್ಲೇರು ಬನ್ನಿತಕ್ಕ ಮೊಳ್ಳಕ್ಕೇನು ಮಂಡಂಡಕ್ಕೇನು ಮೊಲೆಗೆ ಮೋಕೆ ಬರ್ರಿ ಒಂದು ತರಬೇನ ಬರ್ರೆಗು ಅಂದಯ್ಯ ಮಂಡೆ ಉಂಡಿಯೇ ಇರ್ನ ಲೆಕ್ಕನ ಬೊಕ್ಕ ಅದಕ್ಕೆ ತರಬೇನೆ ಇಂಚ ಬರ್ಪಿನಿ ಮಂಡೆ ಇತ್ತನ ಮಾತ್ರ ತರಬೇನೆ ಬರ್ಪುನಿ ಎಂಗೆ ಡೌಟ್ ನಿಕ್ಕೆ ಮಂಡೆ ಇಜ್ಜಿ ತರಬೇನೆ ಬೇರೆ ಚಾನ್ಸೇ ಇಜ್ಜಿ ಯಾಂತಿಲ್ಲ ಮುಂದೆ ಸೂಡಿ ಮಾತ ಪಾರ್ದು ಮಾರ್ಲೆಕ್ಕ ಕೂತೀನಿ ಇತ್ತ ಒಂತ ಪಡ್ತಾ ಇಪ್ಪ ಸೀದಾ ಪೋದು ಪಜ ಬಿಟ್ಟು ಜಪ್ಪದ ಸೀರುಂಡೆನ್ನ ಈ ಚಳಿಗೆ ಲಾಯ್ಕ ಇಂಚಿನ ಒಂದು ಚಳಿ ಬರೋಡಿತ್ತು ನಂಗೆ ಜಪ್ಪರೆ ಮಂದಿರ ಪಾಡು ಮಂಡೆಲ ಕಾರ್ಲ ತೋಲ ತೋಜಿ ಎನ್ನ ಮಂಡೆಲ್ಲ ತೋಜಿ ಕಾರ್ಲೆಜ್ಜಿ ಇಂಚ ಒಂಜಿ ಕೂರು ಕಟ್ಟು ಜಪ್ಪುನು
ಕಾಂಡ ಆನೆಗಳ ಕೆರ ಇರಲಿ ಕಾಂಡೆಲ್ಲ ಎಚ್ಚರಿಕೆ ಅಂಚನಿದ್ರೆ ಬರೋದುಂಡು ಈ ಬರ್ಸಾಗ ಚಲಿಕ್ ಮಾತ ಬಕಲ ಒಂಜಿ ಎಂಕ್ಲೆ ಫಸ್ಟ್ ಎಂಕ್ಲೆಗೆ ಓಡುದಲ್ಲಿ ಇತ್ತೀನಿ ಮಲಬಾರ ಬತ್ತೆ ಬಂಗಾರದಂಗಡ್ದೆ ಅಪ್ಪು ಎನ್ನ ಅಚ್ಚು ಬೈಜಲಾಯಿನಿ ಉಂತು ಪನ್ಪಲ್ ಪಜ್ಜು ನಿನ್ನ ಮೈತಿದಿ ಮುಲುಲ್ಲಾಲ್ ಉಂಡರಾ ಕೋರಿ ಮಂತದ ಫಸ್ಟ್ ಕೋರಿ ಮಂತಿ ಕೂಡ್ಲೆ ಬಟ್ಟಲು ನುಪ್ಪಾಡ್ನಿ ಯಾನೆ ಬಕ್ಕೆ ನೆಗ್ಲೇಜ್ ಐಟ್ ಕೆಲವು ಎಡೆ ಪೀಸ್ ತೆಪ್ಪುಲ್ಲ ಯಾನೆ ಊಟ ಎಂಕಲ್ಲ ಫಸ್ಟ್ ಪಪ್ಪನ ಇಲ್ಲಿತ್ತನತ ಮಸ್ತ್ ಮಾಡದ ಓಡ್ದ ಇಲ್ಲ ಎಂಕಲ್ಲ ಮಸ್ತ್ ಇಟ್ಟು ಹೊಟ್ಟೆ ತೋರುನು ಬಂಡ ಮಸ್ತ್ ನೀರು ಪೂರ ಬೂರು ಒಂದು ಇತ್ತೇನೆ ಜಪ್ಪನ ಅಲ್ಪ ತೋರುನು ಎನ್ನ ಪಪ್ಪ ಎಲ್ಲಿಯಪ್ಪನಾಗ ಎಂಕಲ್ಲ ಖಾರದಲ್ಲಿ ಪೊಂಜಿ ತೋಪು ಮಂಡ್ಯದಲ್ಲಿ ಪೊಂಜಿ ತೋಪು ಕೈತಲ್ ಪೊಂಜಿ ತೋಪು ಇಡೀ ಇಲ್ಲಡೆ ಎಂಗ ಇಲ್ಲಡೆ ಖಾರ ವಾಟಿಲ್ಲ ಕೋರಿ ಇಜ್ಜಿ ಖಾರ ಎಗ್ಗಿಲ್ಲ ಪೂರ ನೆಲಟ್ಟು ಖಾರ ತೋರು ಅಲ್ಪ ಕೊರ ಬಕ್ಕ ನಾಡಿ ಇಟ್ಲಕ್ಕದವ್ರ ಗುಪ್ಪೆರ ಉಂಡಾಗಲು ಅಂಚ ಆ ಬರ್ಸ ಬನ್ನಾಗ ಈ ಒಂತೆ ಮೋನಿಗೆ ಪೂರ ನೀರಟ್ಟು ಒಂದು ಉಪ್ಪುಂಡು ಬರ್ಸದ ನಿದ್ರೆಡು ಅದಗೊಂಜಿ ಆ ಮಣ್ಣದ ಸ್ಮೆಲ್ ಆ ಮಾಡು ಚಂಡಿ ಅನ್ನಗೊಂಜಿ ಸ್ಮೆಲ್ ಬರ್ಸದ ಸ್ಮೆಲ್ ಅವು ಪೂರ ಸೂಪರ್ ದಾದೆಯ ದಕ್ಕಿನ ಉಂತೆಲ್ಲ ಎತ್ತ ಬರ್ಪೆ ಅನ್ನ ಅಕ್ಕನು ಮೆಂದ ದಕ್ಕ್ಯಾನ ಎಡ್ಡ ಎಂದ ದಕ್ಕಿನ ಮಗ್ಗನು ಇತ್ತೇನೆ ಬಾಯ್ ಅಂಗವರಿ ಚಲಿಕ್ ಬರ್ಸಗು ಹೌದಾದೆ ಐಡನ್ ಹಾಲ್ ದಕ್ಕಿನ ದಾದನ ಈ ಬಾಸಿಗೆಟ್ನ ಬರ್ತದ ಮೆಸೇಜ್ ಮಾಡಿರು ಮಲಬಾರ್ ಈ ವಿಸಿಲು ಬಗ್ಗುಲುನು ಎಮ್ ಡಿ ಹಾಂ ಹೆಚ್ಚಿದೆಯ ಕೊಡಿ ನೀನು ಕಂತ್ರಿ ನಾಯಿಗೆ ಹುಟ್ಟಿದ ಎಸ್ ಮಗನೇ ಎಡ್ಡೆ ಪಾತೆರಾಗಲ್ಲ ಅಂಚ ಖುಷಿ ಅಪ್ಪ ದಾದ ಬಗಲಿನಿ ಆಯ್ ದಾದನ ಪಂಡೆನ ಅಂದು ಎಂಕ್ ತೋಜುಜಿ ಯಾನ್ ತೂಪಿನರು ತುಂಬ ಅಲ್ಲಿ ಕಾರ್ದರಿಕ್ ಬಾರ್ದು ಇರುಂಕ ದಾಂಡೆ ನಮ್ಮ ಪಜ್ಜು ಆಯ್ ಪನದುಲ್ಲೇದ ಹಿಂಗೆಲ್ಲ ದೀಪ ಬತ್ತೇತ ಆಯ್ ಬತ್ತ ನಾಡು ఆయన సావు బి బగే ತುಲಾ ದೀಪು ನಮ್ಮ ಪಜ್ಜು ಬಾರಿ ಜೋರುಲ್ಲಾಲ್ ನಿನ್ನ ಮೈತಿದಿ ಬಾರಿ ಜೋರುಲ್ಲಾಲ್ ನೆರ್ಪುದ್ದುಲ ಪೋಡಿಗೆ ಆಂಡ ನಿಕ್ಕು ಒಂಚೂರು ಆಂಡಲ್ಲ ತೂಲ ನೆರ್ಪುರ ಸೀನ್ ತುಲ ಆಯ್ ಬಿರ್ವಸಕ್ಕ ಇಂದ ಮೂಲ್ ಪಂಡಿನ ಬಂದ ನವುಲ್ ಪನೊಡ್ಚಿ ಬಾರ್ ಇದು ಪಂಡಾರೆ ಅಕಡೆ ಪೋತಿ ಜರ ಅಂದೆ ಕಡು ಸೀದಾ ಬತ್ತಿ ಮಲಬಾರ್ ಗೋಲ್ಡ್ ಬಂಗಾರದ ಅಂಗಡಿ ಬೇ ಒಂದು ಮೇರಾ ದೀಪ್ ಅಂದಿಯ ಪುದರ್ ಚೇಂಜ್ ಬಂದಿನಿ ಮಲಬಾರ್ ನಾವಿಕ್ ಅಂಚ ಒಂಜಿ ಬರ್ಸದ ಫೀಲಿಂಗ್ ಇತ್ತೆ ಬನ್ನಾಗ ಜಾಲ್ಡು ಮತ್ತೆ ಕೊಲ್ಲಾಗ ಇಂಕ ದುಂಬು ಯಾನೆನ್ನು ಈ ಇತ್ತೆದ ಒಂದು ಉಪ್ಪೆರ ಬಲ್ಲಿ ಇಂಕ ದುಂಬು ಎಲ್ಲಿಯಪ್ಪನಾಗೆ ಇಂಚ ಈ ಮೆನ್ಪುರಿ ಗೊತ್ತನ ಮಿಂಚೋಳ ಅವು ಪೋಂದಿಪ್ಪುಂಡು ಕರೆಂಟ್ ಇಜ್ಜಿ ಚಿಮಿನಿ ಅವೊಂಜಿ ಮಣ್ಣದ ಸ್ಮೆಲ್ ಬಸ್ ಬಂದ ಗುಲೆ ಗುಲ್ಲುನು ಅವು ಪರ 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 ನೀರು ರಟ್ಟುನು ಕೋಟ್ರು ಗುಲ್ಲುನು ಬೆಚ್ಚ ಬೆಚ್ಚ ಗಂಜಿ ಚಟ್ನಿ ಉನ್ಪುನು ಬೊಕ್ಕ ಮಾತ ಜೆಪ್ಪುನು ಚಿಮಿನ್ ತೆಕ್ಕಡು ಬರ್ಸ ಬನ್ನ ಮತ್ತೆ ಗಾಳಿ ಬರ್ಸ ಬಂದಾಗ ಒಂಜಿ ಎಡ್ಡೆ ಫೀಲಿಂಗ್ ಬರುತ್ತೆ ನಿಂಗೆ ಮಸ್ತ್ ಖುಷಿ ಒಂಚ ಆಂಡ ಮಲಬಾರ್ ಗೋಲ್ಡ್ ಆ್ಯಂಡ್ ಡೈಮಂಡ್ಸ್ ಪ್ರಜ್ಜು ಬಾಬಾ ಆಮುಂಡರೆ ಬಾಬಾ ಬಾಬಾ ತಲ್ಬೋಬಾ ಎನ್ನವನಿ ತಕ್ಕ ಬತ್ತೇರು ಜಗ್ಗೊನ್ನ ಆಮುಂಡೆ ಈಡುಂಡರಿ ಚೆಕ್ ಕೇನು ತುಲಗೆ ಜಗ್ಗು ಪಜ್ಜು ಬಾಬಾ ಆಮುಂಡರಿ ಬಾಬಾ ಐಕ ಮೊಲ್ಲ ರಾಗ ಈರು ಪನ್ನ ಕಡಿಯನು ಸಬ್ಬಾತಿಜ್ಜೆ ಯಾ ಪದ ಆತೆ ಮರ ಯಾನ ತುಯೇ ಇರೇ ಸಬ್ಬ ಯಾರೇ ಪೋಪುನು ಮರ ಯಾನ್ ಇರೇ ಕೊರ್ತೆ ಮಾರ ಏನು ಕೂಡ ಒಡೆ ಕೊರ್ಪುನು ಬಕ ಇರೊಂದು ಡಿ ಪಿ ಚೇಂಜ್ ಆಯ್ತನ ದಾದನ ಇರಿಗೆ ಬ್ಲೂಲ ಇತ್ತನತೆ ಬರೋಂತಾರ ದಾದಾಗ ಅದ್ದೆಗೇನಾರೆ ಪಿಲಿ ದಾನ ನಿಕ್ ಪಿಲಿ ಯಾನು ಓಡಾಡು ಬರ್ತೀನಿ ಏರ್ನ ದೀಪನಾನ ನಮ್ಮ ಮಲಬಾರ್ನ ಓಡಾಡು ಬರ್ತೀನ ಬಿರ್ವಾಸ್ ದಾ ಆರು ಬರ್ತಡೆ ಬೇವರ್ಸಿದ್ದು ಬಂತೀರಿ ವಿದ್ಯಾಪ್ರೀತ ಮೇಡಮ್ ನನ್ನನ್ನು ಸಬ್ಸ್ಕ್ರೈಬ್ ಮಾಡಿ ಮಲಬಾರ್ ಗೋಲ್ಡ್ ಉಗ್ಗಾಂಡ ಪಜ್ಜು ಬಾಬಾ
ಪಜ್ಜಿ ಪಾಪ ಬಾಬತ್ತವು ಬೋಬ ಅಚ್ಚು ಅಚ್ಚಕ್ಕ ತೂಲಿಗೆ ಪ್ರಜ್ಜು ಬಾಲ ತೂಲ ನಿನ್ನ ಬಾವಿ ಬರ್ತೀನಿ ಪಜ್ಜು ಅಚ್ಚು ಅರಡಬಲ್ಲೆ ಮಾರ ಯಾನು ಪ್ರೀತಮ್ ಬಂದು ಪ್ರೀತಮ ವಿದ್ಯತ್ತ ವನಿತಕ್ಕ ಕನ್ನದುಲ ಅಲ್ಲ ಉಂಡರೆ ಉಗ್ಗ ಬಂಡ ದಾದ ಉಗ್ಗ ಬಣ್ಣ ಆಮ್ ಎಲ್ಲಿ ಜೋಕ್ಲೆ ಕೇಣು ಜರ ಉಗ್ಗ ಉಂಡಾರ ಆಮ್ ಉಂಡಾರ ಪಂಡದು ಅಂಚ ಕೇನಿ ನಿಕ್ಕು ಕೇನೋಡ ನಂಜಿ ಬಿರ್ವಾಸಿಗು ನಂಜಿದ ಬಿರ್ವಾಸ್ ಪಂಡ ಜಾಗ್ರತೆ ಪೂರ ಬರೇದಿ పోతుండే ಅನ್ನ ಅಲ್ಪ ಬಿರ್ವಾಸ್ ಆಯ್ತದು XYZ ಆಟ ಬಿಡೋದು ಎನ್ನ ಬಾವಿ ಎತ್ತವು ಅಲ್ಲ ಅಲ್ತುಲ ಈ ಬಾವಿ ಎತ್ತ ಬನ್ಪ ನಮ್ಮ ಅಚ್ಚು ಓಡಾಡಿ ಬರ್ತೀನಿ ಗದ ಹಾಂ ಒಂದು ಸಾಂಡು ಎನ್ನ ಇಲ್ಲಲು ಮಲಯಾಳಂ ಪಾತೆರು ಸೊ ಗೊತ್ತಿಜ್ಜಿ ಓ ಮಲಯಾಳಿ ಯಾರಿಗಲ್ಲ ಮಲಯಾಳಿ ಬಿರುವೇರಾ ಕೇರಳದ ಬಿರುವೇರು ಮಗಳು ಬಜ್ಜೋ ಬುಲಿ ಬುಂದುಲಾಲ್ ಆಚಕ ಪಿಲಿತ ಮರ್ಯಾದಿ ಪೋಟುಗೆ ಅಂದೇ ಅಚ್ಚು ಎಕಡೆ ಎಂದ ಮರಿ ಆರಿ ಪೋತ್ರಿ ಜಗ್ಗುಂಡತ ಮೂಜಿ ಕಾಸಿಗೆ ಮಾರ್ದು ಬರ್ತೀನಿ ಅನ್ನಾರು ಓಡಿ ಪುಂಡಿಗೆ ಮರ್ಯಾದೆ ಜಗ್ಗುನಾಗ ಇಟ್ಟುಂಡೆ ಅನ್ನ ಮರ್ಯಾದೆ ಪುರ ವಿದ್ಯಾ ವೈಫ್ ನೇಮಿಯೇ ಓ ವಿದ್ಯೆ ಬುಡಿದಿ ಇಂದಿತ್ತೆ ಪ್ರೀತಮ್ ಪಾತ್ಯರ್ನು ಕಂಡನಿ ಓಹೋ ಕಂಡನಿ ಬರ್ತೀನಿ ಎನ್ನತ್ತು ವಿದ್ಯೆನ ಕಂಡನಿ ಬರ್ತೀನಿ ಅಚ್ಚು ಒನ್ನ ಸಾಂಡ ದಾದ ಕಜಿಪ್ಪು ಪ್ರಜ್ಜು ಬಾಬಾ ತಾನ್ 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 ಕುಕ್ಕುಲು ಬಾಬಾ ದಾದೆ ಬಾಬಾ ಬೇ ಒನ್ನ ಸಾವಡ ದೋರಿತಕ್ಕ ಅವಳು ತುಲೆಯ ಕುಲುಕುಲಿ ಬಾಬಾಗ ಎಂಜಿನವು ಅವಳ ಜೊತೆ ಪೊರಡೋಲಿತ್ತ ಅಂಚ ಬಂಡ ಜಗ್ಗು ಅವೇರೇ ತುವರೆ ಇಜ್ಜರು ಜಗ್ಗು ಅವರಿ ಇರ್ತು ಏರಿಜ್ಜರು ಒನಸ ಒಂದುಂಡಾತಿ ವಿದ್ಯಕ್ಕ ಸಬ್ಸ್ಕ್ರೈಬ್ ಮಾಡಿ ನನ್ನನ್ನು ಈಗಲ್ಲ ನಿಲ್ಲ ಅದು ವಿದ್ಯಕ್ಕ ಅಲ್ಲವ ಪ್ರೀತಮ್ಮ ಅಣ್ಣ ಅಕ್ಕ ಅವರ ಹೆಂಡತಿ ಗೊತ್ತಾಗೋದಿಲ್ವ ಅವರ ಬೊಡಿದಿ ಅಕ್ಕ ಇದು ಅಣ್ಣ ನಿನ್ನದು ಪಿಳಿ ಆ ಅಶೋಕ್ ನಮ್ಮ ಅಶೋಕ್ ಚಕ್ರವರ್ತಿ ಇತ್ತೆ ಬರ್ತೀನಿ ಜಗ್ಗನ್ನ ಅಲ್ಲ ಇಂಚಿಲಾಗಿನಿ ಅಚ್ಚಕನ್ನೆ ಅರಂಚೆನೆ ಅಚ್ಚು ಬಾಬಾ ಆಮಾಂಡೆ ಬೇ ಹಾಯ್ ಬೇಗಂ ಬ್ಯಾಂಗ್ಳೂರು ಮಲಬಾರ್ ಗೋಲ್ಡ್ ದಾದಾ ಕತೆ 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 ಗೊತ್ತಿಜ್ಜಿ ನನ್ನ ತೋಳ ಅರೇನು ಒಂಜಿ ನಾಲಿಡು ಉಂದು ದೀಲೆ ಏರೇನಿ ಏನ ದೀಪೆ ಅಚ್ಚು ಅಚ್ಚು ಪಚ್ಚು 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 ಅಚ್ಚು ಪಚ್ಚು ಮಲ್ಪುಗ ಬ್ರೇಕಪ್ ಬಡ್ಚಿ ಪ್ಯಾಚಪ್ ಮಲ್ಪುಗ ಬ್ರೇಕಪ್ ಬಡ್ಚಿಗೆ ದೂಲಯ ಜಗ್ಗು ಎಕಡು ಚಂದ್ರವತಿ ಅಮ್ಮನ ಲೈವ್ದ ದಾದ ಪನ್ನಿ ಅಂಜು ಉಂಡತ್ತ ಜಗ್ಗು ಪಂಡಿನಿ ಎಂಡ ಕಾಲಿ ತೆಕಿನಿ ಕುಡ್ಲ ಬಿರ್ಬಸ್ ಬತ್ತಿರ್ಬಂಡದು ಅವು ಚಂದ್ರವತಿ ಅಮ್ಮ ಎಂಕ್ ಪಂಡಿನಿ ಅಲ್ಲ ಬೇವರ್ಸಿ ಪಂಡಿನಿ ಅಂಚ ಮತ್ತ ಪಂಡ್ರೆ ಬಲ್ಲ ಇವುಡು ದಾದಿ ಭಾರತಕ್ಕ ಬೇವರ್ಸಿ ಪಂಡಿನಿ ಪಂತಿನಿ ಜಗ್ಗೋನ್ ದೂರಿ ಎಂಕ್ ಭಾರತಕ್ಕ ಜಗ್ಗು ಬೇವರ್ಸಿ ಬಂಡಿರು ದೇವ ಎಂಗುಲು ಏತ್ತರ ರಿಕ್ವೆಸ್ಟ್ ಮಂತ ಬೇವರ್ಸಿ ಅತ್ತ ಬಿರುವಾಸು ಬೇವರ್ಸಿ ಬನ್ನಿ ಎಂಕ ಆಯ್ಜಿ ಬಗ ಸತ್ಯ ಎಂಕ ಆಯ್ಜಿ ನನ್ನ ಮಿತ್ತಿ ಅನ್ ಲೈವ್ ಬನ್ನಾಗ ಇಪ್ಪ ಆಡ್ಜೋವಿ ನಾನು ಬೇವರ್ಸಿ ಬಿರುವಾಸು ಬಿನಿ ಪನೋಡು ಕೆಕ್ಕಲು ಬರ್ತವೆ ಅನ್ನ ಜಗ್ಗುನ ಕನ್ನಡ ಬರ್ಪುಂಡ ಇಜ್ಜಿ ಕನ್ನಡ ಬರ್ಪುಜಿ ಊಟ ಆಗಿಲ್ಲವ ಜಗನ ಊಟ ಆಗುದಾ ಸಿಪ್ಪು ನನ್ನ ಯಾಪ ಪೋಯಾರ ಆಸಿಂಗ್ ಬಕ್ಕ ಅಚ್ಚು ಅಚ್ಚು ಬಾಬಾ ಕಜ್ಜಿ ಬುದಾದೆ ಅಲ್ಲೇ ಕಜ್ಜಿ ಪಿಜ್ಜಿಗೇನಿ ಪಾಪ ಅಲ್ಲಿ ನಾಲ್ ಓಡ್ತಿ ಹಾಲು ಮನಿಪುನೆ ಜಾಲ್ದಿ ಇದು ಉಪ್ಪೋತಲ್ ಲೈವ್ ಓನರ್ ಇಜ್ಜಿ ಲೈವ್ ಓನರ್ ಉಂಡುದು ಮೀದು ಕೊಕ್ಕ ಮಾಚ ಅಬೇ ಎಂಕಲ ಕೊಕ್ಕ ಮಾಚ ಅಚ್ಚು ಬರೀ ಗಮ್ಮತ್ ಎಂಕಲ ಕೊಕ್ಕ ಮಾಚ ಉಂಡು ಯಾನ್ನ ಕೊಕ್ಕ ಮಾಚನಿ ತಿನ್ನಿ ನೀನು ಯಾ ಪೊಡಿ ಪಾಡ್ನಿ ಎಗ್ಲೇ ಶುಕ್ರವಾರ ಹಂಗಾರೆ ಬರೋದು ಆಲೆಜ್ ತಿನ್ಪುನೆ ದೇವೇರು ಬತ್ತ ಬರೋಡ ಇಂಕು ಎನ್ನ ತಿನ್ನೋಚಿ ನೀದು ಅಚ್ಚಿಸು ಕೊಕ್ಕ ಮುಗಿದಿಜ್ಜ ಅವು ಅರ್ಶಿನಿಲ್ಲಡು ಕೋಡೆ ಕಟ್ಟದ ಗೋರಿ ಇತ್ತನಿ ಅಲ್ಲ ಮುಗಿಬೇಕು ಅಚ್ಚು ಮಂತೀನಿ ಹೌದು ಆಸೆ ಅದು ತಿಂದಿನ ಪೂರ ನಿಂಗು ನೆನೆ ಅಂಡು
ಅಲ್ಲ ಯಾರ್ಸಿ ಆಚು ಪಜ್ಜುಗೂ ತರಬೇನೆಗೆ ಪಂಪಿನ ಪಜ್ಜುಗೂ ಮಂಡೆ ಉಂಡ ತರಬೇನೆಯಾರೆ ಈ ಪ್ರದಿ ಓಲ್ಲಿ ಪ್ರದಿ ಬಂತೀರಿ ಬಯ್ಯ ಬಲೆ ಈ ಮಧ್ಯಾಹ್ನ ಜಪ್ಪುನ ಬಿಡ್ತಾರೆ ಬರ್ಪುನ್ ದಾಯಿಗೊಂದು ಅಚ್ಚಿ ಆನ್ ಆಗಸ್ಟ್ ಎಂಡ್ಗೆ ಪೋಪುನು ಆಫ್ಟರ್ 45 days ಅಚ್ಚುದಾಲ ಪಂಡ್ರೆತ್ತನ ಇತ್ತೇನೆ ಪನ್ ಬಕಾಯ ಕಡಲ್ಗೆ ಪೋಂಡ ನನ್ನ ಕೂಡ 6 ತಿಂಗಳು ಆಯಕ ಬರ್ಪೀನಿ ಬೊಕ್ಕ ಫೋನ್ ಯೂಸ್ ಇಜ್ಜಿ ಕೊಕ್ಕಗ್ಲ ಪೊಡಿ ಬಾಡುನಾ ಕೋರಿಗೆ ಪೊಡಿ ಚಿಕನ್ ಮಸಾಲ ಉಂಟದೆ ಪಾಡ್ದು ಮಾಡ್ಬಿಟ್ಟು ಟೊಮೆಟೊ ನೋಡಿ ಪಾಡ ಸೋಕ ಪ್ರದಿಬ್ರವೂ ಪ್ರದಿಲ್ಲ ಬೊಕ್ಕ ಕೋರಿಗೆ ರೇಟ್ ಜಾಸ್ತಿ ಒಂದೆಪ್ಪುವ ಕೋರಿಗೆ ರೇಟ್ ಜಾಸ್ತಿ ಆಯ್ತು ಆಂಡಲ ಕೋರಿ ತಿನ್ಪುನ ಏರ್ಲ ಬಿಡ್ತು ಜೇರು ಎಂಕ್ ಮಸ್ತ್ ಇಷ್ಟ ಕೋರಿ ಬೊಕ್ಕ ಅದು ಕುರಿತ ಮಾಸ ಇಷ್ಟ ಅಚ್ಚುಗು ದಾಲ ಪಂಡೆರ್ ಎಜ್ಜಿ ಪಂಡೇರು ಎಜ್ಜಿ ಉದಾದೇನಿಯಾ ಪನ್ನೀರ್ ಇತ್ತುಂಡು ಹ್ಯಾಪಿ ಜರ್ನಿ ಬೇಗ ಪೋಯೆ ಪನೇರಾಗಿತ್ತಿಂಡಿಗೆ ಹ್ಯಾಪಿ ಜರ್ನಿ ಬೇಗ ಪೋಲಿಕ್ಕೆ ಅಚ್ಚು ಅಲ್ಲಯ್ಯ ಮಂಟು ಹೆಚ್ಚಿನ ಪುದರ್ ಮಾರೆ ಅವರ ಪಲ್ಲೆ ಮಂಟೋಸ್ ಶಾಖ ಅಂತ ಹಾಯ್ ನಾನು ಬಟರ್ ಚಿಕನ್ ಮತ್ತೆ ತಂದೂರಿ ಮಾಡಿದ್ದು ಹೌದಾ ನಿನ್ನ ಮೋನೆವಾ ತಂದೂರಿ ಮಾಡಿದ್ದು ಎಂಕ್ ಕೋರಿ ಡ್ರೈ ಸುಕ್ಕ ಇಷ್ಟ ಮಾತದಾನೇನಿ ಕೋರಿ ವನಿತಾ ವನಿತಾ ತಾಯಿ ತುಂಚಿ ಕೋಪು ಸುಂದರ ಅಂತ ಹಾ ಗೊತ್ತಾನು ವನಿತಾಗ ಕಾಯಿ ಮುಂಚಿ ಬಾರ್ದಿನ ಕೋರಿದ ಕಜಿಪುಂದು ಬನ್ನ ಅಲ್ಲಯ್ಯ ಆಗಲ ಮಾಸ ಗೊತ್ತಾನ ವನಿತಾ ಕಾಯಿ ಮುಂಚಿ ಬಾರ್ದಿನ ಕೋರಿದ ಕಜಿಬುಗೆ ಮೂಜಿ ಜನ ಹೊರಾನೆ ಲೈವ್ ದೀತೀನಿ ನಾನೇ ಎನ್ನ ಅಚ್ಚು ಚಲ್ಲ ಮಲ್ಪ ನಾಲ್ ಮಲ್ಲ ಚಪ್ಪು ಎಂಚಿನ ಚಪ್ಪು ಅಲ್ಲಿ ಚೊಪ್ಪು ಅಂದ ಅಚ್ಚುಸು ಉಡುಪಿಡು ಸಾರು ಮನ್ಪುನ ಆಲೆ ಗೊತ್ತುಂಡೆ ಇರೆಗ್ ಓಲು ದೇವಸ್ಥಾನಡ खाना हो गया मेरा खाना हो गया अभी जपुना का टाइम है मैं मध्याह्न को नहीं जतता है अभी रात को थोड़ा लाइव करके मंदिर मुस्को पार जपता है अर्शी आपको खाना हो गया कजब गया है खाना में आपने क्या बनाया वो खाना में कोरी बनाया मैं खाना में कोरी को चिकन मसाला डाल के कजिप बनाया नानू अच्छा है ना आपको क्या है कजिप में ದೇವಸ್ಥಾನ ಡೇ ಅಚ್ಚೀಪು ಸುತ್ತಮುತ್ತ ಗೊತ್ತಲ್ಲ ಯಾರಿದ್ದಾರೆ ರಾಯರಿದ್ದಾರೆ ದೇವರು ಬೇಕು ನಮಗೆ ಮುಂಬಿರಾದಯ ಮಂಟೋ तुम ही खूब सुंदर आहत ಓ ಹಿಂದಿಲ ಓದರೆ ಬರ್ಪುಂಡು ನಮ ಗ್ರೇಟ್ ನಮ ಹಿಂದಿ ಮಾತು ಪಟ್ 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 ಮಲಬಾರ್ ಗೋಲ್ಡ್ಗೂ ಎಡ್ಡೆ ಮರಾಠಿ ಬರ್ಪುಂಡತ ಕಡಲ್ಡು ಪುನಕ್ಲಿ ಮರಾಠಿ ಬರಂದೆ ಬಕದಾದ ಕಡಲ್ಡು ಪುರ ಮೀಂಡ ಬಾತೇರ್ನು ಅಚ್ಚುಸು ಬೆರಿಟು ದೀದ ಬರ್ಪುನ ಲೈವ್ಗು ಅವು ಕಂತುಂಡಿಯ ಅಚ್ಚು ಬೆರಿಕು ದೀಂಡ ಅಂಚ ದೀರ ಬಲ್ಲಿ ಅವು ಬೆರಿಟು ಇಂಚ ತಲ್ವರ್ ದೀನ ದೆಪ್ಪುನಾಗ ಅಗ್ಗಿ ಬರೆಯೋ ಜಾಗ್ರತೆ ಏ ಮೊಂಟೆ ಕಿದರೆ ತು ಕಿದರೆ ರೇ ಊಟ ಆಯ್ತಾ ಎನ್ನ ಮಾಮು ಹರೀಶ್ ಪೂಜಾರಿ ಪಂಡ ಎಂಕ್ ಮಸ್ತ್ ಇಷ್ಟ ಅಲ್ಲ ತುಲ ಅರ್ಶಿ ತುಲ ಈ ಮಲಬಾರಿಗೂ ಅಚ್ಚು ನಾವು ಅಮ್ಮೇರು ಭಾರಿ ಇಷ್ಟಗೆ ಊಟ ಆಯ್ತಾ ಆಯ್ತಾಯ್ತು ನಮ್ದು ಊಟ ಆಯ್ತು ನಿಮ್ದು ಊಟ ಆಯ್ತಾ ನೀವು ಇದು ಯಾರು ಕೃಷ್ಣ ಬಟ್ಟೆ ಕೃಷ್ಣ ಅತ್ತೆವು ಕೃಷ್ಣ ಬಟ್ಟೇರಿಯಾ ಎಂಚಿರೆಯ ಕೃಷ್ಣ ಏನ್ ತೂಪಿನಿ ಮೂಲ ದಾದ ಬಂಪಿನಿ ಕೃಷ್ಣ ಬಟ್ಟೇರು ಕೈಲು ಮಂಡೆಗೆ ಮೊಲೆಗೆ ಕೊಡ್ತೀನಿ ಬಂದೇರು
ನೆಕ್ಸ್ಟ್ ಅಚ್ಚ ಉಡುಪಿ ದೇವಸ್ಥಾನದ ಪಾಕಶಾಲೆದ ಮೈನ್ ಚೆಫ್ಗೆ ಚೆಪ್ಪ ಎಡ್ಡೆ ಅಂಡ್ ಅಲ್ಲ ದೀಪು ಮೈನ್ ಚೆಪ್ಪಿಗೆ ನಿಕ್ಕೆಡ್ಡೆ ಕಾಯಿ ಮುಂಚಿ ಟೊಮೆಟೊ ನೀರುಳ್ಳಿ ಬರೀ ಮುರಿದು ಕೊರ್ನ ಅಂಡ್ ಬರೀಟೊಂದು ಅವು ಮಾಮು ನಿನ್ನ ಅರೆಗ ಕೊನೋದು ದಕ್ಕಲೆ ದಕ್ಕದು ಪಾಡ್ಲೆ ದಿಕ್ಕೆಲ್ಲ ಪಾಡ್ಲೆ ಓಲ್ ಪಾಡು ಅತ್ತಿಯ ಏ ದೀಪು ಈ ಬರಿಟುಕುಲ್ಲೊಂದು ಕಾಯಿ ಮುಂಚೆ ಟೊಮೆಟೊ ನೀರುಳ್ಳಿ ಮುರಿದು ಪುಳಿನ ಒಂಚು ನೀರು ಪಾರ್ದಿನ ನಿಕ್ ಬೇಲೆ ಅವೇನಿ ಅಚ್ಚು ಪೂರ ಅಡಿಗೆ ಮಾಡ್ಪಲ್ ಕೈಲಿ ಬರ್ತಂದು ಒಂಜಿ ವೇಳೆ ಈ ನೀರುಳ್ಳಿ ಮೀನಿ ಮಲ್ಲ ಮೂರಿಯ ಕೈಲ್ದ ಕಡೆಟಿ ಊರು ಟಕ್ಕ ಬಂದು ಮಂಡೆಗೆ ಊರು ಅಚ್ಚು ಅರ್ಶಿ ಮುಲ್ತಿಲ್ಲ ಮೊಕಲ್ನ ದೀಪನಾಲ ಅಚ್ಚುನಾಲ ಹರೀಶ್ ಪೂಜಾರ್ಲಿ ಮೇನ ಮಾಮುಗೆ ಏಪರ್ ದಿಂಚಿ ಕೋಡೇರ್ ದಿಂಚಿ ಕೊಪ್ಪ ಬರ್ಚಿ ರಾಜಿ ಮನ್ಪ್ಲೇ ಎನ್ನ ಬಾಲದ ಪನ್ಪೆ ನಿಕ್ರೇಗ್ ಎನ್ನ ಬಾಲದ ಪನ್ಪೆಗೆ ಎಂಜಿನ ಪನ್ಪ ವಾ ಬಾಲರಿಂದ ಆಟಿಸುರು ಇನ್ನು ಇರ್ದ ಬಕ್ಕ ಆಟಿಸುರು ಕುಲೆ ಕುಲು ಬಿದ್ದಾಡುವ ತಕ್ಕದಿ ಮೀ ತಯ್ಯ ಮನ್ಪರೆ ನನ್ನ ತೊಂದು ಬರ್ಪುಡು ಅವು ಮಾತ ಇಪ್ಪಾಡು ಕೀವುಲ ಇನಿ ರಜೆ ಕೀಕ್ ಕೀ ಇನಿ ಬಿಂದಸ್ ಕಾಂಡೆ ಕಟಿಲು ಬೋದು ಬರ್ತನ್ ಕೀ ಕಾರಡು ಅಲ್ತ ಬಕ್ಕ ಇತ್ತೆ ಬಾಗಲ ಕುಲೊಂದು ನೇಲುನು ಮೊಬೈಲ್ ನೀವು ಯಾರು ಅಂತ ಕೇಳ್ತಾ ಇದ್ದೀರಾ ನೋಡಿ ನೋಡಿ ನನ್ನ ಎರಡು ಕಣ್ಣಲ್ಲಿ ನೀರು ಕೆಳಗೆ ಬಿದ್ದು ಹರಿಯುವ ನೀರಿಗೆ ಹೋಗ್ತಾ ಉಂಟು ಅದೇ ನಿಮ್ಮ ಊರಲ್ಲಿ ಅಲ್ಲಿಂದ ಬೊಲ್ಲ ಇಲ್ಲಿಗೆ ಬಂದದಲ್ವಾ ವನಿತಾ आपको आपका हाँ मराठी बात करनिया आंखों ने रात्रीचे जौवन जौवन कोले का दादया मैं मराठी बात करनी आरसी दी लगे बनवाली ನೆಲ್ಲಿಗೆ ಎಂತದ ಆಯ್ ಹೌ ಆರ್ ಯು ಐ ಆಮ್ ಫೈನ್ ಈರಲ್ಪ ಕುಲ್ಲೊಡ್ಚಿ ನಾನ ಅಂದ್ಯ ಲೈಕ್ ಡನ್ ಥ್ಯಾಂಕ್ ಯು ಕೊಡಲು ಕೂಡಲು ಜಾದೆ ಎಂತ ಕೊಡಲು ಕೂದಲು ಜಡೆ ಹಾಕುದು ಕಲಿಸಿ ಮೇಡಮ್ ಎಂತಕ್ಕೆಯ ಕೂದಲು ಕಟ್ಟಬಾರ್ದ ಮಂಡೆಗೆ ಸುಮ್ಮನೆ ಕುತ್ಕೊಳ್ಬೇಕು ಕೂದಲು ಕಟ್ಟುದು ಅವಶ್ಯಕತೆನೇ ಇಲ್ಲ ಸುಮ್ಮನೆ ಯಾಕೆ ಕೂದಲು ಕಟ್ಟುದು ನಮಗೆ ಇಲ್ಲಿ ಕೂದಲು ಇದ್ರು ಮಂಡೆ ಬೆಚ್ಚಾಗಿದೆ ಎಂಕ್ 7th ಲ್ಯಾಂಗ್ವೇಜ್ ಬರ್ಪುಂಡು ಮನಿತಕ್ಕ 8 ಮರಾಠಿ ಚೂರು ಚೂರು ಬರ್ಪುಂಡು ಮನಿತಕ್ಕ ಈ ಪಾತೆರ್ನ ಎಂಡ ಸೈಟ್ ಪಾತೆರ್ನಿ ನಾವು ಮರಾಠಿ ಮಧ್ಯೆ ತಕ್ಕುತ್ತೆ ಅಲ್ಲೇ ನುಂಗೆಲ್ ಬರಿ ಮರಿಯಲಾಗ ಚಟ್ನಿ ಅಲ್ಲದೆ ವೈಬು ಜೀವ ನುಂಗೆ ಚಟ್ನಿ ಬರ್ತೀನಿ ಅರ್ಸಿ ತಕ್ಕ ಊಟ ಆಯ್ತಾ ಅವ ಅಕ್ಕನ ನಿಕ್ ಮಲಬಾರ್ ಅವಳ ನಿಕ್ಕೆ ಇಲ್ಲೇನೆ ನಿಕ್ ಇರತ್ತೇಲ ಅಂಡತ ಐಕ್ ಇರತ್ತೇಲ ಆತ 02 ಆಯ್ನಿ ಆವಲಿ ಮಾರೆ ಹೂ ಮೇಡಮ್ ನಮಸ್ಕಾರ ಮಾರೆ ಊಟ ಆಯ್ತಾ ಊಟ ಆಯ್ತಾ ಯಾನು ಮಲಬಾರ್ಗ್ ಪೋಪುಜಿ ಫಂಕ್ಷನ್ ಪೋಪು ಆಯ್ತುಲ ಕೇಂಡನೈ ಅಚ್ಚುನ ಅಮ್ಮೇರು ಮೇನ ಮಾಮುಗೆ ಮಧುಕುಮಾರ್ ನಾನು ಬೆಂಗಳೂರಿಂದ ಲೈವ್ ನೋಡ್ತಿದ್ದೀನಿ ನೀವು ಬೆಂಗಳೂರಿಂದ ನೋಡ್ತಿ ಇಲ್ಲಿ ಬೊಂಬೈಯವರು ನೋಡ್ತಿದ್ದಾರೆ ಗೊತ್ತುಂಟಾ ಫಾರಿನ್ ಅವರು ಕೂಡ ನೋಡ್ತಾ ಇದ್ದಾರೆ ಭಾರತ ನನ್ನ ದೇಶ ಅಚ್ಚು ಬಿಟ್ಟು ಬಾಕಿ ಎಲ್ಲ ಭಾರತೀಯರು ನನ್ನ ಸಹೋದರಿಯರು ಎಂತದ ಅಚ್ಚೋ ನಿನ್ನ ನೀ ಸರ್ತಿ ಬೋಟುಗ್ಲೆ ಪೋಪೇನಾ ತುಂಬಂದು ಪೋಪೇನಾ ಅಂದಾಯ್ತು ಸಿಪ್ಪುಡು ಈ ಸಿಪ್ಪುಡು ಸಿಪ್ಪ ಚೆಪ್ಪಲ್ಲ ಅಚ್ಚೋ ಈ ಸಿಪ್ಪುಡು ಶೆಪ್ಪಾಲ
ಎಬೇ ಅಚ್ಚಿಗೆ ಫಿಕ್ಸ್ ಆಯ್ತಿನ ಗೊತ್ತಿದ್ದ ಬೊರ್ಚಿಗೆ ಅಚ್ಚಿನ ಕ್ಯಾನ್ಸಲ್ ಮಾಡ್ಕೊಡಿಗೆ ದಾದಾಲ ರಿಕ್ವೆಸ್ಟ್ ಬಂತದ್ದು ಕ್ಯಾನ್ಸಲ್ ಮಾಡ್ಕೊಡಿಗೆ ಐನೋ ಮುಂಬೈ ನಮ್ಮ ಅತ್ತಿಗೆ ಮುಂಬೈನವರು ಮೇಡಮ್ ಹೌದಾ ಓಹೋ ಹೋ ಆಕ್ಚುಲಿ ಕ್ಯಾನ್ಸಲ್ ಮಾಡ್ಬಿಡಿಗೆ ಹಾಯ್ ಅಕ್ಕ ಪ್ರಜ್ವಲ್ ಅವರು ಬಂದರು ಹಾಯ್ ಪ್ರಜ್ವಲ್ ನನಗೆ ಮಂಗಳೂರು ಫೇವ್ರೆಟ್ ಮೇಡಮ್ ಹೌದಾ ಮಂಗಳೂರಲ್ಲಿ ಬಂದಿದ್ದೀರಾ ನೀವು ಮಂಗಳೂರು ಒಂದು ಎಷ್ಟು ಸುಂದರವಾದ ದೇಶ ಜಾಗ್ರತೆ ಮಳೆ ಬರಗೊಳ್ಳು ಜಾಗ್ರತೆ ಪಪ್ಪಡ ಪರ ವಾರ್ಷಿ ಅಚ್ಚು ಪಪ್ಪಡ ಪನ್ ಯಾರಿದ್ದಾರೆ ಅಕ್ಕ ರಾಯರಿದ್ದಾರೆ ಫಿಕ್ಸ್ ಆಯ್ನತ ಆತಿಜಾತ ಆಪನ ಮುಟ್ಟ ಎಂಕ್ ಟೈಮ್ ಉಂಡು ಮಲಬಾರನ್ನು ಇತ್ತೇನೆ ಮತ್ತೆ ಬೊಲ್ಲಾಡು ಬುಡ್ರೆಗುಂಡು ಬರ್ಸ ಜೋರು ಬರಡಿಯಾ ಐವರಿದಾದನ ಪನ್ನಕ್ಕೆ ಬುಲ್ತೆ ಕಣ್ಣ ನೀರು ಬರ್ತನಿಗೆ ಎಸ್ ಮೇಡಮ್ ವರ್ಷಕ್ಕೆ 10 ಸರಿ ಬರ್ತೀನಿ ಓ ವರ್ಷಕ್ಕೆ 10 ಸರಿ ಬರ್ತೀರಾ ಆದರೆ ತಿಂಗಳಿಗೆ 1 ಸರ್ತಿ ಬರ್ತೀರಿ ವರ್ಷಕ್ಕೆ 10 ಇನ್ನೊಂದು 2 ತಿಂಗಳು ಬರುವುದಿಲ್ಲ ನೀವು 12 ತಿಂಗಳಲ್ಲಿ 10 ಸರಿ ಬಂದರೆ 2 ತಿಂಗಳಲ್ಲಿ ನೀವು ಬರುವುದಿಲ್ಲ ಹಾಗಾದರೆ ಜೂನ್ ಜುಲೈಗೆ ನೀವು ಬರುವುದಿಲ್ಲ ಆಗಸ್ಟಿಗೆ ಬರ್ತೀರಲ್ವಾ ಒಳ್ಳೇದಾಯಿತು ಎಂಗೇಜ್ಮೆಂಟ್ ಎಲ್ಲ ಆತಂದು ಸಿಂಪಲ್ಡ್ ಅಕ್ಕ ನಾನು ದೇವರ ಮಗ ಮತ್ತೆ ತಾಯಿಗೆ ತಕ್ಕ ಮಗ ಅದು ಹೌದು ಒಳ್ಳೆಯದು ಯಾಕೆಂದರೆ ಪಿಕ್ಚರ್ ನಾನು ನೋಡಿದ್ದೇನೆ ದೇವರ ಮಗೆ ತಾಯಿಗೆ ತಕ್ಕ ಮಗೆ ಅಂತ ಇಲ್ಲಿ ನೋಡಿ ತುಂಬ ಜನ ಇದ್ದಾರೆ ದೇವರ ಮಕ್ಕಳು ಕಡರಿ ಕುದ್ರೋಳಿ ಮಂಗಳದೇವಿ ಕದ್ರಿಯ ಕಡರಿನ ಬಲ್ಲಗಾದ ಟೆಂಪಲ್ ಪಣಂಬೂರು ಬಸ್ತ ಕಂಡಕ್ಟ್ರಾ ಅವು ಆಪುಜಿ ಮಲೆ ಬರ್ಗೊಳ್ಳು ಮಳೆ ಟೈಮಲ್ಲ ಬರಲ್ಲ ಮ್ಯಾಮ್ ಓ ಹಾಗೆ ನಾನು ಹೇಳಿದ್ನಲ್ವ ಹಾಗೆ ಅಂತ ನೆಕ್ಸ್ಟ್ ತಿಂಗಳು ಮದುವೆ ಎಂಚಿನ ಆಟಿಗೆ ಮದುವೆ ದೀಪ್ಯಾರ ಸೈತಿನ ಹಾಕುಲ್ಲ ನಾವು ವನಿತ ಕಾಯ್ಕು ಒಂಜಿ ಬೇತನ ಆಡ್ಲೆ ನೆಕ್ಸ್ಟ್ ಓಡಿದೆ ಆಟಿ ಅವೇ ಆಟಿ ಕುಲೆಂಗ್ ಬಂದು ನಾನು ಪೊಲ ಮೂಲೊಂಜಿ ಪೆತ್ತ ಹಸಿದಕ್ಕ ಈರಿಂಚ ಮಲ್ಪರ ಬಲ್ಲಿ ಅಲ್ಲ ಅಕ್ಕಗೆಯ ಬೇಗಿರುತ್ತೆ ಮಾಂಡು ಮೂಲ ಅಕ್ಕ ಏನ್ ಚೈನಿ ಅಂದಿ ಆರ್ಸಿ ಪಜ್ಜದು ಅದೇ ಮುಸುಡು ಬತ್ತಾಡ್ತೀನಿ ರಂಜಿತ್ ಹಾಯ್ ಓ ಅತ್ತ ಮಲೆ ಗೊತ್ತಿಜ್ಜಿ ಮೋಲ್ ಇಜ್ಜಾಲಿಯ ನೆಟೆ ವನಿತಕ್ಕೆಲ್ಲ ನಾಡು ಜೇರಿ ಎಂಕ್ பொண்ணு தான் இருக்கு போட்டுடு ಶಿಪ್ಪುಡು ಒಪ್ಪನಾಯಗ ನಾನು ಲಾಯರ್ ಮೇಡಮು ಕಂಡಕ್ಟರ್ ಅಲ್ಲ ಅಯ್ಯೋ ಆಂಜನೇಯ ಮತ್ತು ಬಸ್ಸಿದೆಲ್ಲ ಹೆಸರು ಹೇಳ್ತೀರಿ ಪಣಂಬೂರು ಮಂಗಳೂರು ಅಂತ ನೀವು ಲಾಯರಾ ಇಲ್ಲಿ ಇಬ್ಬರಿಗೆ ಡೈವರ್ಸ್ ಆಗಬೇಕು ಮಾಡಿ ಕೊಡ್ಬೋದಾ ಮಲಬಾರ್ಗೆ ಮತ್ತು ಅಚ್ಚುಗೆ ಡೈವರ್ಸ್ ಆಗಬೇಕು ಈಗನೇ ಡಿವೋರ್ಸ್ ಆಗಬೇಕು ರಾಜು ಸಬ್ಸ್ಕ್ರೈಬ್ ಮೈ ಚಾನಲ್ ಮಲ್ಲೆಜ್ಜಿ ಸನ್ಯಾಸಾಲೆ ಮಲಬಾರ್ ಅಲ್ಲ ಮುಲ್ಲ ವಕೀಲರು ಮೇಯರ್ ಬೈದಿರು ಲಾಯರ್ ಬೈದಿರು ಒಂಚೂರು ಅಕಲೆ ಡಿವೋರ್ಸ್ ಮನ್ಪಾವು ಪಜ್ಜುನು ಕಟ್ಟಬಾಡ್ಲಿ ಬರಿಟಿ ಪಿಲಿ ಅಲ್ಲೇ ದಾದನ ಆತಿನಿ ಮಂಡೆ ಬೇನೆಗೆ ಅಲ್ಲ ಮಂಡೆ ನಿಜ್ಜವಳು ಅಚಕನ್ನ ಜೆಪ್ಪುಲೆ ಇರ್ಬೋಲೆ ಭಾರತಕ್ಕ ಈರು ಒಂಜಿ ಸಟ್ ಮಲ್ಪಲೆ ಯಾನ್ ಎಂಜು ಸಟ್ ಮನ್ಪುನಿಯ ಕೂಲಿದ ಸಟ್ಟ ಅಂಡಲ್ಲ ಎಂಚಂಡ್ಲ ಮನ್ಪೊಲಿ ಮಂಗಳೂರು ಸಿಟೀಸ್ನಲ್ಲಿ ಇರೋ ಊರುಗಳ ಹೆಸರು ಹೇಳಿದ್ದು ಮ್ಯಾಮ್ ಓ ಹಾಗೆ ನಾನು ಅಂದರೆ ಬಸ್ಸಿದು ಕಂಡಕ್ಟರ್ ಅಂತ ಎನಿಸಿದ ಅದು ನಾವು ಮಾಡ್ತೇನೆ ಹಾಗಾದರೆ ಹೇಗಾದರೂ ಸುರೂಕು ಪಿಲಿಟ ಕಾರ್ದಾಡಿಕ್ ಗರ್ನಾಲ್ ದಿವೋಡು ದಾಯಿಗ್ಯ ಪಿಲಿತ ಕಾರ್ದಾಡಿಕ್ ಗರ್ನಾಲ್ ದಿವೋಡಿಗೆ ಎಂಚಿನೇಕ್ ದಿಬ್ಬನ ಬಾಯರಗ ಲಾವಣ್ಯ ಕೆದ್ನೆದು ಸಿಕ್ಕಿದೆ ಅವನಿಗೆ ಅದು ಆರ್ಲ ಓಡು ಹಾಂ ಅಕ್ಷಯ್ ಕುಮಾರ್ ಲಾವಣ್ಯ ಕೆರ್ತಿನ ಅಕ್ಲೆಗ್ ಶಿಕ್ಷೆ ಆವಡಿಯೇ ಅವು ಏರ್ಲ ಆವಾಡು ಅವಂದು ఆయన అచ్చేది కరెక్ట్ కేరుడు మాత్ర ఆయన కోర్టు మాత జైలు మాత పాడర ಬೇಲಿ
ಆಗಲ್ಲ ಗಂಜಿ ಎಂತದ ಆಗಲ್ಲ ಗಂಜಿ ಪತ್ತು ಸಂಕ ದೇರ ಅಗಲ್ ಗಂಜಿ ಬಾರ್ದು ಸಾಂಕ್ ದೇರ ಅಂದ ಎಂಕ್ ಮದಿ ಮ್ಯಾತನ್ನು ಮಾರ್ರೆ ಹೆಲೋ ಹೇಳಿ ರಂಜಿತ್ ಅಲ್ಲೇ ಪುತ್ತೂರಿನಲ್ಲಿ ನಮ್ಮ ಸೀನಿಯರ್ ಲಾಯರ್ ಇದ್ದಾರೆ ಶೈಲಜಾ ಅಮೃತ್ ಅಂತ ಅವರು ಕಾಂಟ್ಯಾಕ್ಟ್ ನಂಬರ್ ಕೊಡ್ತೀನಿ ಕಾಂಟ್ಯಾಕ್ಟ್ ಮಾಡಿ ಆಗಲ್ಲ ಅಚ್ಚು ನೋಡ ಅರೆಗೂ ಕಿಪ್ಪಿ ಕೀರ್ತಿನ ಸೆಟ್ ಮಲ್ಪಲೆ ಏ ಅಂದಿಯಾ ದೀಪು ಕಿಪ್ಪಿ ಕೀರ್ತಿ ಅವ ಅಚ್ಚು ಸೊ ಬಲೆ ಜೆತ್ತಂಡ ಬಾಲ ಜೆತ್ತಂಡ ಅಚ್ಚು ಅಂದ ಅಚ್ಚಕ್ಕ ಬಾಲ ಜೆತ್ತಂಡು ಅಚ್ಚಕ್ಕ ಬಾಲ ಜೆತ್ತನಿಗೆ ಇಸ್ಸ ಓಕೆ ಅಚ್ಚು ಲೆಟ್ಸ್ ಬ್ರೇಕಪ್ ಎಂಕ್ ಅರ್ಸಿತೊಲ್ಲ ಅಲ್ಲ ಅಚ್ಚು ಮುರ್ಚಿಗನ ಟಿ ವಿದಾಯೆ ಬರೋದು ಟಿ ಬುಲಿಪುರಿಗೂ ಮೊಬೈಲ್ ಮಾತ ಅಂದ ಟಿ ವಿದಾಯೆ ಬರೊಂದು ಬೊಲು ಉಪ್ಪುಗೂ ಮೊಬೈಲ್ ಮಾತ ಅಲೆಯೇ ತಿರ್ಗಿನಿ ಅವ ಅಂಚೆನೆ ತಿರ್ಗೊಂದು ಉಪ್ಪುಂಡು ಅವರ ಅಂಚೆ ಇತ್ತ ಕುಡರ್ತಿ ಏರನ್ಲ ಬರಡು ಅವಳ ತಿರ್ಗುಡು ಕೃಷ್ಣ ತಿರ್ಗಿಲಕ್ಕ ಏ ಮಲಬಾರ್ ಕೆರ್ಪೆ ಹರ್ಸಿದ್ರ ಸುದ್ದಿ ಬತ್ರ ಅಂಚಾಂಡ ಮುಲ್ತೂಲ ಅಚ್ಚು ನಿನ್ನ ಸುದ್ದಿಗಾಂಡಲ ಬರ್ರೆ ಬರೋಲಿ ಅಚ್ಚುನ ಸುದ್ದಿ ಅರ್ಶಿನ ಸುದ್ದಿ ಪೈರ ಬಲ್ಲಿ ತುಯನ ಪಜ್ಜುನ ಕೊರ್ಪನ ತಿನ್ನಾರ ಈ ಅಚ್ಚುಗು ನಾನು ಅಚ್ಚು ಕುರು ಕುರು ಸರಿ ತಿನ್ಪಾವು ಅಲ್ಲಿನ ಮಲ್ಲ ಮನ್ಪು ತೂಲ ಅಚ್ಚು ಆಗ್ಲಿಲ್ಲ ಸೆಟ್ ಆಗ್ತದೆ ಮಲಬಾರ್ ಗೋಲ್ಡು ಹೇಗಿದ್ದೀರಾ ಮ್ಯಾಮ್ ನಾನು ಚಂದ ಇದ್ದೇನೆಯಾ ಓ ರಂಜಿತ್ ಅರ್ಶಿನ ಬರಿಕ್ ಬೋಂಡ ಅರ್ಶಿನ ಅರ್ಶಿನ ಬರಿಕ್ ಬೋದ ಅಂದು ಏರು ಕಟ್ಟಿದ್ಯಾ ಬಿದ್ದು ಸಂತೋಷ ಆಯಿತು ನೋಡಿದೆ ನ್ಯೂಸಲ್ಲಿ ನೋಡಿದ್ರಾ ಎಕಡೆ ಆಯ್ತೆ ಫಸ್ಟ್ ಟೈಮ್ ಎನ್ನ ಲೈವ್ಗೆ ಬರ್ತೀನಿ ಜನ ಇತ್ತಿಡಿಗೆ ಬಾಲೆ 10 ಗಂಟೆ చెప్పును ಬಾಲೆ 10 ಗಂಟೆ చెప్పుನಿಗೆ ಅಚ್ಚು ಒಂಜಿ ಕನ್ನದಿಲ್ಲ ಏರ್ನ ಅವು ಕೋಡೆದ ಜನ ಅರ್ಶಿ ಬೆಡಿ ಬಿಡ್ಲೆ ಪೋಪುಂಡು ಮಲಬಾರ್ ಗೋಲ್ಡ್ ಜಗ್ಗು ಮಹಾನ್ ಕಲಾವಿದ ಉಂಡು ಜಗ್ಗು ಮಹಾನ್ ಅಂತಿತ್ತು ಬರಡ ಓದೊಂದು ನಾನು ಶಿಪ್ಪದ ಪರಕೆ ಬಾಕಿ ಉಂಡುಗೆ ಅಂಚ ಅದಿಂಚ ಅವರವ್ರ ಅಂಚೆನೆಯ నేరు పాట పాడును పుంజవే ఇంచినయ్య పాట పాడును అక్క ఏಳಿ ఏಳಿ ఏరచ్చు ప్రజ్జు ಒಂಜಿ మల్ల గోనికన పిల్లిని కట్టుగా ఈ ఎన్న మల్ల పిల్లిని కట్టిన కిన్ని విరి బర్పుడు బస్ బస్ నాగే పోతుంది గోడ అడిగి కుడుతుంది దాదా ప్రాబ్లం దాలేజ్జప్ప ಯಾನು ಅಕ್ಕನ ಹಾಕ್ಲೇನು ಸುದ್ದಿಗೆ ಬರ್ರೆ ಇಜ್ಜಿ ಏರ್ಲ ಹುಷಾರ್ ಮೂಜಿ ಬಿಸತಿ ಬತ್ತಂಬತ್ತದು ಹುಷಾರ್ ಮನ್ಪಲ್ ಹಾಯ್ ಅಕ್ಕ ಹಾಯ್ ಕಾರ್ತಿಕ್ ಪುತ್ತೂರ್ ಗೋನೆತ್ತು ಅರೆಗು ಮಲ್ಲ ಟ್ಯಾಂಕಿಡ್ ಮಾಡೋಳು ಒಟ್ಟಿಗೆ ಬೂರುಗಾವ ಟ್ಯಾಂಕಿಗೆ ಅಲ್ಲ ಇಲ್ಲ ಭುಜಂಗ ಸೆಟ್ರು ಬರ್ತಾರೆ ಅಂಗಡಿದ ಅಡಿಗಂಡ್ರೆ ಕಾನ ಭುಜಂಗನ ಅಂಗಡಿ ಬೋದು ಪೂರಾ ಕುಸಲ್ಗೆ ಮರಳು ಕಟ್ಟುಂಡು ದುಂಬು ಇತ್ತಿನ ಅಕ್ಕಲ್ಗೂ ಗೊತ್ತುಂಡು ಯಾನು ಇಂಚೆನೆ ಮರಳು ಕಟ್ಟುಂಡು ಬಂದು ಎಂಕ ಒಂಜಿ ವರ್ಷ 9 ಇಯರ್ಸ್ ಕರೀದು ಮದುವೆ ಬರೋಡು ಊರೆಲ್ಲ ಬರ್ಕ ಐಕೊಂಜಿ ಬರಂದು ಕುಲ್ಲರ ಆಪುಂಡ ಮದುವೆ ಬರ್ಕ ಭುಜಂಗ ನಾಯ್ ಅಚ್ಚು ಅಂತ ಚಾನಲ್ ಆಕ್ಟಿವ್ ತುಲ ದಾದಾತದ್ಯಾ ಪುತ್ತೂರು ಊಟ ಆಯ್ತಕ್ಕ ಊಟ ಆಯ್ತಾಯ್ತಾ ಭುಜಂಗ ಲೈಕ್ ಡನ್ ಹಾಯ್ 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 ಅಲ್ಲ 4 ಗುಲಾಬಿ ಕಾರ್ತಿಕ್ ಪುತ್ತೂರಿನಲ್ಲಿ ಅಲ್ಲಿ ನಿಮ್ಮದು ಮನೆ ಯಾಕೆವಾ ಹಾಯ್ ಮಲಬಾರ್ ಇತ್ತ ತೆಲಿಗೆ ಬರ್ತದೆ ಅಲ್ಲಿಗೆ ಗಂಗೆಂಗೆ ಅವೇರಿಯಾ
ರಕ್ಕಸ ನೀರೆ ಗೆಂಗೆ ಲೈಕ್ ಡನ್ ದಾದಯ್ಯ ಗೊಂಗೆನ ಗೆಂಗೆನಾ ಯಾನ್ ಬರ್ಪುಜಿ ಬರ್ಪುಜಿ ಅಲ್ಲಿಗೆ ಗೆಂಗೆ ಇರ್ನೊಟ್ಟು ಅಲೆಯ ಅರ್ಷಿ ಅವು ಏರಿಯಾ ಗೆಂಗೆ ಭುಜಗ ನೀರು ಕಂತೇರು ನಿಮ್ಮ ಮನೆ ಎಲ್ಲಿರೋದು ಯಾಕೆವಾ ಕಡಲ ನಡುವಿನಲ್ಲಿ ಇರುವುದಾ ನಂದು ಕಾಂಚನ ಎಂತ ಕಾಂಚನ ಪ್ರಜ್ಜುನು ಐಕಿಲೆತ್ತಿ ಬ ಪುತ್ತೂರು ಅಂತೆ ವನಸಾಡ ಮೇಡಮ್ ಎನ್ನ ವನ ಸೆಕೆಂಡ್ ಆತನು ಕೋರಿ ಆತ ಅಂಚ ಬೇಗ ಉಂಡಿನಿ ಗಂಗೆ ಬಾರೆ ಗೊಂಗೆ ಬಂದ ಗಂಗೆ ಎಂತ ಗೆಂಗೆ ಗೊಂಗೆ ಗೊಂಗೆ ಏರವು ಮುನ್ನೂರು ಹತ್ತದು ಬೊಬ್ರು ಹಾಂ ಎಂಚಿನ ಬರೀತೀನಿ ಬುನ್ನೂರು ಓದು ಅಜ್ಜು ನೆಟ್ಟೆ ದಾದ ತೀರ್ತದೆ ಬರೀತೀನಿ ನಾನು ಒಬ್ಬ ರಕ್ಕಸ ನೀವು ರಕ್ಕಸ ಆದರೆ ನಮಗೆ ಗೊತ್ತುಂಟು ಅದರ ಕೆಕ್ಕಿದ ತುಂಡು ಮಾಡಲಿಕ್ಕೆ ರಕ್ಕಸ ಆದರೆ ಉಂಟಲ್ಲ ನಿಮಗಿಂತ ದೊಡ್ಡ ರಕ್ಕಸ ನಾವು ಆಯ್ತಾ ದಾದ ಸ್ಪೆಷಲ್ ಕೊಕ್ಕಗೂ പൊടിಬಾರ್ದಿನಿ ಯಾಕಡೆ ಪಾಪ ಹಿಂದಿದೆ ಬತ್ತಿತ್ತ ಡೆಡ್ಡೆ ಪಾತೆರೊಂದಿತ್ತೆ ಹಿಂದಿಡು ಓಲೆ ಅದು ನಿಜ ನಿನ್ನ ಯಾರು ರಾವಣನ ಆತಯ ಆ ರಕ್ಕಸೆಗೆ ಬಲ್ಲ ರಕ್ಕಸೆ ಎಂಕುಲು ಇಲ್ಲ ರಾವಣ ಅಜ್ಜನಾ ಹಾಗೆ ಇಲ್ಲಿ ಪಜ್ಜೆ ಯಾರು ಗೊತ್ತುಂಟಾ ಅವಳ ಹೆಸರಲ್ಲ ಅವಳ ನೋಡಿದ್ರೆ ನೀನಿಲ್ಲ ಆಯ್ತಾ ನೀನು ರಕ್ಕಸ ಹುಟ್ಟಿದ್ದು ಸಹ ವೇಸ್ಟ್ ಅವಳೆದುರಿದ್ರೆ ಅಲ್ಲವಾ ಪ್ರಜ್ಜು ನೀನು ಎದುರಿದ್ರೆ ರಕ್ಕಸ ಆಗಿ ಹುಟ್ಟಿದ್ದು ಸಹ ವೇಸ್ಟು ಸುರ್ಪನಾಕಿ ಅವಳು ಪ್ರಜ್ಜು ಸುರ್ಪನಾಕಿ ಆಯ್ತಾ ಎಂಕು ಮಶ್ರೂಮ್ ಓ ದೇವರೇ ಓ ಮಶ್ರೂಮ್ ಐರಿಗು ಮುಲ್ಪದಾದುಂಡು ಮಶ್ರೂಮ್ ಉಂಡು ಪ್ರಜ್ಜು ರಾವಣನ ತಂಗಿ ಹೆಸರೆಂತದ ಮಲಬಾರು ನಾವಿಕ ಹಡಗು ಕಳ್ಳ ಅಲ್ಲಯ್ಯ ಟೈಗರ್ ಕುತ್ತಗೆ ಟೈಗರ್ ತುಕ್ಕ್ಯನಾ ಹೆಂಗಾರು ಓದ್ರಿಗೆ ಟೈಗರ್ ಕುತ್ತವಲ್ಲಗ ಟೈಗರ್ ತುಕ್ಕ್ಯ ಎಂತ ಹೆಸರ ಬಾರೆ ನಿನ್ನದು ನಾಯ್ ಅದೆಂತದ ಟೈಗರ್ ಕುತ್ತ ಅರ್ಸಿ ಪಂಜು ಮುಲ್ತರ ಟೈಗರ್ ಕುತ್ತ ಕಲ್ಲರಿನ ಅಮ್ಮಿ ಏರಿಯವು ಆಯ ಗುರ್ತುಂಡ ಅಂದವ್ವೆ ನಾ ಮಲಬಾರಿ ಇಂಚನ ಆಚೆ ಕೆಟ್ಟಿರ ಬಲ್ಯವ ಒಂಜಿ ಮೆಂಬರ್ಶಿಪ್ ತೆಪ್ಪರೆನ್ನ ಕಾಸಿಜ್ಜ ಒಂಜಿ 111 ರೂಪಾಯಿ 112 ರೂಪಾಯಿ ಇಜ್ಜ ಈ ನಮ್ಮನೆ ಯೂಟ್ಯೂಬ್ ಚಾನಲ್ ಬಂದು ಅರ್ಶಿದೆತ್ತಲು ಕೋಡೆ ಮಂಗ ಲೈಕ್ ಕೊಟ್ರಾ ಒಳ್ಳೇದಾಯ್ತು ಮಶ್ರೂಮು ಲಾಂಬು ಕಜಿಪು ಲೋಕಲ್ ಲಾಂಬು ಎಡ್ಡೆ ಹಾಪುಂಡು ರಂಜಿತ್ ಶೋಕ್ ಹಾಪುಡು ಎಂತ ಹೇಳಿದು ಮಶ್ರೂಮು ಅದಕ್ಕೆ ಒಟ್ಪಳೆ ಒಳ್ಳೇದಾಗುತ್ತೆ ಹೌದಲ್ಲ ವನಿತಕ್ಕನ ಹತ್ರ ಹೇಳಿದ ಊಟ ಆಯಿತು ನಾನು ಹೇಳಿದ್ನಲ್ಲ ನಮಗೆ ಚಿಕನ್ ಅಲ್ಲ ಅದಕ್ಕೆ ನಾನು ಬೇಗ ಮಾಡಿದ ಊಟ ಓ ಗೋಲ್ಡು ಮಲಬಾರ್ ಆಯ್ ಒಂಜಿ ಮೆಂಬರ್ಶಿಪ್ ತೆಪ್ಪುಜಿ ವನಿತಾ ಆಜು ತಿಂಗಳು ಬೆಂದು ಬರ್ಪಿ ಒಂಜಿ ಮೆಂಬರ್ಶಿಪ್ ತೆತ್ತದು ಒಂಜಿ ಯೂಟ್ಯೂಬ್ಗು ಬೀಗ ಎಲ್ಲ ಬರ್ತಡೆ ಏರ್ ತೆಪ್ಪಿರು ತೋಡು ಟೈಗರ್ ಕುತ್ತಾ ನೀವು ತೆಗಿತೀರಾ ಮೆಂಬರ್ಶಿಪ್ಪು ಹೌದವಾ ಮಲಬಾರು ನಾವೀಗ ಹಡಗು ಕಲ್ಲ ಯಾಕೆವಾ ಗುರ್ತುಂಟವಾ ಊಟ ಆಯ್ತಾ ಇಲ್ಲ ಊಟ ಆಯ್ತು ಮಲಬಾರು ಚಿನ್ನದ ಅಂಗಡಿ ಸುರತ್ಕಲ್ ಹಡಗು ಮುಳುಗಿದಂತೆ ಹೌದೌದು ಸುರತ್ಕಲ್ಲಲ್ಲಿ ಅದು ಮಲ್ಪೆಯವರದು ಹಡಗು ಅದು 6 ಜನರನ್ನು ರಕ್ಷಣೆ ಮಾಡಿದ್ದಾರೆ ನಮ್ಮವರು ಇಲ್ಲಿದು ಯಾರಿಗೆ ಏನಾಗಲಿಲ್ಲ ಅಂತ ಕಾಣ್ತದೆ ಅಲ್ಲ ಈ ಮಳೆಗೆ ಯಾಕೆ ಬರುವುದಲ್ಲ ಈ ವರ್ಷ ಬರುವಾಗ ಈ ಹಡಗು ಎಲ್ಲ ನೀರಿಗೆ ಬಂದರೆ ಅದು ಬಿಡ್ತದಾ ಸೆರೆ
ಹಾಯ್ ಬಾರಿ ಜೋರು ಆತ ಗೋಲ್ಡು ಅಂದು ಮೆಂಬರ್ಶಿಪ್ ಪೂರ ವನಿತಕ್ಕನ ಲೆಕ್ಕ ಕಾಸು ತಗೊಂಡೆಪ್ಪುನು ನಾಯಿ ಈ ಅಂಚನದ ಹಾಲು ಹೆಜ್ಜಿಂದ ಅರ್ತಾನ ತೂಲೆಯ ವನಿತಾ ತೂಲೆಗೆ ಭಾರಿ ಲಿಂಬೆ ಓಕೆ ಮ್ಯಾಮ್ ಗುಡ್ ನೈಟ್ ಥ್ಯಾಂಕ್ ಯು ಸೋ ಮಚ್ ಬಾಯ್ ಬಾಯ್ ಚೋಚಿರ ನನ್ನ ಟೈಗರ್ ಮೃಗಾಲಯದಲ್ಲಿ ಇರಲಿ ಅದು ಎಂಥದ ಟೈಗರ್ ಕುತ್ಯ ಎಂಥ ತುಕ್ಕಿ ಅಲ್ವಾ ಎಂಥದ ಕುತ್ಯವ ಅಯ್ಯೋ ದೇವರೇ ಚೂರು ಮಳೆ ಬರ್ತಾ ಉಂಟು ಮಳೆ ಬರುವ ಖುಷಿ ಆಗ್ತದೆ ರಾತ್ರಿ ಮಳೆ ಜೋರು ಬರಬೇಕಲ್ಲ ಒಳ್ಳೇದಾಗ್ತದೆ ಪಾಪ ಮಾರಯ್ಯ ಈ ಬಸ್ ಸ್ಟ್ಯಾಂಡಲ್ಲಿ ಕುತ್ಕೊಳ್ಳೋ ಹೊರಲ್ಲ ಎಂತ ಮಾಡ್ತಾರೆ ಮಳೆಗೆ ಅವರಿಗೇನಾದರೂ ವ್ಯವಸ್ಥೆ ಮಾಡಿ ಕೊಟ್ಟಿರಬೇಕು ಕುತ್ಕೊಳ್ತಿದ್ರು ಅಲ್ಲ ರಕ್ಕಸ ಟೈಗರ್ ನಿನ್ನನ್ನು ತಿನ್ನುತ್ತೆ ಎಂಥದ ನೀನು ಟೈಗರ್ ಇದು ನೀವು ಯಾವ ಭಾಷೆ ಮಾತಾಡೋದು ನಾವು ತುಳು ಮಂಗಳೂರು ಭಾಷೆ ಕುಡ್ಡ ಕಾಸು ಬುಡ್ಪುಜೆ ಕಂಜುಸು ಮಲ್ಲ ಕಂಜುಸಾಯ್ ಈತ ಸಮಯ ಅಂಡು ಎಂಕ್ ಮೋನಿಟೈಸ್ ಆತಂಡು ಮಾತೆ ಎಲ್ಲ ಮೆಂಬರ್ಸ್ ಅರ್ಚು ಅರ್ಶಿ ಅಶಕ್ ಬೊಕ ಮಾತ ಮೆಂಬರ್ಶಿಪ್ ದೆತೊಂದೆ ಬಿ ಮಂಗೆ ಮೆಂಬರ್ಶಿಪ್ ದೆತೊಂದೇನಾ ಹೌದು ರಾವಣನ ಪುಲ್ಲಿ ನಿಕ್ ಲಕ್ಷ್ಮಣ ರೇಖೆ ಪಾಡ್ರೆಂಡು ಅದೇ ಬೋಟ್ ಶಿಪ್ ಕಲ್ಲಗೆ ಇಲ್ಲಡ ಕಂತೀತಾನ ಚಾಚುನು ನಿದ್ರೆ ಬರ್ಪುಂಡು ಈ ಬರ್ಸಗೆಡ್ಡೆ ಬೇಗ ನಿದ್ರೆ ಬರ್ಪುಂಡು ಅದೇ ಎಂಕ್ಲ ಇತ್ತೆ ಇತ್ತೆ ಕಣ್ಣು ಕೂಡ ಸ್ಟಾರ್ಟ್ ಆಡಿತ್ತೆ ಬಾಯ ಹಂಗವರುಂಡು ಹುಲಿ ನೀನು ನನ್ನ ಎದುರು ಇಲಿ ಹುಲಿ ನಾವು ಹುಲಿಗೆಲ್ಲ ಎದುರುದಿಲ್ಲವಾ ಕುಡ್ಲ ನೀವು ಕುಡ್ಲ ಅಲ್ಲಿ ರಿಯಲ್ ಆಗಿ ಹುಲಿ ಗೊತ್ತಾಯ್ತಾ ಇಲ್ಲಿ ಎಲ್ಲ ದೊಡ್ಡ ದೊಡ್ಡ ಹುಲಿ ಉಂಟು ಇಲ್ಲಿ ರಕ್ಕಸ ಹುಲಿ ಉಂಟು ರಕ್ಕಸ ಹುಲಿ ಇಲ್ಲಿ ಎಲ್ಲ ರಕ್ಕಸ ಈ ಮಲಬಾರ್ ಉಂಟಲ್ಲ ದೊಡ್ಡ ಹುಲಿ ಅವನ್ ದೊಡ್ಡ ಪಿಲಿ ನಾನು ರಕ್ಕಸ ಬರತಕ್ಕ ದಾದೆಗೆ ಈ ಓಲಿತ್ತ ಒಂಜಿ ರಕ್ಕಸೆಗೆ ಒಂಜಿ ಪಿಲಿಗೆ ಒಂಜಿ ಅಡಗು ಕಲ್ಲಗೆ ದೀಪುನುಂಡತ ಅಡಗು ಕಲ್ಲಲ್ಲಿ ಎಪ್ಪುನು ಅಮ್ಮೆಗೆ ರಕ್ಕಸ ಪುರದೋಳು ರಕ್ಕಸ ನನ್ನ ಬಾಯಲ್ಲಿ ಇರೋದು ಕೇಳಬೇಡ ಸುಮ್ಮನೆ ಎಂತದ ನಿನ್ನದು ಹೌದು ಭಯಂಕರ ಮಳೆ ಶುರು ಆಗಿದೆ ಎಂತ ಮಳೆ ಬರಲಿ ಮಕ್ಕಳಿಗೆಲ್ಲ ರಜೆ ಸಿಗಲಿ ಎಷ್ಟು ಅಂತ ಕೂತ್ಕೊಳ್ಳೋದಲ್ಲ ಮಳೆಯೆಲ್ಲ ರಜೆ ಮಳೆಯಲ್ಲಿ ಜೊತೆಯಲ್ಲಿ ಮಲಬಾರ್ ಗೋಲ್ಡು ಓ ದೇವರೇ ಈ ಮಳೆಗೆ ಉಂಟಲ್ಲ ಚರ್ಮುರಿ ಎಲ್ಲ ತಿನ್ನಬೇಕು ಬೆಚ್ಚ ಚರ್ಮುರಿ ಒಳ್ಳೆದಾಗ್ತದೆ ಏಳು ಮಲಬಾರ್ ನಿನ್ನ ಬಾಯಲ್ಲಿ ಎಂತ ಉಂಟು ಅದು ಬಿಡು ಬಾಯಲ್ಲಿ ಇಡಬಾರ್ದು ಗೊತ್ತಾಯ್ತಾ ಕುರಿತದದ್ದು ಕುರಿದು ಹೋಗ್ತದೆ ನೀನು ಬಾಯಲ್ಲಿಟ್ಟರೆ ನಿನ್ನ ಬಾಯಿಯೊಳಗಿಟ್ಟರೆ ಕುರಿತದ್ದದು ಹೇಳಿಬಿಡು ನಿನ್ನ ಮನಸ್ಸಲ್ಲಿ ಇದ್ದದನ್ನೆಲ್ಲ ಕಕ್ಕಿಬಿಡು ನೋಡೋಣ ಕೇಳಲಿಕ್ಕೆ ಆದರೆ ಕೇಳೋದು ಮಳೆಯಲ್ಲಿ ಜೊತೆಯಲ್ಲಿ ಈಗ ಚಟ್ಟಂಬಡಿ ಬೇಕು ಬಿಸಿದು ಚಟ್ಟಂಬಡಿ ಬೇಕು ಮತ್ತು ಎಣ್ಣೆಯಲ್ಲಿ ಕಾಯಿಸಿದ್ದು ಕುರುಕುರು ಎಲ್ಲ ಬೇಕು ಕಟ್ಟುಕುಟ್ಟು ಮಾಡಲಿಕ್ಕೆ ನೀನು ಇರುವಾಗ ಬೇರೇನೂ ಬೇಕಿಲ್ಲ ಆಟಿಗೂ ರಕ್ಕಸ ಬಿದೈ ಬೈದೆ ಓ ಆಟಿ ಆಟಿ ಸುರು ಇನ್ನು ಸಿಂಗೋಡೆ ಮಾರಯ್ಯ ಇನ್ನಿರ್ದು ನಾನು ಒಂಜಿ ತಿಂಗಳು ಮುಟ್ಟ ಉಂಟು ಮಾರ ಆಟಿ ಶಕ್
ನನ್ನ ಒಂಜಿ ತಿಂಗಳು ಆಟಿ ಸೌಂಡ್ ಹಾಕೊಂಡು ಬಡ ಬಡ ದಾನೆ ಡಮ್ ಡುಮ್ ಬನ್ ಇಜಿದೆ ಜಾರುಂಡು ಮಾರಾಯ ಜಾಸ್ತಿ ಬೇಮೆ ಎಂಚಿನ ಬೇ ಬೇಮೆ ಆಯ ರಜೆ ಇದೆ ಒಪ್ಪಿನಿ ಆಂಟಿ ಎಲ್ಲ ಮಾರಾಯ ಓ ಆಟಿ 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 ಆಯ್ತಾ ಆಂಟಿ ಅಲ್ಲ ಆಟಿ ನಿನ್ನನ್ನು ಯಾರ ಆಂಟಿ ಅಂತ ಹೇಳಿದ ಒಮ್ಮೆ ಪತ್ರೊಡ್ಡೆ ಆಯಿತು ಆಟಿಗೆ ಪತ್ರೊಡ್ಡೆ ಮಾಡಲಿಲ್ಲ ನನಗೆ ಮಾಡಲಿಕ್ಕೆ ಉಂಟು ಗಿರೀಶ್ ಕುಮಾರ್ ಆಂಟಿ ನಿನ್ನ ಅವಳು ಆಟಿ ಮಾರ್ರೆ ನಾನು ಹೇಳಿದ್ದು ರೇಷ್ಮಾ ಶೆಟ್ಟಿ ಹಾಯ್ ಆಟಿ ಅಂದರೆ ನಮಗೆ ಈ ತಿಂಗಳಲ್ಲಿ ಭೂತ ಕುಲೆ ಸತ್ತದ್ದೆಲ್ಲ ಹೊರಗೆ ಬರುದು ಒಂದು ತಿಂಗಳು ಅವರೆಲ್ಲ ಹೊರಗೆ ಇಡ್ತಾರೆ ಗೊತ್ತಾಯ್ತಾ ಈ ತಿಂಗಳಲ್ಲಿ ಯಾರಾದರೂ ಈ ಸತ್ತದ್ದು ಕುಲೆಯವರು ನೀವೇನಾದರೂ ಯಾರನ್ನಾದರೂ ಸಾಯಿಸಿದ್ರೆ ಯಾರನ್ನಾದರೂ ಉಪದ್ರ ಕೊಟ್ಟರೆ ಸಾಯುವಾಗ ಅವರು ಬಂದು ನಿಮ್ಮ ಕಿಕ್ಕಿಲಲ್ಲಿ ಊಂದಿರ್ತಾರೆ ಇವತ್ತು ಈ ತಿಂಗಳಲ್ಲಿ ಆಯಿತಾ ಮ್ಯಾಮ್ ಗಿಫ್ಟ್ ಆಪ್ಷನ್ ಎಕ್ಸ್ಪ್ಲೇನ್ ಮಲ್ಪಲಿ ಗಿಫ್ಟ್ ಆಪ್ಷನ್ ಎಕ್ಸ್ಪ್ಲೇನ್ ಮಲ್ಪಡ ಎಂಚ ರಂಜಿತು ಓ ಗಿಫ್ಟ್ ಏಯ್ ಟ್ರೈನ್ ಬರ್ತದೆ ಓವು ಆಟಿ ಅಂದರೆ ನಿನ್ನ ಪಿಂಡ ಕುಲೆ ಬರ್ಪುಂಡು ನನ್ನ ಜಾಗ್ರತೆ ಅಂದಂದು ಮಲಬಾರ್ ನಾವಿಕ ಅಡಗು ಕಲ್ಲ ಮಲಬಾರ್ ನಾವಿಕ ಅಡಗು ಕಲ್ಲಾಗ ಜೋರು ಬರ್ತದೆ ಅಕ್ಕ ಬರ್ಸ ಇತ್ತ ಬೈಜಿ ಇತ್ತ ಕಮ್ಮಿ ಆಂಡೊಂತೆ ಪೇ ಪೇ ರೈಲು ಅಂಚನ ರೈಲು ಬುಲಿಪುನು ಅವು ನಾಯ್ದ ಕಿನ್ನಿ ಬುಲ್ತೀನಿ ಪಿ ಪಿ ಬಂಡದು ಅವು ಪಿ ನಾಯ್ದ ಕಿನ್ನಿ ಬುಲಿಪುನು ಏರ್ನ ಪಿಂಟಕ್ಕೆ ಅಲ್ಲ ತುಳು ಗೊತ್ತು ನೈಕ್ ಯಾ ಪೋಪೆ ಒನ್ನಸ್ತ ಟೈಮ್ ಬಟ್ಟಲು ಬಟ್ಟಿಯರಾ ರೈಲು ಬಟ್ಟಲು ಬಟ್ಟಿಯರಾ ಎಂಚ ಗಿಫ್ಟ್ ಮಲ್ಪುನಿ ಪಂದು ಸಬ್ಸ್ಕ್ರೈಬ್ ಮಲ್ಪುನಾ ಅವಳು ತೋಜುನತೇನ ಸಬ್ಸ್ಕ್ರೈಬ್ ಐಕು ಅವೇನೊತ್ತಲಿ ಸಬ್ಸ್ಕ್ರೈಬ್ ಬಂಡದು ಬರ್ತನತೆ ಅವೇನೊತ್ತಲಿ ಬಕ್ ಗಿಫ್ಟು ಹೋವು ಐಸಿಸ್ ಹಾಯ್ ರೇಖಾ ಓ ಉಲ್ನಾ ಮಲಬಾರ್ ಬಾಯ್ಗೆ ಬದಲ್ ಲೈಕ್ ಡನ್ ಥ್ಯಾಂಕ್ ಯು ರೇಖಾ ಎಂಚ ಗಿಫ್ಟ್ ಮಲ್ಪುನಿ ಪಂದು ಗಿಫ್ಟ್ ಓ ಸಬ್ಸ್ಕ್ರೈಬ್ ಮಲ್ಪುನಾ ಸಬ್ಸ್ಕ್ರೈಬರಾ ಧನ್ರಾಜ್ ಹಾಯ್ ಸಿಸ್ ಹಾಯ್ ಗಿಫ್ಟ್ ಬಂಡದಾದೆ ಪಲ್ನೆಗೆ ಹೆಂಗೆ ಕೊಂಚೂರು ಇತ್ತು ಸಬ್ಸ್ಕ್ರೈಬ್ ಪನ್ಪುನ ಗಿಫ್ಟ್ ಒಂದೀರು ತುಳುತ ಜನ ಮಾರ್ರೆ ಸಾರಿ ಗುರ್ತೊಂಡಾಂದು ದಾನಿ ಎನ್ನ ಜನಕ್ಕುಲು ಏರ್ಲ ಇಜ್ಜೇರು ಪ್ರತಿಭೆ ಇಜ್ಜೆ ಅಲ ಗುರ್ತುಂಡು ರಕ್ಕಸ ಪುರದೊಳು ಅತ್ತ ಸೈಡ್ ಗಿಫ್ಟ್ ಆಪ್ಷನ್ ಓ ಸೈಡ್ ಗಿಫ್ಟ್ ಆಪ್ಷನಾ ಅವೇನು ಒತ್ತೋಡು ಆ ಗಿಫ್ಟ್ ಒತ್ತಲೆ ಐಟಿರೆಗ ಪಾಯಿಂಟ್ ಬರ್ಪುಂಡು ಆ ಪಾಯಿಂಟ್ ಇರೆಗ ಓ ಪಾಯಿಂಟ್ ಕೊರ್ರೆ ಇಷ್ಟುಂಡು ಅವೇನು ಒತ್ತಲೆ ಅವು ಒತ್ತುದು ನಮಕ್ ಸಮೋಸ ಕಡುಪುರಲಿ ಪಪ್ಸ್ ಕಡುಪುರಲಿ ವೆಜ್ ಪಲಾವ್ ಕಡುಪುರಲಿ ತಿನ್ನರ ದಾದೊಂಡು ಇರೆಗ ಪಾಯಿಂಟ್ ಗೋಲ್ಡ್ ಪಂಡ ಇಂಚ ಪೂರ ಕಡುಪುರೊಂದು ಉಪ್ಪಲಿ ಅವು ಗಿಫ್ಟ್ ಅವೇನು ಒತ್ತಲೆಗೆ ಅವೇನು ಒತ್ತುನಾಗ ಇಟ್ಟು ಪೂರ ಬರ್ಪುಂಡು ಸಮೋಸ ಸುಮಾರು ಜನ ಕಡುಪುರ ಅಂತೀರಿ ಎಂಕಕುಲು ಕಡುಪುರ ಅಂತೀರು ನಮ್ಮ ಮುಂಜೆ ಅತ್ತ ಬ್ರೋ ಮಲ್ಲೆಜ್ಜಿ ಏನು ಊಟ ಸಿಸ್ ಊಟ ಚಿಕನ್ ಇವತ್ತು ಚಿಕನ್ ಮಾಡಿದ್ದು ರಾತ್ರಿಗೆ ಸಾರಿ ರಕ್ಕಸ ಮಲ್ಲಜ್ಜಿ ಮಲಬಾರೆ ನಮ್ಮನೆ ತಾ ಕೋಡೆ ಒಂಜು ಬಿ ಸಿ ರೋಡ್ ಮರ್ಡರ್ ಆಂಡತ್ತೆ ಎತ್ತ ವಿಷಯ 2 ಈರ್ನ ಪಲ್ನೆ
ಮಲಬಾರ್ಡ್ ಮೂಲು ಸಾರಿ ಬಿಸಿ ರೊಡ್ಡು ದಾಯರತ ಅತ್ತ ದಾದ ವಿಷಯ ಪಾತೆರು ದಾದ ಪ್ರೇಜನ ಬಲ್ಲೆ ಅಲ್ಲ ಅಪ್ಪೆ ಮೇಗು ಮಗಲ್ ಪೋಂಡು ಬೇಗ ಕೆಂಡ ಜೀವಡಿತ್ತೆಡ ಪೋಂಡ ಪೊಣ್ಣು ಪೋಂಡ ನನೊಂಜಿ ತಿಕ್ಕು ಆಂಡ ಅಪ್ಪೆ ಮೇಗ್ ಈತ ಮಲ್ಲ ಮುಟ್ಟ ತಾಂಕದು ಕೈಕ್ ಬತ್ತಿನ ಬಾಯಿಗೆ ಬರ್ರೆ ಆನಗ ಮೊಕುಲು ಬಾಯಿಡು ಒಯ್ತು ದೆತ್ತೇರತ ಬೇ ಮೇನು ಎಂಚ ಕೆರುಡು ಪಂಡ ಅಲೆನು ವಾ ಜಾಗಡ್ ಕೆರ್ತಿರುತ್ತುಲೆ ಅವೇ ಜಾಗಡ್ ಅಲ್ನ ಅಪ್ಪೆಮ್ಮನೆ ಎದುರು ಉಂತದು ಕೆರಡು ಅಪ್ಪಗ ಎನ್ನ ಮಗಲ್ ಸೈತ್ತಂಡಲ್ಲ ಅಂಬೆ ಕೆತ್ತಿನ ಒರಿದು ಜೆ ಪನ್ಪಿನ ಪಾತ್ರ ಅಕ್ಲೆ ಒಂಜಿ ಚೂರು ಸಮಾಧಾನ ಮಗಲ್ ಇಜ್ಜಲ್ ಪನ್ಪಿನ ಅಕಲ ಮನಸ್ಸುಡುಂಡು ನನ್ನ ಮಗಲ್ ಇಜ್ಜಲ್ ಪೋಯಿನಾಲ್ ಬರ್ಪುಜಲ್ ಆಂಡ ಆಯೆ ಬದುಕರೆ ಬಲ್ಲೆ ಆಯನ ಅಂಚಿನ ರೋಡು ಉಂಡತೆ ಆಯನ ಒರನೆ ಕೇರ್ನ ಸೈಪೆ ಅಂಚೆಕೆರ್ರೆ ಬಲ್ಲಿ ಇಂಚಿಂಚ ಅದಕ್ಕೆ ಏಡು ಹೊರ ಬಿಸತಿ ಪಾಂಡ ಒಂತೆ ಬುಡ್ದು ಆಯನ ಚಿತ್ರ ಹಿಂಸೆ ಮಂತ್ ಕೆರಡು ಆಯನ ಕೆರ್ಪುನ ಬಾಕಿದ ಕೂತುವುದು ಪಂಡ ನನ್ನ ಎಂಕುಲ ದಾಲ ಮಂತನ ಇಂಚೆನೆ ಕೆರ್ಪೇರಿ ಪಂಡದುಂಡತೆ ಬೊಕ್ಕ ಪೊನ್ನುನ ಸುದ್ದಿಗೆ ಬರ್ರೆ ಬಲ್ಲೆ ಆಯೆ ಅಂಚ ಮಂತ್ ಕೆರಡು ಪಾಪ ಪೊನ್ನನ ಅಮ್ಮೆರ್ನ ಅಪ್ಪೆನ ಒಂಜಿ ಆಸೆ ಪೂಜ ಎನ್ನ ಮಗಲ್ ಮಲ್ಲಾಯಲು ಅಲ್ಲಿಗೊಂಜಿ ಕಲ್ಪನ ಆಸೆ ನರ್ಸ್ ಓದ್ತಂದೆ ಅಲ್ಲ ಒಂಜಿ ಆಸೆ ಪೂರೈಕ್ಲ ಮಕ್ಕಳು ಈ ನಮನೆ ಬಿಸತಿ ಪಾಡಿಯರಿಂದಾಂಡ ಬೊಕ್ಕ ಪೊನ್ನುಲೆಗೆ ಸಾಧಿ ನಡಪೆರುಂಡ ಇಜ್ಜದ ಹಾಯ್ ಅಕ್ಕ ಹಾಯ್ ಹಾಯ್ ಪವರ್ ಗಿಫ್ಟ್ ಪೂರ ದಾಯೆ ಬ್ರೋ ನಮನೆ ಭಾರತಕ್ಕೆ ಈ ಪೋ ಮಾರಯ್ಯ ಈ ಒಂಜಿ ಏ ಗಿಫ್ಟ್ ಫೈಲ್ ಆಂಡ್ ಅವೆಂಚ ಗಿಫ್ಟ್ ಫೈಲ್ ಆಂಡ್ ಬರ್ಪುಡಿ ಗಿಫ್ಟ್ ಆಯಂತ ಕೊರ್ಪು ನಗಲೆಲ್ಲ ಬುಡ್ಪುಜೆ ಮಂಗೆ ಏ ದೀಪ ಒಂಚೂರು ಕೊರ್ದು ತುಲ ಸೈಡ್ ಗಿಫ್ಟ್ ಉಂಡತ್ತ ಗಿಫ್ಟ್ ಆಪ್ಷನ್ ಏ ರಂಡಿ ತಿರಿಗೆ ಬ್ಲೂ ಕೊಡ್ತುಜಿ ಮಾರಯ್ಯ ಇತ್ತ ಕೊರು ಬರ್ಪುಣ್ ಅರೆಗ್ ಮೆಂಬರ್ಶಿಪ್ಲ ಬೋರ್ಡ್ ಬಂದಿಜ್ಜಿ ಆಯ್ ಬಜ್ಜಿ ಕುರೆ ಬಟ್ಟಾಯ್ ರಕ್ಕಸ ಪವರ್ ಆ ಸುದ್ದಿ ಕೇನಾಗ ಟೆನ್ಷನ್ ಆಪುಂಡು ಬೊರ್ಚಿ ದಾದ ಮಲ್ಪುನ್ ಪಲ್ನೆಗೆ ಅವಿನ ವೀಡಿಯೋ ಮಂತಿನ ಕುಲಿತ್ತೇರತ್ತ ಮಾರಿ ಯಾನಿ ಈಟಕ್ಕೇನು ಈ ವಿಡಿಯೋ ಮಂತಂದು ಪೊರ್ಲು ತೂಪುನೇಕ್ 4 ಜನ ಒಟ್ಟು ಮಂತದ ಏನು ಎದುರು 4 ಜನ ಬಲ್ತಂಬತ್ತನ ಬಿಸದ್ದಾಕದು ಬಲ್ತದು ಇರ್ತನತ ಅಲ್ಲಿ ಒಂಜಿ ಚೂರು ಪೆಟ್ಟ ಆತನ ಅಲ್ಲಕೊಂದು ಆಸರು ಅಲ್ಲಿ ಕೆಕ್ಕಲಿಗೆ ಪಾರ್ದೇನು ಮಾರಚ್ಚ ಆ ಈತ ಜೀವ ದೆಪ್ಪರಿಗೆ ಏರು ಹಾಕ್ಲಿಕ್ಕೆ ಅಧಿಕಾರ ಕೊಡ್ತೀನಿ ಮಾರ್ರೆ ಪೊಲೀಸ್ ತಕೊಳ್ಸ ಅಂತಲ್ಲ ಒರೇನ ಜೀವ ದೆಪ್ಪುಜೇರು ಹಾಕದು ಬಿಡುಪೇರು ಕರ್ತದ ಕೆರಡು ಕೆರ್ಪುನತ್ ಜನಕಲ್ಡ ಕೊರಡಿ ಅಂಚಿನಕ್ಲಿ ಉಂಡತೆ ಅಂಡ ಕೆರ್ನಗ ಪೋಡಿಗೆ ಎತ್ತುಜ ಮಾರಯ್ಯ ಎನ್ನ ಅಂಚೆನೆ ಕೆರ್ಪೇರು ಪಂಡು ಮುಂಬೆ ಆ ಎನ್ನೇನ ಅಂದ ಅಲೆನ್ ಸಾಯ್ತಾನೆ ನಾನೊಂಜಿ ರಾಜರೋಷ ರೋಡು ತಿರ್ಗುವೆ ಪಾಡ್ದು ಜೈಲು ಪಾಡ್ವೇರು ಬುಡ್ಪೇರು ಪಂಡದು ಹಾಯ್ ಬುಡ್ರ ಬದುಕೇರು ಉಂಡ ನನ್ನ ಎಂಕ್ ಈ ಲೈವ್ ರಕ್ಕಸ ಮಾತ್ರ ಎನ್ನ ಫ್ರೆಂಡ್ ಬೇತ ಏರು ಬುಡ್ಚಿ ಎಸ್ ಯು ಆರ್ ರೈಟ್ ದಾದ ಪನ್ಪುನ್ ಮೇಡಮ್ ಏರ್ಲ ಧ್ವನಿ ದೆಪ್ಪುಜೇರತ ಮಾತೆರ್ಲ ಪಿರೋಡು ಪಾತೆರ್ರೆ ಮಾತ್ರ ಅಕಲ ಎದುರು ಪೋದು ಪಾತೆರ್ರ ಧೈರ್ಯ ಇಜ್ಜಿ ಅಕಲೆಗ್ಲ ಪೋಡಿಗೆಂಡು ಎಲ್ಲ ಬಾಕಿದಕ್ಕಲು ಅಕಲ ಸಪೋರ್ಟ್ ಇತ್ತಿನಕುಲು ಆಯನ ಸಪೋರ್ಟ್ ಇತ್ತಿನಕುಲು ಏರ್ಲ ಬತ್ತು ಪಾಡುವೆರು ಬಂಪಿನ ಜೀವಗೆ ಪೋಡಿನಕುಲು ಮಾತೆರ್ನಲಂಚ ಅಕಲ ಅಕಲ ಜೀವಗ ಆತ ಬೆಲೆ ಪುನಗ ಅಪಗ ಪೊನ್ನನ ಜೀವಗೊಂಜಿ ಬೆಲೆನೇ ಇಜ್ಜ ಅವಂಚ ಮಲ್ಪರೆ ಬಲ್ಲಿ ಕೈಕರ್ ನರಕ ಮಲ್ತದು ಲೈಫ್ ಲಾಂಗ್ ಬದುಕೆರೆ ಚಾನ್ಸ್ ಕೊರ್ಪುಂದು ಆದಿಕ್ ಬದುಕರೆ ಚಾನ್ಸ್ ಕೊರ್ರೆಗೆ ಇಜ್ಜವಳು ಆಲಿದಾಯ ಆಯ್ದಾಯ ಬದುಕೋಡು ಆ ನಮ್ಮ ನರಕ ಬತ್ತಾಯ ಬದುಕೋಡು ಅಕಲ ಮಗಲು ಪೋಯ್ಜಲ್ಲ ಅಂಬೆದಾಯಗ ಬದುಕ್ರೆ ಅಂಚಿನ ನರಕ ಜನ್ಮ ಬೋಡಾಯಗ ಚಿತ್ರಹಿಂಸೆ ಕೊರಡು ಚಿತ್ರಹಿಂಸೆ ಬಂಡ ಆಯನೆ ನಟ್ಟೋಡು ಏನನ್ನು ಕೆರ್ಲಿ ಏನನ್ನು ಬದುಕ ಹೊರ್ಚಿ ಎಂಕ ಮರಣ ಕೊರ್ಲೆ ಬಂದು ನಟ್ಟೋಡು ಅಂಚ ಮಲ್ಪುಡಾಯನ್ ಬೊಕ ಸರಿ ಓಕೆ ಮಲಬಾರ್ ತೀರದ ಸಾವಿಕ ಎಂಕ್ ಮಸ್ತ್ ಬೇಜಾರನ್ ವೀಡಿಯೋ ತೂದಿ ಅವೇ ಬರ್ಪಿನಿ ನಮಕ್ ವೀಡಿಯೋ ಇನ್ಸ್ಟಾಡ್ ಸ್ಕ್ರಾಲ್ ಮಂತ್ ಪೋನಕ ಅವೇ ಒಂಜಿ ಅಪ್ಪೆ ಬುಲಿಪುಡು ದೇವರೇ ನಮ್ಮ ಬಾರೆ ತೆಕ್ಕನಿಗೆ ಯಾವ ಗಿಫ್ಟ್ ಬೇಡ ಅವರು ಗಿಫ್ಟ್ಗೆ ಮೆಂಬರ್ಶಿಪ್ಗೆ ಆಸೆ ಮಾಡುವವರಲ್ಲ ನಮ್ಮದಕ್ಕ ಮಗ ಈ ತಿಕ್ಕೆ ಎನ್ನ ರವ ಮುಂಪು ಮುಸುನ್ ದತ್ತು ಮಾಡುವ ನಿನ್ನ ಏ ಗಿಫ್ಟ್ ಕೊರ್ಪಿನಕಲು ಕೊರ್ಲೇವಾ ಹೆಂಗ್ ಬರ್ಪುಡು ಮಾರಯ್ಯ ಎನ್ನ ಬೇಗ ವಾಚವರ ಆಪುಡು ಆಯಿಲ ಮಸ್ತ್ ಮಂಡೆ ಖರ್ಚು ಮಲ್ದು ಪೊಲೀಸ್ ದಕ್ಲೆಗ್ ತಿಕ್ಕಿನಾಗ ಎಲಿಪಾಸನ ತಿಂತೆ ಅವಂತೆ ನಾಟಕ ಏನ ಎಲಿಪಾಸನ ಸೈಫ್ ಜೇರಿಂದ ಗೊತ್ತುಂಡು
ನನ್ನ ಜನಕ್ಕೆ ತಿಕ್ಕೇಡ ಮೀನಿ ఆయన ಕೆರ್ಪೇರು ಬಂಡಿದ್ದು ಪೋದು ಆಸ್ಪತ್ರೆ ಗುಲ್ಗುಸ್ತಿದ್ದು ಜೆತ್ತಿಂಡ ಆಂಡಲ ಜೆತ್ತಿನಲ ಬುಡ್ರ ಬಲ್ಲಿ ಮಾರೆ ಮೊಗಲ ಹಾಕಲು ಏರಾಂಡಲ ಪೋದ ದೆಟ್ಟು ದಕ್ಕೆರಪ್ಪಜ ಒಬ್ಬ ಎಂಕ್ ಇನ್ಸ್ಟಾಗ್ರಾಮ್ ಓಪನ್ ಮಲ್ಪರ ಒಂದು ಇಜ್ಜಿ ಮಲಬಾರ್ ದಾನಿ ಎಸ್ ರಂಜಿತ್ ಇತ್ತೆ ಪೋದು ಗಿಫ್ಟ್ ಕೊರ್ಲಿ ಇದು ఆయన ಪಾತೆರಕ್ಕೆ ನೋಡ್ಚಿ ಅಂಚೆನೆ ఆయన ఆడుకుంటాయి ఎంత కొర్పుజే ఈత్ సమయ అండ్ మగ్గే ಬಾಕಿ ದಾಖಲು ಮಾತ ಏನು ಮೆಂಬರ್ಶಿಪ್ ಪೂರ ದೇತೊಂದೇರು ಬೊಕ್ಕ ದಾದೆ ಗೊತ್ತು ನೀವು ದಾದನ ಅಕೌಂಟ್ ಒಂದಕ್ಕೇನುಂಡವೆ ಫಸ್ಟ್ ಕಾಸು ಬಾಡ್ರಂಡು ಗಿಫ್ಟ್ ದೆಪ್ಪನಾಗ ಬೊಕ್ಕ ಕಾಸು ಬಾಡ್ರೆಜ್ಜಿ ಬೊಕ್ಕ ಪಾಯಿಂಟ್ ಕೊರ್ಪಿಂಡು ಗೋಲ್ಡ್ ದೆಪ್ಪೊಲಿ ಹೆಂಚ ರಕ್ಕಸೆ ಗೊತ್ತಿಜ್ಜಿ ಏರಂದು ರಕ್ಕಸೆ ಮಲಬಾರ್ನ ಫ್ರೆಂಡ್ ಪ್ರದಿ ಎಲ್ಲಿದ್ದೆ ಇಷ್ಟು ದಿನ ಪನಿತಕ್ಕ ದೂರ ಪೋಯಿರು ಇತ್ತಲು ಓಡೆ ಪೋಯಲ್ಲ ಉಳ್ಳಲು ದೂರ ಪೋಯರಿಗೆ ಉಳ್ಳಲ್ ವನಿತಾ ತೋಮ್ ರಕ್ಕಸೆ ಮಲಬಾರ್ನ ನಂದು ತುಳುತಾರೆ ಕನ್ನಡ ಪಾತಿರ ರೀತಿ ಲಾಸ್ಟ್ ತುಳು ಪಾತಿರ್ನಾ ರಕ್ಕಸೆಲ್ಲ ಮಲಬಾರ್ಲ ದೋಸ್ತಿಗೆ ಎಂಕ್ ಇನ್ಸ್ಟಾಗ್ರಾಮ್ ಇಜ್ಜಿ ರಕ್ಕಸ ಫೇಸ್ಬುಕ್ಲ ಇಜ್ಜಿ ಯೂಟ್ಯೂಬ್ ವಾಟ್ಸಪ್ ಉಪ್ಪುನು ಸೊ ನಿಕುಲು ಪಾತೆರ್ನಿ ಮಲಬಾರ್ ಕೇಸ್ ಎಂಕ್ ಇತ್ತೆ ಗೊತ್ತಾಯಿನಿ ಮಂಗ ದಾದ ಬನ್ನಿ ತುಂತೂರು ಪುಸ್ತಕದಲ್ಲಿ ಬರುವ ಒಂದು ಅದ್ಭುತ ಪಾತ್ರ ಈ ರಕ್ಕಸ ದಾದಾರ್ಸಿ ಅತ್ತ ಆಗಿತ್ತೆ ಗೊತ್ತಾಯಿನಿಗೆ ಮರ್ಡರ್ ಕೇಸ್ ಇತ್ತೆ ಗೊತ್ತಾಯಿನಿ ಮಂಗ ಅಯ್ಯೋ ನೆಟ್ ಇಜ್ಜ ಬನ್ಪುನಿ ರಕ್ಕಸ ಏಪ ಬತ್ತೀನಿ ವೈಟ್ಗೆ ಇನಿ ಬತ್ತೀನಿ ಇನಿ ಎಂಚು ಮೀಲು ಮಾರ್ರೆ ಕಾರಣ ಫುಲ್ ಆತುಂಡು ಮೊಬೈಲ್ 16/7/2026 ದಾದೆವು ಫುಲ್ ಆತನಿಗೆ ದೀಪು ಇನ್ಸ್ಟಾಗ್ರಾಮ್ ಇಜ್ಜಿ ಬನ್ಪುನೈ ಬತ್ತೆಗೆ నీకు ಬೇಲೆ పోరే మనసు చిన్న చెప్పు మారే ఆరే ఇన్ఛార్జ్ కాల్ మంది బావా బారం ఇచ్చే ఇది కాల్ అంతది బచ్చే నాన్న మీన్ లెత్తర బిల్కు పోసి జత్తర బిల్కు పోవే అవలో ఒక్కడంతి కూలుడుల్లే మళ్ళీ లేట్ అన్నది బాలా నేను ఐ పంచ మన్ పది మళ్ళీ పాత బత్తరే పోయి పంచాయతరట పంచౌట్ మన్ కరించి పంచౌట్ మన్ కరించి పండ దెపరే కబూర్ జహ ఇద్దా ನಾನು ಇತ್ತೆ ಮೀನು ಬಂಡ ಕೂಡ ಇಜ್ಜಿ ಪಜ್ಜಿ ಜೊತೆ ಬಂದು ಹಂಗೆ ಜಪ್ಪು ಜಪ್ಪು ಅಬ್ಬಾ ಎಸ್ ಎನ್ನ ಪುಟ್ಟು ದಿನದ ವರ್ಷಿ ಎನ್ನ ಪುಟ್ಟು ದಿನ ವರ್ಷಿ దాదయ్య ఎన్న 5 రూపీస్ కట్టాడు ఆండల గిఫ్ట్ ఆపుజಿ ಅರ್ಶಿ ಯಾವ್ದಾಯಿಗೆ ಗಿಫ್ಟ್ ಆಪುಜಿ ಅಂದ ಅಪ್ಪಂಡ ಮಾತೆರ್ನೆಲ್ಲ ಬೀಗೋಡಾವು ಜಾಗ್ರತೆ ಮುಲ್ಪ ಆಂಡ ಅಪ್ಪನ ಜಾಗ್ರತೆ ಸಾಲೆಗ್ಲ ರಜೆಗೆ ಅಲೆ ಭಾರಿ ಬರ್ಸ ಚೂರು ತೂಲೆಗೆ ಅರ್ಶಿ కొంచెం గ్లూ తిక్కినక్కలేగు కొర్పుండు ఏతు పండల ఇజ్జియా కొర్తిజి మలబార్ ఉంబేత దీపు రక్కసగు బ్లూ ఇజ్జి అక్షయ్గిల బ్లూ ఇజ్జి ರಂಜಿತ್ ಬ್ರೋ ಗಿಫ್ಟ್ ದಾಲ ಬೋರ್ಡ್ ಪಂದಿಜ್ಜಿ ಬ್ರೋ ದೀಪೆತ್ತ ಅಂದ್ಯಾಶಿ
ಅರ್ಶಿ ಎಲ್ಲಿಂಟಾ ಮಲಬಾರಿಗೆ ಮಾತ್ರ ಕೊಟ್ಟದ. ಬ್ಲೂ ಗಿಪ್ ಲೆಕ್ಕ ಏನು ಏರೇನು ರಕ್ಕಸಗ್ ಚಾನಲ್ ಇಜ್ಜಿ ಬ್ಲೂ ಕೊರ್ತಿಜಾರೇಗ ರಕ್ಕಸಗ್ ನಾವು ಕನ್ನಡಿಯಷ್ಟೇ ಪ್ರೀತಿಸಿದರೆ ಕಿಟಕಿಯಿಂದ ಆಚೆ ಇರುವವರನ್ನು ಪ್ರೀತಿಸುವುದು ಯಾವಾಗ? ಕಿಟಕಿ ಮುಚ್ಚಿ ಬಿಡು, ರಗಲಿಲ್ಲ. ಓಕೆ ಬ್ರೋ. ಹರ್ಷಿತಾ ಓಕೆ ಓಕೆ. ಭಾರಿ ಮಳೆ. ಹರ್ಷಿ ರಕ್ಕಸ ಗುರ್ತುಂಡ ಏರವು ರಕ್ಕಸ ಇರ್ನ ಒರಿಜಿನಲ್ ಪುದರ್ ದಾದೆ ಮಾರ ಪಲ್ನೆ ಹೆಂಗ್ ಗೊತ್ತಾಪಜಿ ಹೆಂಗ್ ಏನೆಲ್ಲ ಗೊತ್ತಾಪಜಿ. ಕಿಟಕಿ ಆಚೆ ಇರುವವರನ್ನು ಪ್ರೀತಿಸುವುದು ಹೆಂಡತಿ ಮಲಗಿದ ಮೇಲೆ ರಕ್ಕಸ. ಅದು ಹೌದು, ಅವನು ಹೇಳಿದ್ನಲ್ಲ ಅದು ನಿಜ. ಇದೀಗ ಏರು ಪಂದು ಗೊತ್ತು ಅಪ್ಪುಜ. ರಕ್ಕಸಗೆ ಯಾನ್ ಬ್ಲೂ ಕೊರ್ತಿಜನ್ನ ರಕ್ಕಸ ಚಾನಲ್ ಇಜ್ಜಿ ಚಾನಲ್ ಇತ್ತನ ಗೊತ್ತಾಪುಂಡು. ರಕ್ಕಸ ಪುರಗೋಲು ಹಸಿ ಬಂತೇಳಿ ತೊಂದುಲ್ಲೇರು. ಇದು ಆ್ಯಕ್ಚುಲಿ ಚೆನ್ನಾಗಿರೋದು ಮಲಬಾರ್. ಇತ್ತೆ ಎಂಡ 2 ಜನ ಅಡಿಕ್ ಬುರ್ವೇರು ಏರೆಲ್ಲ 2 ಜನ ಅಡಿಕ್ ಬುರ್ವೆ ಏರಿಯಾವು ಎನ್ನ ಚೆನ್ನಾರಿಜ್ಜಿ ಏ ಚೆನ್ನಾರಿಜ್ಜ ರಕ್ಕಸ. ಅಕ್ಕ ಗುಡ್ ನೈಟ್, ಗಾಡ್ ಬ್ಲೆಸ್ ಯು ಮ್ಯಾಮ್. ಓಕೆ ಬ್ಲೂ ಬುರ್ಚಿ ಮೇಡಮ್. ರಂಜಿತ್ಗೆ ಬ್ಲೂ ಉಂಡಾ? ಸಾರಿ ಚಾನಲ್ ಉಂಡಾ ರಂಜಿತ್ಗೆ? ರಂಜಿತ್ಗೆ ಚಾನಲ್ ಉಂಡಾ? ಯಾನ್ ಪೋಪುನ ಟಾಟಾ ಪೊಡಿಗೆಂಡು ಟಾಟಾಗೆ. ರಂಜಿತ್ಗೆ ಚಾನಲ್ ಉಂಡಾ? ಉಂಡಾ ಚಾನಲ್ ಅಂದ ಏತುಂಡು ವಿಡಿಯೋ ಏರೆಗೆ ಪೋಡಿಗೆ ಇತ್ತೆ ಬ್ಲೂ ಕೊರಿಯರತ ಆಯೆ ಗಿಫ್ಟ್ ಕೊರ್ಪು ಪಂಡದು ಸುಲ್ಲು ಪನ್ನಿ ಚಾನಲ್ ರಂಜಿತ್ ಆಯ್ಗೆ ಚಾನಲ್ ಉಂಡಿಗೆ ಚಾನಲ್ ಉಂಡ ತುಲ ಯೂಟ್ಯೂಬ್ ಚಾನಲ್ ಉಂಡಿಗೆ ಆಯ್ಗೆ. ಓ ರಂಜಿತ್ ಮುಖಲ ಯಾನು ಮೇನ ಅರ್ಶಿನ ಲೈವ್ ಉಡ್ಲ ತೂತೇನ್ ಈ ಪುಂಜೋಗು ದರ್ಪೊಡು ವನಿತಕ್ಕ ತೂಲ ದೀಪು ಎಂಕ್ ನೆರ್ಪುನು ಚಾನಲ್ ಉಂಡು ಬನ್ನತ ದೀಪು ಪೋರ್ಚಿ ಮುಲ ಹಾಕ್ವೇರು ಸೇರ್ದೆಂಕ್. ಓ ದೀಪು ಯಾನ್ಲ ಬತ್ತೆ ಇವು ಓಲಿತ್ತರಲ್ಲ ಬರ್ಪ ಬಲ ಬಲ ಆಯೆ ಸುಲ್ಲು ಪಂದಿ ಪೊಡು ಆಯೆ ಗಿಫ್ಟ್ ಕೊರ್ರೆ ಏಪ ಎಂಕ್ ನಿಜವಾದ ಗೊತ್ತಿಜ್ಜಿ ಆಯಗ ಚಾನಲ್ ಉಂಡು ಪಂಡೆ ಅತ್ತಂಡ ಚಾನಲ್ ಉಂಡು ಪಂಡೆ ಐಕ್ ದಾಲ ಎಜ್ಜಿಗೆ ಚರಡು
ಯೂಟ್ಯೂಬ್ ಚಾನಲ್ ಉಂಡಕೇನು ಚಾನಲ್ ಇಜ್ಜಿಗೆ ಗುಡ್ಡ. ಓ ದೇವಾ ಏನ ಮಂಡೆ ಪೂರ ಆಳಾಂಡು. లుగెత్తేరు ఎడ్డాండు పిలికి మండే ఉండా పిలికి మండే అజ్జి గీతరాజు ఆయక్క బర్స ఉండి బర్స పని పని బర్స బానದ బర్స బానోడే 32 ಸಬ್ಬು 13 ವಿಡಿಯೋ ಇಜ್ಜಿ ಬಂಡ ಜನ ಎನ್ನ ಇರಿಗು ಸೂಪರ್ ಚಾಟ್ ಮಲ್ದೆ ಓಲ್ಡ್ ಗಾಯ್ಸ್. ಓ ದೇವರೇ ಎಂಕ ಅರ್ತಾಪುಜಿ ಚಾನಲ್ ಇಜ್ಜಂದಿನಕ್ಲೆಗ್ ಬ್ಲೂ ಕರ್ರಜ್ಜಿಗೆ ಭಾರತಿ ಎಂಚ ಉಲ್ಲ ಮರತನ ಏನನು ದೇರು ಸತೀಶ್ ನಾಯರ್ ನನ್ನ ಬಗಲ್ ಅತ್ತೆರ ಅಂಜಿತಿ ಏರಿಯಾವು ಬ್ಲೂ ಎಂಕ್ ಓಡು ಉಜಾಲ ಉಜಾಲ ಏರಿಯಾಗೆ ಫಸ್ಟ್ ಉಜಾಲ ಸತೀಶ್ ನಾಯರ್ ಗುಡ್ ಬಾಯ್. ಇದು ರಂಜಿತ್ ರಂಜುವಾ ಅಶ್ಶಿ ಕೊರ್ರಪಲ್ನೆ ಇಂಕ್ ಏರೆಲ್ಲ ಬ್ಲೂ ಕೊರಡ್ಸಿ ಆಂಡತ ಎಂಗ್ ಮೈನ್ ಮಿತ್ತಿರ್ದೆ ಬರ್ತನು. ಓ ಈ ರಂಜು ಅತಾ ಓಕೆ ಓಕೆ ಹೆಂಗೆ ಗೊತ್ತಾಯ್ಜಿ ರಂಜು ಪಾಂಡದು ಹೆಂಗೆ ನಿಕ್ ಕೊರ್ರೆಗ್ಲ ಪೋಡಿಗೆ ಅಪ್ಪ ಮಾರ್ರೆ ಹೆಂಗೆ ಗೊತ್ತಾಂಡು ಹೆಂಗೆ ವನಿತಾ ವನಿತಾಗ್ಲ ಗೊತ್ತಾಯ್ಜ ಅಂದ್ರೆ ರಂಜು ಏರು ಪಂಡದು ಉಪ್ಪಡೆ ಬ್ಲೂ ಕೊರಡ್ಸಿ ಹೆಂಗೆ ಗೊತ್ತಾಡಿತ್ತ ರಂಜು ಅತಾ ಓಕೆ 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 ಗೊತ್ತಾಂಡು ಹೆಂಗೆ ನಿಕ್ ಬ್ಲೂ ಕೊರ ನಿಜವಾದ್ಲ ಪೋಡಿಗೆ ಅಪ್ಪ ದಯ ಪಂಡ ಈ ಬಾಕಿ ದಕ್ಲಿನ ಲಗಡಿದೆಪ್ಪ ನೆಟ್ ಆನಿಲ್ಲ ಅಂಚೆನೆ ಮಂತೀನಿ ವನಿತನ್ ಪೂರ ಲಗಡಿದೆತ್ತೀನಿ. ಓಕೆ ಗೊತ್ತಾಂಡು ಬಿಡು ಗೊತ್ತಾಯ್ತು ಎಂಕ್ ಸಡನ್ ಎಂಕ್ ಎಂಕ್ ಕೊರಡು ಮಾರ್ರೆ ಹೇಗೆ ರಂಜು ಏರು ಕಲ್ವಾ ಸತೀಶ್ ನಾಯರ್ ಸತೀಶ್ ನಾಯರ್ ಬೊಕ್ಕ ಅಭಿಯಾರ್ವಿ ನಿಖಿಲ್ ಪೂರ ಅವೇತಾ ಯಾನ್ ಬಂಡೇರೆಗು ಗೊತ್ತಾಯ್ಜಿ ಅಂದ ದಾನೆ ರಕ್ಕಸ ಆಂಡ ಯಾನ್ ರಣ ರಕ್ಕಸಿ ಮನಿಪಂದೆ ಕುಲ್ಲು ಅಲ್ಲಿ ರಣ ರಕ್ಕಸಿಗೆ ಓ ಅಂದೆ ಹೌದಾನೆ ನಡೆ ಒರಿದನಿ ಇನ್ನ ಜಾಲಿಗೆ ಬೈಜೇಕ ಬರ್ಸ ಬೈದಿಡು ಆ ನಮ್ಮನೆ ಜೋರು ಬರ್ಸೊಂಡು ರಂಜು ಪೂರ ಒಂಜೆ ಸತೀಶ್ ನಾಯರ್ ಗೊತ್ತಾಂಡು ಏರ್ ಪಂಡದು ನಿಕ್ಲೇಂ ಪೂರ ಮದಪೆರ ಉಂಡ ಎಂಕ್ ಸತೀಶ್ ನಾಯರ್ ಪೂರ ಒಂಜಿ ನಿಕ್ಲೆ ಮದಪೆರ ಉಂಡ ಯಾನ್ ಅಂಚತ್ತಕ್ಕ ಈರಿ ನಾನು ತಪ್ಪು ಎನ್ನೊಡ್ಚಿ ಬಟ್ ಥ್ಯಾಂಕ್ ಯು ಗುರುಚಿ ಯಾನ್ ಅವೇದ್ ಮಲ್ಲ ರಕ್ಕಸೆ ರಾವಣ ನಿಖಿಲ್ ಒಂಜಿ ತರ ರಾವಣ ಕೂಡ दिल क्यों धक धक करता है दिल में ಸತೀಶ್ ಈ ಮಲ್ಲ ಕುದಿಕೆ ಸತೀಶ್ ನಾಯರ್ ಅತ ಸತೀಶ್ ನಾಯರ್ ಆಯೇ ಆನಿ ಮಂತಿನ ಮಲ್ಲ ಸತೀಶ್ ನಾಯರ್ ಅಭಿ ಆರ್ವಿ ಮೊಕುಲು ಮಾತ ಬತ್ತದು ಆನಿ ಎನ್ನ ಲೈವನ್ ಲಗಡಿ ದೆತ್ತಿನಿ ಮೊಕುಲು ಏರು ಸತೀಶ್ ನಾಯರ್ ಬುರ್ಚಂದಿನ ಎಂಕಾವಡು ಶೋಭಗಾವಡು ವನಿತಾಗಾವಡು ದಾದಾದ ಪಂತೀನಿ ಬೇಬಿ ಗೋಬಿ ಬಂಡದು ಬೇ ಆನಿ ಎಂಕ್ ಅಂಚ ಮದಿಮೆ ಆವಡು ಎಂಕ್ ಇಂಚ ಮದಿಮೆ ಆವಡು ಬಂಡದು
ನಿನ್ನ ಅಜ್ಜಿ ಬೇಡಿ ಏರಿ ಹರ್ಷವು ಎಡ್ಡೆ ಹಿಡ್ದಿರ್ತೀರ ಏರಿಯವು ಹರ್ಷಿ ಏರವು నీకు ಗೊತ್ತಾಂಡ ಏರಂದು ರಕ್ಕಸಪುರದೋಳು ಏರಂದೆ ಗೊತ್ತಾಪು ಜಂಕ್ ಪೂರಲ ಈ ಸತೀಶ್ ನಾಯಲ್ಲ ಸಾಧಾರಣ ಜಂಕ್ ಆಯ್ನು ತೂಂಡನೆ ಆಪು ಜಂಕ್ ಆ ಯಾನಿ ಬತ್ತದ ಪೂರಲ ಕಳೆದೆತ್ತೀನಿ ಅವು ಇನಿ ರೆಡಿ ಆಯಿನಿ ಅರ್ಷಿ ಹಾ ಅವು ಇನಿ ರೆಡಿ ಆಯ್ನಾ ಅಂದ ದುಮ್ಮದ ಪೂರ ಕೈಕುಲು ಮಾತಾವು ಹಲೋ ಹಾಂ ಗೊತ್ತಾಂಡು ಬನ್ನಿತಕ್ಕ ಇನಿಯೇ ಸ್ಟಾರ್ಟ್ ಇನಿಯೇ ಬತ್ತಿ ನಾವು ಕೋಡೆ ಒಂಜನ ಅಡಿಗೆ ಪಾಡಿ ಬಕ್ಕನ ನಾಗನ್ ದಕ್ಕಿ ಬಕ್ಕನ ಅದು ಮಕ್ಕಳಿಗೆ ಒಂದು ಏತ ಐಡಿ ಬರೋಲ್ಯಾ ಚೇಂಜ್ ಮಂತದ್ದು ಹಾಗೆ ದಾದಾ ಕಾಲ್ ಮಾಡ್ತೀನಿ ನಾನು ಲೈವ್ ಇಡುಲ್ಲ ಈಗ ಮರಳು ಬರ್ತದೆ ನಂದು ಒಂದು ಬಂಜಿ ಬೂರ್ದು ಅವೇ ಕೇಂದ್ರ ಪಂಡ ಅರ್ಥ ಅಪ್ಪುಜಿ ಮಾರೆ ಒಂದು ಈತೆಯಲ್ಲಿ ಸಾಲಗೋಸ್ಕರ ಈ ನಮ್ಮನೆ ಮತ್ತೆ ಈ ನಮ್ಮನೆ ಎಂಕುಲ್ ಸಾಡ ಮುಕ್ಕುದ ಮಾರೆ ಎಂಕುಲ್ ದಾದಮ್ಮನ ಪುಡ್ಚಿ ಆ ದಾದಾ ದಾದಂದು ಹೌದು ಮೇ ಒಲಿತೆ ಮಲಬಾರು ಅಕ್ಕ ಐ ಆಮ್ ಗುಡ್ ಪರ್ಸನ್ ಅಂದು ಈ ಎಡ್ಡೆ ಮಾರೆಯ ಎಡ್ಡಿ ಇತ್ತ ಈನ ಹೈಡು ಅಕುಲ ಐಡು ಮಂತಿನೇನು ಯಾನೆ ದೆತ್ತದು ಪಿದೆ ಕಂತೀನಿ ಓಕೆ ದಾಯ ಗೊತ್ತುಂಡಾ ಬಕ್ಕ ಬಕ್ಕ ಎಡ್ಡೆ ಸಾರಿಗೆ ಎಂಡ ವನಿತಾಡ ಓಕೆ ಸಾರಿಗೆ ಎಂಕುಲ್ ಮಾಪು ಕೊರ್ತ ಅಲ್ತರ ಬಕ್ಕ ನಿನ್ನ ಬಾಯ್ಡ್ ಬ್ಯಾಡ್ ಬೈಜ್ಜಿ ಎಂತ ತೂತಿಜ್ಜಿ ಬೈಡ್ ಬ್ಯಾಡ್ ಬೈದಿನ ಸಪೋರ್ಟ್ ಮಂತ್ ಪೋಪ ಓಕೆ ಈತೆಟು ಇತ್ತು ನೆಡ್ಡೆ ರಂಜು ಸಪೋರ್ಟ್ ಮಂತದ್ದು ಈತಿ ಇತ್ತನೇ ನೆಡ್ಡೆ ಪೂರೇಕ್ಲ ಬ್ಲಾಕ್ ಮಾಡ್ಬಿಲೆ ಅರ್ಸಿ ಮಲ ಬಾರದೆ ದಕ್ಕ ಪ್ರತಿವತ್ತೆ ಇಂಚವತ್ತದ್ದು ಅಂಚ ಎಡ್ಡೆಡಿತ್ತಿನ ಮಾತೆಕ್ಲ ಎಡ್ಡೆ ರಂಜಿತ್ ಮಾತೆರೆಗ್ಲ ಎಡ್ಡೆ ಗೊತ್ತಂಡ ಬತ್ತದ ಸಪೋರ್ಟ್ ಮಾಡ್ತದ ಪಾತೆರ್ದು ಪೋಡ ಆತೆ ಬುಡ್ದುಂಡತ ಓಕೆ ಮೆಂಬರ್ಶಿಪ್ ದೇ ತಂದ ಇಜ್ಜಿ ಬನ್ಪುಜಿ ಇದು ಫಾಂಡ್ ಪಾತೆರ್ನಾಗ ಮ್ಯೂಟ್ ಮಲ್ಪಲಿ ಬರತಿಕ್ಕ ಓಕೇನುಂಡಾ ಈ ಎನ್ನ ಐಫೋನ್ ಪಾತಿರ್ತೀನಿಯಾ ಇಂಕೈತ ಮಂಡೆಡೆ ಇಜ್ಜಿ ಮಂಡೆಡೆ ಇಜ್ಜಿ ವನಸ್ ಆಂಡ ಮೇಡಮ್ ವನಸ್ ಎಕಡೆ ಆತನು ಈ ಬನ್ನಾತ ಚಾ ಮನ್ಪಲೆ ಯಾನೈಗೆ ಬಕ್ಕ ಮಂತೆ ಈ ಪೊಯ್ ಬಕ್ಕ ಅಕ್ಕ ಯಾನು ಇರೇಗು ದಾಲ ಬ್ಯಾಡ್ ಪಾತಿರ್ದೇನಾ ಅಂದು ಬ್ಯಾಡ್ ಪಾತಿರ್ದಿಜ ಬ್ಯಾಡ್ ಪಾತಿರ್ಜ ಓಕೆ ಯಾನ್ ಪೋಪುನ್ ಏನನು ಬ್ಲಾಕ್ ಮಲ್ಪರ ಬಾರೆ ತೆಕ್ಕ ಪಂಡೀರ್ ಮಂಗ ಬರಟುಕುಲ್ಲ ಒಂದು ಪೂರಕ್ಕೆ ಬಿಕೋರು ಅವಾಯಿ ಪೂರಕ್ಕೆ ಬಿಕೋರು ಹಾಯ್ ನಮಸ್ತೆ ವಾಟ್ ಹ್ಯಾಪನ್ ಬಿಸಿ ರೋಡು ಲಾವಣ್ಯ ಕಿಲ್ಲರು ಅದು ನಮಗೆ ಗೊತ್ತು ನಮಗೆ ನೆನ್ನೆನೆ ಸುದ್ದಿ ಬಂದಿದೆ ಆಯ್ತಾ ಯಾಕೆ ಸುಮ್ಮನೆ ಅದನ್ನೇ ಮಾತಾಡೋದು ಪಾಪ ಓದದವರ ಮಗಳಲ್ವಾ ತಾಯ್ದು ಒಂದು ಮಗಳು ಓದದು ಊರಿನವರ ಬಾಯಲ್ಲಿ ಯಾಕೆ ಸುಮ್ಮನೆ ಅವಳಿಗೆ ದೇವರು ಅವಳಿಗೆ ಒಂದು ಒಳ್ಳೆಯದು ಒಂದು
ಇದು ಕೊಡ್ಲಿ ಬೇ ನ್ಯೂಸ್ ಚಾನಲ್ದ ಕಡೆ ಅಂದ್ ಮಾರ್ರೆ ಆಲು ಓಕೆ ಅಕ್ಕ ಬಾಯ್ ಬಾಯ್ ರಂಜಿತ್ ಪಾಪ ಆಕಲ್ನ ಒಂಜಿ ಬಾಲೆ ಪೋತುನ ಬಂದಕ್ಕೆ ಟೆನ್ಷನ್ ಉಪ್ಪೇರು ಊರ್ದಕ್ಕಲ ಅವೇನು ಬತ್ತೊಂದು ಇಡೀ ಊರು ತಿನ್ಕುನತ್ತು ಆಚೈತಲ್ಲ ಮೋಚಾಯ್ತಲ್ಲ ಅಂಡ ಕೆರ್ತಿನ ಬದುಕದಿರತ್ತ ಎಂಕ್ಲೆಗ್ ಅವೇ ಬೇಜಾರು ಕೆರ್ತಿನ ದೀತಿರತ್ತ ನನ್ನಲ್ಲ ಐಕ್ ರಾತ್ರಿ ಅದು ಕಾಂಡೆ ಅವಡಣ ಕೆರೋಡ ಏನು ಹರ್ಷಿತಾ ಮೇಡಮ್ ಇದು ಚಂದ್ರವತಿ ಅಮ್ಮನ ಲೈವ್ಡ್ ಬರ್ಪರತೆ ಬರ್ಪಾರ ಎಕಡೆ ಇತ್ತು ದೊಡಿ ಹರ್ಷಿ ಅಬ್ಬಾ ದೇವಾ ಈತು ದೊಡ್ಡು ಗೊತ್ತಾಂಡ ಯಾಕಡ್ದ ಅವಸ್ಥೆನೇ ಬೇತ್ತೆ ಈ ಜಗ್ಗು ದೇವರೇ ಅರೇನು ಹೆಲ್ತ್ಗೂ ನೆಕ್ಸ್ಟ್ ಟ್ರೀಟ್ಮೆಂಟ್ ಮಲ್ಪುನಿ ಆನೆ ಅಶ್ವಿತಾ ಮೇಡಮ್ ಅಂದೆ ಅರೇನಾ ಬೊಕ್ಕ ಅರೇನಾ ಮಗಲೇನ ಪಾಪ ಮಾರ್ರೆ ದೊಡ್ಡ ಜನ ಇದು ಡಾಕ್ಟರ್ಗೆ ಮಣಿಪಾಲದ ಎಕಡೆ ಕಾಲ್ ಮಂತಿತ್ತೀರು ಅಂದು ಪಣ್ಣಂತಾರತ್ತ ಕಾಲಂಪುಲೆಂದು ಈ ರೋಲ್ತ ಡಾಕ್ಟರ್ ಅಮ್ಮಡ ಕೇಳ್ನೆ ಪ್ರೀತಮ್ ಏರು ಪಂದು ಆರು ಪನ್ಪೇರು ಇಜ್ಜಿ ಎಕಡು ಪನೊಂದು ಇತ್ತೇರು ಎಕಡು ಪ್ರೀತಮ್ಡ ಮೇರು ಅಮ್ಮ ಪನೊಂದು ಇತ್ತೇರು ಆವು ಡಾಕ್ಟ್ರೆ ಯಾನ್ ಇರೆಂಕ್ ಬೊಕ್ಕ ಕಾಲ್ ಮನ್ಪ ಯಾನ್ ಇರೆಗ್ ಇರಡ ಅಂತ ಕೆಲವು ಪನರುಂಡು ಮಾತ ಪನೊಂದು ಇತ್ತೇರು ಆರು ಅಮ್ಮ ಪನೊಂದು ಇತ್ತೇರು ಮೇಡ ಪ್ರೀತಮ್ಡ ಡಾಕ್ಟ್ರಿಗೆ ಅಕ್ಷಯ್ ಗುರ್ತೊಂಡತ ನಮ್ಮ ಅಕ್ಷಯ್ ಡಾಕ್ಟ್ರನ್ನ ಗುರ್ತೊಂಡು ಮತ್ತೆ ಪ್ರೀತಮ್ ಅಕ್ಷಯ್ನ ಗುರ್ತೊಂಡತೆ ಡಾಕ್ಟರ್ ನಮ್ಮ ವೆಲ್ಲಾಕದ ಇದು ಮಣಿಪಾಲಡ್ ಡಾಕ್ಟ್ರಾ ಪ್ರೀತಮ್ ಮಣಿಪಾಲಡ್ ಡಾಕ್ಟ್ರಾ ಗುರ್ತುಂಡು ಮೇಡಮ್ ಅರೆ ಗೆಡ್ಡೆ ಟ್ರೀಟ್ಮೆಂಟ್ ಕೊರ್ಲಿ ಬಸ್ ತಕುಲು ದೆತೊನ್ನ ಟ್ಯಾಬ್ಲೆಟ್ ದೇ ಹಾಕುಲು ಒಂದು ವೀಕ್ ಹತ್ತಿರು ಆರು ಪಾತ್ರೆದಾಗ ಪನ್ಪಿರೊಂಜಿ ಯಾನ್ ಏಪ ಸೈಪೆ ಅಂದೇ ಗೊತ್ತುಂಡು ಎಂಕ್ ಗೊತ್ತುಂಡು ಯಾನ್ ಒರಿ ಸೈಪೆ ವಿನೇ ಪಾತೆ ಅರೇನೊಂಜಿ ತೆಲಿಪದ್ದು ಮರ್ಲು ಕಟ್ಟದು ಬುಡ್ಪುನು ಎಂಕುಲು ಅರೆಗ ಮಂಡಿಡುಪ್ಪರ ಬಲ್ಲಿ ಅಂಚೆ ಇಂಚ ಪಂಡದು ಕುಸಲ್ ಪಾತೆರೊಂದು ಇಪ್ಪುನು ಅಂಚ ಪಾಪ ಮಾರ ಮಗಲು ಆರು ಯಾನೆನ್ನುನು ದಾಲ ಆವರ ಬಲ್ಲಿ ಇಂತ ಮೇರೆಗೂ ಹಾರ್ಟ್ ಪ್ರಾಬ್ಲಮ್ ಉಂಡು ಪನ್ಪೇರು ಪನ್ಪಿನಿ ಮೇರೆ ಒಂಜಿ ವೇಲು ದಾಲ ಆಂಡ್ ಮಾರ್ರೆ ಮಗಲ್ನ ಮಂಡೆ ಬೆಚ್ಚಡು ಮೋಲ್ ಮಗಲ್ ಇಂಚ ಉಲ್ಲಾಲು ಅಂಚ ಪಂಡ ದಾರ ಬೇಟೆ ಉಳ್ಳೇರು ಒಂಜಿ ವೇಲೆ ದಾಲ ಆಂಡ ಏರು ಗತಿ ಅಲ್ನ ಮುರನೀರಿಗೂ ದಾದ ಪನ್ನಿ ಗೊತ್ತಿಜ್ಜ ಇರ್ನ ಚಾನೆಲ್ಗೂ ಆಯೆ ಅಲ್ಪಕ್ಕೆ ಇಜ್ಜಿ ಮೇಡಮ್ ಯಾನ್ ಅರೆಡ ರಡ್ಡು ಪೂರ ಪಾತಿರ್ವೆ ಕಾಲ್ಡು ಓ
ಅಲ್ಪ ಕೆಲವು ಅಡೆಬೇಲು ಬೈದ ಕೋಡೆ. ಓ ನಾಂಗೆಲ್ಲ ಅವಳಿ ಉಳ್ಳೇನಾ ಐಟ್ ಲೈವ್ಡ್ ಉಳ್ಳೇನಾ ದೆ ತಕ್ಕಿ ಆಲ್ತದ್ದು ದೆತ್ತಕ್ಕ ಅಲ್ತದ್ದು ಆ ನಾಗೆ ಅಲ್ಪ ಉಪ್ಪುನ ಬುರ್ಚಿ ನಾನು ಪೋದು ಅರ್ನಾವಲ್ ಮಂಡೆ ತಿನ್ಪಿನ ಬುರ್ಚಿ ದುಂಬೆ ಮಂಡೆ ಬೆಚ್ಚಡುಲ್ಲೇರಾರು ಕೂಡ ಮಂಡೆ ತಿನ್ಪಿನ ಬುರ್ಚಿ. ಅಮ್ಮ ಪಂಡೇರು ಕಾಲ್ಡೆ ಕಡು ಪಾಪ ಅರೆಗ ಚಾನಲ್ಡ್ ಬ್ಲೂ ಕೊರ್ರೆ ಗೊತ್ತಿಜ್ಜಿ ಬಕ್ಕ ಬ್ಯಾನರ್ ಅವು ಮನ್ಪರೆ ಗೊತ್ತಿಜ್ಜಿ ಅರೆಗ್ ಹಾಂ ಶೇ ದಕ್ಕ ಲೆಕ್ಕ ನಮ ಕಾಪು ಜತ ದಾದಾ ಜೈಪಿನಿ ನಮ ದಾಯಗ್ ಚಾನಲ್ ಬೋದಕ್ಕೆ ಬ್ಲೂ ಇಜ್ಜತ ಅಲ್ಪ ಪೋತೆ ಕೋಡೆ ನಂಗೆ ನಾಗಿ ಓ ಬ್ಲೂ ಇಜ್ಜತಯ ಒಂದಿತ್ತು ಅರ್ಶಿ ಆರು ಬ್ಲೂ ಕೊರಂಡ ಆಪುಂಡು ದಪ್ಪರ ಇಜ್ಜಿ ನಮಕ್ ಅಕ್ಲೆಂಗ್ ನಮಕ್ ಅಕ್ಲೆನ್ ದಪ್ಪರ ಆಪುಂಡ ಬ್ಲೂ ಇಜ್ಜಿನ ನಮಕ್ ಬ್ಲೂ ಇಜ್ಜತ ಕರ್ಮ ಓ ನಮಕ್ ಬ್ಲೂ ಇಜ್ಜಿನ ಅಕ್ಲೆನ್ ದೆಪ್ಪರ ಆಪುಜಾ ಓ ಓ ಅಂದತ ಆಯ್ತ ಮಂಡೆಡ್ ಇಜ್ಜಿ ಶೇ ಆರೊಂಜಿ ಮಾತೆರೆ ಹೊರಗೆ ಹೊರ ಏರಂಡ ಬ್ಲೂ ಕೊರ್ರೆ ಕಲ್ಪಂಡ ಬಕ ಪನೋಡು ಏರ್ಲ ಕೊರಚಿ ಬ್ಲೂ ಉಂದು ಯಾನು ಯಾ ಪಂಡೆ ಎರಡ ಈರು ಹೊರ ತಿಕ್ಕಲೆ ಯಾನು ಹೊರ ಅಂದ ಅಂದು ಪ್ರೀತಮ್ ಹೊರ ಹಾಸ್ಪಿಟಲ್ ಬಂದಾಗ ಹೊರ ಲೈವ್ ಮನ್ಪಲ್ ಲೈವ್ ಮಂತದು ಇತ್ತೆ ಎನ್ನ ಗೊತ್ತಂಡತೆ ಬಿರ್ವಾಸ್ ಕುಡ್ಲ ಬಿರ್ವಾಸ್ ಹರ್ಷಿತಾ ಪ್ರಜ್ಜು ಬಕ ಅಚ್ಚುನ ಅಲ್ನ ಪುದರ್ದಾದ ಮಾರೆ ಆಲುಲ್ಲ ಅಚ್ಚು ಅಲ್ನ ಬಕ್ಕ ಕೆಲವು ಎಂಕಲೆಡ್ ಗುರ್ತೈತಿನಕಲ್ ಮತ್ತೆ ಅಕ್ಲೆ ಮತ್ತೆ ಬ್ಲೂ ಕೊರ್ದು ಬಾಕಿದಕ್ಲೆ ಬ್ಲೂ ಕೊರ್ರೆ ಬಲ್ಲಿ ಬಕ್ಕ ನಮಕ್ ಎಪ್ಪೊಲಿ ಏರ್ ಬತ್ತಂಡಲ ಅವಾವು ಅರೆಗು ಕಲ್ಪ ಅರೆ ಕಲ್ಪ ಹೊರ್ಚಿ ಮಗುಲು ಮಾತ ಬ್ಲೂದೆತನ್ನ ಅಲ್ಪ ಪೊಕ್ಕ ಅರೆಗ್ ಬ್ಲೂ ಕೊರ್ರೆ ಕಲ್ಪ ಹೊರ್ಚಿ ಏರೆಗಾಂಡ ಎಂಕಲ್ ನೆಟ್ ರಡ್ಡು ಮೂಜ್ ಜನಕ್ ಬ್ಲೂ ಕೊರ್ಪಲೆ ಒಂಜಿ ಹರ್ಷಿತಾಗ್ ವನಿತಾಗ್ ಬಕ್ಕ ಪಜ್ಜುಗು ಎಂಕ್ ಬಕ್ಕೊಂಜಿ ಅಚ್ಚುಗು ಮೀಟ್ ಅಚ್ಚುಲ್ಲದತೆ ಐಟ್ ಅಲೆ ಕೊರ್ಪಲೆ ಬ್ಲೂ ಕೊರ್ರೆ ಕಲ್ಪ ಹೊಚ್ಚ ಅವ್ಲು ಮಾತ್ರೆಗ್ಲ ಕೊರ್ಪೆರಾರು ಬತ್ತಿನಕ್ಲೆ ಪೂರ ಬ್ಲೂ ಕೊಡಿ ಕೆನ್ವೇರು ಪೂರ ಕೊರ್ನ ಗತಿಯೇ ಮಾರ್ರೆ ಬಕ ಅವ್ಲು ಪೋದು ಎಂಕ್ಲೇನ್ ದೆಪ್ಪರ್ಲುಲ್ಲೇರು ಅಂಚಿನ ಕುಲುಪುನು ಈರ್ ಪನ್ನ ಪರ್ಸನ್ಗೆ ಪೂರ ಬ್ಲೂ ಕೊರ್ಪೆ ಓಕೆ ಮಸ್ತ್ ಜನ ಕೊರೊಡ್ಚಿ ನಮ್ಮ ಏತ್ ಜನ ಪೋಪತ್ತಲೆ ಎಡ್ಡೆಡ್ ಪಾತೆರ್ವ ಶಾಂತ ಉಲ್ಲಾಲ್ ಅಲೆಗ್ ಮಾತ ಬ್ಲೂ ಕೊರ್ಲೆ ವನಿತಾ ಕುಡ್ಲ ಬಿರ್ಬಸ್ ಬಕ್ಕ ಇರೆಗ್ಲ ಕೊರ್ಲೆ ಬ್ಲೂ ಬೊಕ್ಕ ಮೊಕುಲು ಜಗ್ಗು ಉಲ್ಲೆರ್ ಆರೆಗಾರೆ ಕಾಂಟ್ಯಾಕ್ಟ್ ಉಂಟು ಜಗ್ಗುಗು ಮಾತ ಆರು ಬ್ಯಾನರ್ ಮಂತ್ ಕೊರ್ತೇವೆ ಒಂಜಿ 1K ಆತಿನ ಒಂದು ಮಂತ್ ಕೊರ್ತೇರು ಪಾಪ ಅರೆಗ್ ಆರು ನೆಟ್ ಪಾಡ್ದೇರು ಯೂಟ್ಯೂಬ್ಲ ಪಾಡ್ದೇರು ಅಂದಿಟ್ಲ ನಮ್ಮ ಇನ್ಸ್ಟಾಗ್ರಾಮ್ಲ ಪಾಡ್ದೇರು ಆರು ಪಾಪ ಎಂಕ್ ಗೊತ್ತುಂಡು ಮೇಡಮ್ ಪಾಪ ಆರು ಬಕ್ಕ ತಿಕ್ಕಿನಕ್ಲೆ ಮಾತಾಡ ಪಾಪ ಆರೆಗ್ ಆರಿನ ಒಂಜಿ ಅವಸ್ಥೆ ಪಂಡ ಶೆಕ್ ಅವೇ ಕಡೆ ಆರೆಗ್ ಮಿಸ್ಟೇಕ್ ಆಯ್ತು ನೆಂಗೂ ತೇಲ್ತೊಂದಿತ್ತ ಬತ್ತದು ಆರು ಜಗ್ಗು ಒಂಜಿ ಬಣ್ಣಿನಿ ಕುಡ್ಲ ಬಿರ್ವಾಸ್ ಬತ್ತಾರ ಆರವೇನು ಪತ್ತೊಂದು ಆರು ಕುಡ್ಲದಾರು ಬೇವರ್ಸಿ ಬಂಡೆ ಅಲ್ತು ಬೊಕ ಗಡಿ ಗಡಿ ಬನ್ನೋಂತೇನೆ ಬಿರ್ವಾಸು ಒಂದು ಅಲ್ತಕ ಲೈವ್ಗೆ ಬತ್ತಿ ఒక ಪಂಡೆ ಅಮ್ಮಡ ಅವು ಕುಡ್ಲ ಬಿರ್ವಾಸ್ ಬಂದಿನಮ್ಮ ವೀರವೆನ್ ತೆರಿಯೊಂದಿನ ಅಂಚ ಅತ್ತವ ಬಿರ್ವಾಸ್ ಅವೇ ಬೇವರ್ಸಿ ಬಂತಿಜೇರಿ ಏರ್ಲ ಟೆನ್ಷನ್ ಮನ್ಪೊರ್ಚಿ ಮಂಡೆಡ್ ಪೂರ ದೀವ್ ಒರ್ಚಿ ಇಂದು ಪನ್ಪೆರಾರು ಕಾಲ್ಡ್ ಅಂದ ಅರ್ನ ಪಾಡುಂಡ ವೀಡಿಯೋಗು ಕಮೆಂಟ್ಸ್ ಮಲ್ದ ಐಟ್ ಕಮೆಂಟ್ಸ್ ಅಲ್ಪ ಮೂಜಿ ಡಾಟ್ ಉಂಡು ಅಲ್ಪ ಆ್ಯಡ್ ಮಲ್ತದು ಕೊರ್ಲೆ ಶಾಂತಕ್ಕ ಭಾರತಕ್ಕ ಪ್ರಜ್ಜು ಎಂಕ್ ಅಶೋಕನ್ನ ಇತ್ತಿನೇಕ್ ಯಾವ್ ಅಂದು ನೀರು ಪರೊಂದು ಇತ್ತು ಚೇರು ಓ ಇತ್ತೆ ಪರ್ಪೆರಿಗೆ ನೀರು ಅವೇ ಪಂಡೇರು ಮಗಲ್ ಕಂತು ಕೊರ್ಪಲ್ ಗಡಿ ಗಡಿ ನೀರು ಪರ್ಲಿ ಆಲ್ಲ ಪರ್ಪಲ್ ಯಾಲ್ನ ಕೊರ್ಪೆ ಅಂದು ಆನ್ಲೆಗೆ ಏರಿಗ್ಲ ಕೊರೊಡ್ಚಿ ಅಂದು ಮಾರ ಏರಿಗ್ಲ ಕೊರೊಡ್ಚಿ ಎಂಕುಲಾಂಡ ಆರ್ನ ಲೈವ್ಗೂ ಆರ್ನ ಎಂಕ್ ಒಂದು ಬನ್ನಾಗ ಪೋಂದುಪ್ಪೆ ಪೋದು ಪಾತೆರ್ದುಪ್ಪೆ
ಅವಾಗ ನಾಗನವ್ರ ಎಂಕ್ ದೆಪ್ಪುಡು ಅಲ್ಪರ್ದು ಕೆಲವು ಬರ್ಪ ಹಿಂದಿ ಪಾತೆರೊಂದು ನಾಯಿಲು ಮತ್ತು ದಾದನ ಪಾತೆರೊಂದು ಪೋಪ ಆರು ಪನ್ಪೇರು ಅಂಚೆನೆ ಸುಮಾರು ಜನ ಬರ್ಪೇರು ಎಂಕ್ ಅಂಚ ಪನ್ಪೇರು ಇಂಚ ಪನ್ಪೇರು ಯಾನ್ನೆರ್ಪೆ ಎಂಕ್ ಬ್ಲಾಕ್ ಆರು ಒತ್ತೆರಡ ಒತ್ತು ಇರ್ಬೇಕ ಪೂರ ಚಾನಲ್ ದೆಪ್ಪಿರಾರು ಒತ್ತೆರ ಬಿಡ್ರೆ ಬಲ್ಲಿ ಯಾರೇಗು ಅದೇ ಯಾನೈಕಿ ಬನ್ನಿ ನೀರಿಗೂ ಯಾನ್ ಕಾಪುಡು ತಿಕ್ಕುವೆ ಕಾಪುಗು ಬಲೆ ಬನ್ನಿ ಇನ್ಸ್ಟಾಗ್ರಾಮ್ ಪೋಸ್ಟ್ ಮಾಡ್ದೇರು ಲೈಕ್ ಕೊಡ್ತೇನಾರೇಗು ಪಂಡ ಆರೆಗ್ ಐಟ್ ದಾಲ ಬರ್ಪುಂಡು ದಾಲ ಐತನೆತ್ತ ಆಸೆ ಅತ್ತು ಒಜಿ ಯೂಟ್ಯೂಬ್ ಮಂತನ ಅರ್ನೊಂಜಿ ಮನಸ್ತ ಬೇಜಾರನ್ನು ಲೈವ್ ಉಡುಪನೋಲಿ ಅತ್ತನ ವೀಡಿಯೋ ಮನ್ ಪಾಡೊಂದಿತ್ತನ ಅರ್ನ ಮಂಡೆ ಈ ಬಾಕಿದ ವಿಷಯಡ್ ಅರೆಗ್ ಅಂಚಿ ಪೋಪುಜಿ ಮಂಡೆ ಅರ್ನ ಮಗಲ್ನ ವಿಷಯ ಅವಡು ಜೋಕುಲ ವಿಷಯ ಮೇರೆದಾದಪ್ಪುಂಡು ಯೂಟ್ಯೂಬ್ದ ಬಗ್ಗೆನೇ ಒಂಚೂರು ಅರೆಗ್ ಮಂಡೆಗ್ ಬರ್ಪುಂಡು ಲೈವ್ ಮನ್ಪೊಡು ಜನಕ್ಲ ಪಾತೆರಡು ಅಂಚ ಪೂರ ಬರ್ಪುಡು ಅಂಚಾರೊಂಚ ಮೈಂಡ್ ಫ್ರೀ ಆಪುನು ಎಂಕ್ಲ ಬ್ಲೂ ಬರ್ಚಿ ಎಂಕ್ ಟೈಮ್ಲ ಇಪ್ಪುಜಿ ನಿಗುಲು ಉಲ್ಲರತ ನಿಗುಲು ಕೊರ್ಲೆ ಅರ್ ಗಡಿ ಗಡಿ ಬರ್ಪೇರು ಲೈವ್ ಪಾಪ ಬರ್ತದ ಪಂಡ ಅರೆಗ್ ಬೋರ್ ಆಪುಂಡು ಮಂಡಿಡ್ ಕುಲ್ಲುಂಡ ಅರ್ನ ಮಗ ಎನ್ನುನು ಅರ್ನ ಮಗಲ್ನ ಅರ್ಷಿ ಅರ್ನ ಮಲ್ಲ ಮಗಲ್ನ ಫೋಟೋ ತೂತೇನಾ ಏತು ಶೋಕುಲಲ್ಲಿ ಆಲು ಸೈತಲ್ಲದ ಏತು ಪುರ್ಲುಲ್ಲಲ್ಲ ಅರ್ನ ಮಗಲು ಶೇ ಭಾರಿ ಶೋಕುಲ್ಲಲ್ ಮಗಲೆ ಅಂತೂಯೆ ಅವೊಂಜಿ ಬರ್ತ್ಡೇದ ಕೇಕ್ ಮಗೆ ಆರ್ನ ಪುಲ್ಲಿನ್ ತೂತೇನ ಗುಂಗುರ್ಕು ಜಲ ಅದು ಏತು ಶೋಕುಲ್ಲೆಯ ಮಲ್ಲ ಉಲ್ಲೆಯ ಜವನೆ ಶೋಕುಲ್ಲೆ ಶೇ ಅವೊಂಜಿ ಅರ್ನ ಒಂಜಿ ಆ ವೀಡಿಯೋಡು ಮಾತ ಒಟ್ಟಿಗೆ ಎತ್ತದಾರೆ ಕೇಕ್ ತಿನ್ಪವನ ಮಾತ ಸೀನ್ ಉಂಡತೆ ಬೋ ಎಂಕ ಅವೆನ್ ತೂನಗನಿ ಅನೇನು ಈತ ಲಾಯ್ಕದ ಒಂಜಿ ಜೀವ ಪೂಡತ ಸಾರಿ ನಿಕುಲ್ ತೂನ್ಲೆ ನಿಕ್ಲೇಕು ಕೊರ್ತಿಪ್ಪ ಎಂಕ ಅವೆನ್ ತೂನಗನಿ ಹೇಳತ್ತ ಯಾನ್ ಅರ್ನ ಅವತ್ತ ಪೊನ್ನ ಅರ್ನ ಸ್ಕ್ರೀನ್ ಶಾಟ್ ದೆತ್ತಿತ್ತೆ ಪುಲ್ಲಿನಲ್ಲ ಪುಲ್ಲಿ ಎತ್ತು ಶೋ ಕುಲ್ಲೆ ಶೇ ಒಂಜಿ ಪುಲ್ಲಿ ಅನ್ನ ರಜೆಟ್ ಬತ್ತದ ಕುಲ್ದು ಅರಡ ಪಾತೆರೊಂದು ಇತ್ತದುಂಡ ಏತು ಸಮಾಧಾನ ಆತೋ ದಾದನ ರೇಗ ಮಗಲ ಬಗತ್ತೆ ಮಗೆ ಉಲ್ಲೆ ಬಾಲೆ ಉಲ್ಲೆ ಎಂದು ಓ ಇರ ಪ್ರೀತಮ್ ಮುಲ್ತ ನಮ್ಮ ಮುಲ್ತ ಡಾಕ್ಟ್ರ ಮಣಿಪಾಲದ ಯಾನವರ ಬತ್ತಿತ್ತೆ ಮಣಿಪಾಲಡ್ ಒಂಜಿ ಜನ ಅಡ್ಮಿಟ್ ಆದಿತ್ತುಡು ಒಂಜಿ 15 ದಿನ ಇತ್ತೇನ್ ಹಾಸ್ಪಿಟಲ್ಡ್ ಮಣಿಪಾಲ ಹಾಸ್ಪಿಟಲ್ ಇತ್ತೆ ಒಂಜಿ ಜನನ್ಲ ತಾತದು ಅಡ್ಮಿಟ್ ಮಂತಿರ್ತಾರೆ ನಮ್ಮ ಬಂಜಿದ ಪ್ರಾಬ್ಲಮ್ ಪ್ಯಾಂಕ್ರಿಸ್ದ ನೀರಲು ಜೊತೆಯಲ್ಲಿ ಬಾಳೆಲ್ಲ ಉಸಿರಾದಂತೆ ನೀರಲು ಜೊತೆಯಲ್ಲಿ ಬಾಳೆಲ್ಲ ಉಸಿರಾದಂತೆ ಎನ್ನ ಚಾನಲ್ ಇಜ್ಜಿ ಮೇಡಮ್ ಇಂಕ ಪೂರ ಮಲ್ಪೆರ ಟೈಮ್ ಇಜ್ಜಿ ನೆರ್ಪಿರಿಲ್ಲಡು ಅಂದೆ ಅರ್ಷಿತಾ ಆರು ವ್ಲಾಗ್ ಮಲ್ಪೇರ ದೇವೇರ್ನ ಮಲ್ಪೇರು ದೇವೇರ್ನ ಭಜನೆ ಪುರ ಮನ್ಪುಲಾಲ್ ಭಜನದ ಪುರ ಮಂತಿತ್ತಲ್ಲ ಬೊಕ ವ್ಲಾಗ್ ಇತ್ತ ಪಾಡು ಜಲ್ ಬೇಲೆ ಪೋಪಲ್ ಡ್ಯೂಟಿ ಸೇರ್ದಲ್ಲ ಅಂದ್ ಸೇರ್ದಲ್ಲ ಅಂಚತ್ತೆ ವ್ಲಾಗ್ ಮಾತ ಇಜ್ಜಲ್ನ
ಎಂಕ್ಲೈತೆ ಪುರ್ಸೊತೆ ಇಜ್ಜಿ ಲಾಗ್ ಮನ್ಪೆರೆ ಕಾಣಿಂದು ಬೇಂಡು ಖಾಲಿ ಒಂದು ಶಾರ್ಟ್ ವೀಡಿಯೋ ಮಂತದ್ದು ಇಪ್ಪೆ ದೆತ್ತು ಪಾಡುವೆ. ಪೋಯೆರ ಪೂರ ಅಂದು ಯಾನ್ ಶಾರ್ಟ್ ಎಂಚಾಯ್ ಆಯ್ ಎಡ್ಡೆ ಆತೀನಿ ಯಾನ್ ಒಂಜಿ ಇನಿ ಒಂಜಿ ಪಾಡೆ ಗೊತ್ತುಂಡ ಮೋಡದ ಬರ್ಸದ ಅವರ ಗೈಡ್ಲೈನ್ಸ್ ದೊಡ್ಲೆರತ ಆರೆ ಇಂಕ ಪಂದ್ ಕೊರ್ನಿ ಐಟ್ ವೀಡಿಯೋ ಪಾಡ್ದೆರ್ ಇಂಚ ಮನ್ಪುಲೆ ಪಂಡದು ಅಂಚ ಶೋಕ್ ಆತುನ್ಯ ಬೊಕ ಇನಿ ಒಂಜಿ ಲೈವ್ ಮಂತೆರಾರು ಎಂಚ ಮಂತೆರ್ ಕೇಂಡೆ ಯಾನ್ ಮನ್ಪುವೆರ್ ದಾದನ ರೌಂಡರ್ನ ಫೋಟೋ ಪಾಡ್ದು ತಿರ್ತಿರ್ ಮ್ಯೂಸಿಕ್ ಲೆಕ್ಕ ಗಡಿ ಗಡಿ ಸಬ್ಸ್ಕ್ರೈಬ್ ಚಾನೆಲ್ ಮೈ ಚಾನೆಲ್ ಅಂಚ ಬರ್ಪುಂಡು ಬೊಕ ಪಾತೆರ್ನ ವಾಯ್ಸ್ ಅವು ಒಂಜಿ ಡಿಫ್ರೆಂಟ್ ಆದರ್ನ ಒಂಜಿ ಲೈವ್ ಬಾರಿ ಶೋಕ್ ಇತ್ತು ನರ್ನ ಬಾಯ್ ಬಾಯಂಗ ಒಂದುಂಡು ನನ್ನ ಕಣ್ಣು ಗುರು ನಿಂಕ್ ತುಯ್ಯ ನಿನ್ನ ಶಾರ್ಟ್ ಅವು ಎಂಚ ಮನ್ಪುನ್ಯ ಯಾನ್ ಎನ್ನ ಮಂತ ಅಂಚೆನೆ ಐಡು ಮಂತ್ ತುಯ್ಯ ಎನ್ನ ಮುಂತೋದು ಎನ್ನ ಫೋಟೋ ಎತ್ತು ಸಿಂಗಲ್ ಪಾಡ್ದು ಅನ್ ಪಂಡೆ ಇಂಚ ಸಬ್ಸ್ಕ್ರೈಬ್ ಎನ್ನ ಚಾನಲ್ ದಂದು ಅವು ಎನ್ನ ಮೋನೆ ಚೇಂಜಿ. ಹಾಯ್, ಇದು ನನ್ನ ಚಾನಲ್ ಕುಡ್ಲಾ ಬಿರ್ವಾಸ್. ಆ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಮಾಡಿ. ಥ್ಯಾಂಕ್ ಯು. ಆತು ಬಂತನಿಯ ಬಕ್ಕ ಇಚ್ಚವು ನಾವು ಮೋನೆ ಚೇಂಜಿ ಮಲ್ಲ ಮಲ್ಲ ಮೋನೆ ಲಕ್ಕ ಕಣ್ಣುಪುರ ಮಲ್ಲ ಮಲ್ಲ ಅದು ಎನ್ನ ರೂಪನೇ ಚೇಂಜ್ ನರಕ ತೋಜುನಿ ಎನ್ನ ರೂಪನ ಎತ್ತು ಮಾರೆ ಏರ ಬತ್ತು ಬರಟ್ ಕುಲ್ದು ಪಂಡಿಲ ಕಾತಡು ಅವೆಂದೆ ತಕ್ಕೆ ಎಂಚಿರಿಕ ಅವು ನರಕ ಮುರ್ಚಿಂದಕ್ಕೆ ಬಯ್ಯಾರ ಬಾಯಂಗೊಂದೆ ಪುರಾಣ ಮೋನೆ ಸರಿ ಪುನ ಶೋಕದ ಫೋಟೋ ಪಾಡ್ಲಿ ಪಾಡ್ದೆ ಎನ್ನ ಸರಿ ಉಂಡು ಫೋಟೋ. ಗುಡ್ ನೈಟ್ ಮೇಡಮ್, ಗುಡ್ ನೈಟ್. ದಾತ ಗಾಡಿ ಬುಕ್ ಪಾಡೊಂದು ತೂ ಹೊಡ್ತು ಎಲ್ಲ ಸರಿ ಒಂಜಿ ಮನ್ಪೊಡು ಬರ್ಸದತ್ತು ಎಲ್ಲ ಅಂಚ ಬರೇದು ಬೇತೆ ಮೋಟು ಪತ್ತಲ್ನ ಪೂರ ಮನ್ಪೇರಿಯ ಎಡ್ಡೆ ಆಪುಂಡವು ಒನ್ನ ಸ್ಯಾಂಡೆ ಮಾತೇರ್ನಲ ಎನ್ನಾಂಡು ಯಾನ್ ಕಜಿ ಪಾಯ್ಲಕ್ಕನ ರಡ್ಡು ಒನಸು ಬಲ್ಪುನೆ ಇಂಕಾಪುಜಿ ಎಂಕ್ ಕಾತು ಕುಲ್ಲರಂತ ಬಿಲ್ಕರಿ ಒಂಜ ಕಜಿಪುಜಿ ನೋಡು ಜ್ರೋಸ್ ಬಂದ್ಪೊಡಿ ಯಾನ್ ಅಂಚ ಯಾನ್ ಒಂಚೂರು ಉಂಡೆ ಒಂತ ಪ್ಲೇಟ್ ಬಾರ್ದು ಉಣ್ಪುಜಿ ಜಾಸ್ತಿ ತೋರಾಪೆ ಬಂಡು ಚೂರು ಉಣ್ಪಿನಿ ಏನು ತೋರ ಇನ್ನ ಸಪ್ರೈ ನಂದು ಗೊತ್ತಾಪುಜಿ ಅಷ್ಟು ತೋರ ಇನ್ನತ್ತದ ಸಪ್ರೈ ನದ ಐಕೆ ಉಣ್ಪುಜಿ ಯಾನ್ ಬಾಶಿ ಬಾಯಗೌಂಡೆ ನನ್ನ ದಾದ ಸಪ್ರ ಎಂಕ್ ಸಪ್ರ ಹುಡಿ ನರಕ ಏನು ತೋರಜ್ಜೆನಾ ಇದು ತೋರತ ಯಾನು ಇಂಕ ತೋರಲ್ಲ ನರಕ ಸಪ್ರ ಹೊಡ್ ಪನ್ಪುನಿ ದಾಲ ಮಿನಿ ಎಡ್ಡೆಡ್ಡೆ ವಸ್ತಿತ್ತಿನ ತಿನ್ಪೆ ಎನ್ನದ ಮಾತ ಎಂಕಲ್ ಮನ್ಪುಜ ಎನ್ನದೆಜ್ಜಿ ಚೀಪೆಜ್ಜಿ ಯಾನ್ ಸ್ವೀಟ್ ಅವ್ರು ದಾಲ ಚಾ ಒಂಜಿ ಬುಡ್ಡ ಬಕ ದಾಲ ತಿನ್ಪುಜಿ ಪೂರ ಚಪ್ಪೆನಮ್ಮ ಸರಿ ಇಟ್ಟು ತಿನ್ಪುನಿ ಬಗ್ಗೆ ಸಪ್ರ ಹುಡ್ಗೆ ಯಾನ್ ತಿನ್ಪುಜಿ ನಾನು ತಿನ್ನಲ್ಲ. ಜೈ ಆಯ್ತು ಚಾಪ್ ಕೊಡ್ತುಜಿಗೆ ಯಾನ್ ಮುಗಿದಿಜಿ ಈ ಗಡಿ ಇಲ್ಕದು ಹೋಗ್ಬುನಾ ನಾನು ಮುಗಿಪುನು ಇಜಿನ ನಾನು
ಯಾವ ಅದೇ ಮುಗಿಪು ಪಾರ್ದು ವನಸುಂಡಿಗೆ ಬಲ ಕೋರಿದ ಕಜಿಪುಡು ವನಸುಂಡು ಕುಕ್ಕ ಕುಜಲ್ದು ಲಗೆ ಅನ್ನ ಏತು ಕುಚ್ಚು ಬೇಯ್ದು ಮಾರೆ ಬಂಜಿಗೆ ದಾಲ ತಿಂತಿಜಾರ ಕೋರಿ ತಿನ್ನಿ ಬಾಯ್ಲರ್ ಕಡ್ಡು ಕೂರೋದುಂಡು ಜೆಪ್ಪೆತ್ತ ಮೂಲೆ ಕೂಡೆ ಗಮ್ಮತ್ತಿತ್ತು ಇದಾಯ ಗಮ್ಮತ್ತು ಕೋಡೆ ವೈ ಗಮ್ಮತ್ತು ಓ ಪ್ರಗತಿ ಸಿಸ್ ಕಡಿಮೆ ತಿಂತೇತ್ತು ದೀಪ ದಪ್ಪ ಉಲ್ಲಾರು ನನ ಜಾಸ್ತಿ ತಿಂದ ಏತ್ ದಪ್ಪ ಅವರ ಇರು ಒಲಿತಾರೆ ಇದಮುಟ ಈ ಜನ ಓಡಿಬೋದಿತ್ತಲಿಯಾ ಯಾನ್ ತೂತಿನ ಹೆಜ್ಜಿ ಎನ್ನ ತಿಕ್ಕಡ ಚಾನಲ್ ಪಜ್ಜು ಕೋರಿ ಬೋಡ ಟೈಸನು ಕೋರಿ ಬಚ್ಚಸಗನ್ನ ಅಗ್ಗೆರೆ ಬಂಗಾಪುಡು ಈ ಮಿಕ್ಸಿಡ್ ಪಾರ್ತಿನ್ ಲಾಯ್ಕಾಪ್ ಮಿಕ್ಸಿಡ್ ಬಾರ್ದು ಕೊರಡ ಸಣ್ಣ ಮಂತ್ ಕೊರ್ಪೆ ಪರ್ ಮಿಕ್ಸಿಡ್ ಪಜೋ ಕೂಲಿ ಬಜ್ಜು ಓ ಕೂಲಿ ತಲ್ತದೆ ರಥ ಗುದ್ದುದು ಚೀ ತಿಕ್ಕ ಕೋರಿ ಬೋಡನೆ ಮಿಕ್ಸಿಡ್ ಬಾರ್ದು ಕೊರ್ಪೆ ಕೂಲಿ ತಲ್ತದೇರಿಗೆ ಬಜ್ಜುನ ಪೈನ ಐನಾಜಿ ಶಾರ್ಟ್ ಮಂತೀತೆ ದಿನ ಕೊಂಚ ಪಾಡು ಕೂಲಿ ಉಂಡು ಅವೇ ಇಲ್ಲ ಅಂಚಾಂಡ ಒಬ್ಬಿ ನೀರಟ್ಟು ಪಜ್ಜು ಈ ಪೀಸ್ನಾ ಎಂಕೆಂಚ ಗೊತ್ತುಂಡ ಪಜ್ಜು ಈ ಕೋರಿದ ಪಿಂಕನ್ ಪೂರ ಅರ್ಸಿಗೆ ಕೊರ್ಲ ನಿಕ್ಕಾಳು ಪುಡಿ ಮಲ್ತ ಕೊರ್ಪಲ್ ಅಚ್ಚು ಕೋರಿ ಪಿಂಕನ್ ತಿನ್ ಎಡ್ಡೆಗೆ ಅರ್ಸಿ ನೀನು ಕೋರಿದ ಪಿಂಕನ್ ತಿನ್ನ ಅವು ಅಚ್ಚ ಕಣ್ಣ ಬಿಸಿ ಕೋರಿದ ಪಿಂಕನ್ ತಿನ್ನುವಲ್ಲ ಕಣಕ್ ಕೋರಿದ ಪಿಂಕಂಡು ಎಲಿಜ್ಜ ಅಚ್ಚು ಪಜ್ಜು ತಿನ್ನು ಮಿಷ್ಟಿಕಾಯಿನ ಹತ್ತೀರ್ ನಿಜನೇ ಪಣ್ಣಿನ ಕೋರಿದ ಪಿಂಕನ್ ತಿನ್ನಂದು ಕೋರಿದ ಪಿಂಕನ್ ಪಾಪಯ್ಯ ಬಾಲ ಪಿಂಕನ್ ತಿನ್ನಾಡಿ ಅಡ್ಡಾಪುಂಡು ಐಟಿ ಎಲಿಜ್ಜಿ ಕೋರಿದ ಪಿಂಕನ್ ನಿಕ್ಕ ಅಗ್ಗಿದ್ದು ನಿಂಗೊಲಿ ಅವು ಇರಿದಿಲ್ಲ ಅಲೆ ರೈಲು ಮುಲು ಜತದ ಬಲೆ ಬರಡು ರೈಲು ಉಂತದ ಪೋಪುಜಿಗೆ ಅದ ಕೂಲಿ ಜಂಜಿನಕಲಿ ಕೋರಿದ ಪಿಂಕನ್ ಎಡ್ಡ ನಸಾಯಪುಡು ಸ್ಮೂತ್ ಆಪು ಎಂಕ ಕೋರಿ ತಿರುಪಜ್ಜಿ ಅದು ಕೋರಿ ತಿರುಪಜ್ಜಿಗೆ ಚಾ ಉಂಡೆ ಚಾ ಇಜ್ಜಿ ಅದು ಪರ್ದು ಖಾಲಿ ಮಂತೆ ಬಾಯಿಡ್ ಪಾಡು ಜುಂಬೋಲಿ ಅಜ್ಜಿ ಅಜ್ಜಿಗ ಲೈಲ್ ತುಲೆಯಾ ಡೈಲು ನೋಡಿ ಡೈಲು ಓದೇಕು ರೈಲು ಹೇ ಉದರ್ ದೇಕು ರೈಲು ಬ್ರಜ್ಜು ಪ್ರದೀಪು ರೈಲು ನೋಡು ಲಲ್ಲ ರೈಲ್ ನಿಂತಿದೆ ಎನ್ನ ಲೈವ್ ತೂಪಿನ ರೈಲ್ ಏನ ನಿಂತಿದೆ ಬತ್ತದ ದಾಳ ಚಾಕ್ಲೇಟ್ ಕೊಡ್ತು ಪೋಲೆ
ओए राइल दो, इधर देखो ना, इधर देखो, तू देखो इधर, ए तू देख, तू देख, तू अब देख, तू अब देख, तू अब देख, तू रैल नोडा. दादावानी रैल उंतुदु उंतु इत्तु तूपे दादा दादा बन्नी ಬೇ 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 ಎಂತದ ಬೇಬೆ ರೈಲು ಪೋನಾಗ ಉರ್ಚಂದು ಪೋಪು ಜೇರ ಉರ್ಚೇರಕ್ಲೆ ಪಿಂಕನಿಜ್ಜ ಉರ್ಚೇರೆ ಏ ಬಸೋ ಕಣ್ಣ ಪ್ರದಿ ಗೋರೆ ಬರ್ತಿರ್ಗೆ ಆ ಗೋರೆ ಉರ್ಚಿದೇರಿಯಾ ಪಟ್ಟೆಡು ಮಸ್ತ್ ಉಂಡು ಗೋರ ಬರ್ಪನ ಕೊಟ್ಟು ಬತ್ತೊಂದು ಕೊಟ್ಟುಲ ಬಟ್ಟಿಲ ಪತಂಬಲ ಗೊಬ್ಬರ ಬಾಡ್ರ ರೈಲ್ ದಾಕಲ ಮಾದ ಗೌಡರ್ ನಾಕಲ ಪಿಯ ಬಾ ఏం చెప్పతా చీ ఏం చెప్పు రాసి అంబి అంబి పాడది పెర్రైల్డ్ అచ్చో గుడ్ నైట్ అసిత గుడ్ నైట్ ఈ గడి గడి గడికి బర్పింది మంగి ರಾಗಿ ಮುದ್ದೆ ಪ್ರದೀಪ್ ಬೋಡ ವಾಸನೆ ಬರ್ಪುಜಿಗೆ ರಾಗಿ ಮುದ್ದೆಗೆ ಪ್ರದಿ ನಿಕ್ ರಾಗಿ ಮುದ್ದೆಗೆ ಪೋಲೆ ಮಲಬಾರ್ ಜಪ್ಪಿ ಅತ್ತಿಯ ಅಲೆಯ ಪ್ರದೀಪ್ ರಾಗಿ ಮುದ್ದೆಗೆ ನಿಕ್ಕ ಕಚಿಪ್ಪಾರ್ತಿ ಹೋಲಿ ಈ ಪೋದಿಗೆ ರೈಲುಂಡು ದೀಪು ರೈಲುಂಟಾ ಪೋಡ್ಡ ರೈಲು ಬುದಂಡು ಟಾಟಾ ಬಾಯ್ ಬಾಯ್ ಟಾಟಾ ಬಾಯ್ ಪೋಡಿ ಅಚಗನ್ನ ತಿನ್ಬೇಕು ರಾಗಿ ಮುದ್ದೆ ಮಿಕ್ಸ್ ರಾಗಿ ಮುದ್ದೆ ಮಂಜಾಲು ಕಪ್ಪು ಅಬಾ ರಾಬಾ ಎಂಕೆನ್ನು ನಗರೆ ಕಕ್ಕೆರ ಬರೋದೊಂದು ಯಾ ತಿಂದಿರ ಪೂರ ಬೇವರು ಅರ್ಸಿ ಪಜ್ಜು ತೂಲ ಪೋಡ ಮರಂಕನೆ ಕಬ್ಬೆ ಬೂರಿ ವೇಂಡ ಮೋವ್ಲಿ ಎಣ್ಣೊಂದು ಕೈಕಾಲೆ ಸವರಿ ಗಿರಿಗಿರಿ ಇಂಚಿನ ಪಾತೆರುವನ ಮಾರಾಯಿ ಪ್ರಜ್ಜಿಗೂ ಕೊರ್ಲಿ ರಾಗಿ ಕೂಲಿ ಜತ ಅಂದ್ಯ ಪಜ್ಜು ಪೊಜೆಂಕು ಪೊಜೆಂಕು ತಿಂದು ಕೈಟು ಪುರ ಅರಿಯುಂಡು ಮೆಲ್ಲ ನಕ್ಕನಾಡು ಪ್ರತಿ ದೀಪಿತ್ತೆ ಪ್ರದೀರಿಗೆ ರಾಗಿ ಮುದ್ದೆ ಇಷ್ಟತೆ ಗಟ್ಟಿದಿಲ್ಲ ಎನ್ನ ಮಾಡಿ ತಕ್ಕ ಬತ್ತೀರು ಬೇ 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 ಪ್ರತಿ ಅದಕ್ಕೆ ರಾತ್ರಿಗೆ ಸವಾರಿ ಬಾರಿ ಉಂಡುಗೆ ಒಂಚಿ ಪುಲ್ದುಕೊಂಡು ಪಾರ್ದು ಬಿಡ್ಲಿ ಪಾಡನ್ ಮಲ್ದ ಅಂದ ಬ್ಯಾಗ್ ಅವನಟ್ಟೆ ಪುರಾರಿ ಇಂಡಿಯಾ ಏನು ಅಮ್ಮೋ ಎಲ್ಲಿದ್ದೀರಾ ಇಲ್ಲಿದ್ದೇನೆ ಕುತ್ಕೊಂಡಿದ್ದೇನೆ ಭೂತ ಇಲ್ಲಿ ಕುತ್ಕೊಂಡಿದ್ದೆ ಅಶೋಕನ್ನಾಗು ಕೋರಿದಾರ ಸೊಪ್ಪ ಅಂತ ಕೊರ್ಲಿ ರಾಗಿ ಮುದ್ದೆ ಎಡ್ಡ ಐಕ್ ಕೋರಿದ ರಸ ಬೋಡೊಂದು ಇಜ್ಜಿ ಪ್ರಜು ಆತಿಯ ಪ್ರತಿ ಕೋರಿ ರಸ ಬೋಡೊಂದು ಇಜ್ಜಿ ಐಟ್ ಕೋರಿ ತುಂಡು ಬೊಕ್ಕ ಇಡ್ಲಿ ಮುದ್ದೆ ಐಟ್ ವಡೆ ಪೂರುಂಡು ಇಲ್ಲಿದ್ದಾರೆ ಎಬರ್ಪು ಜೀಸವರಿಗೂ ಈ ಭಾರತ
నెలకట్ల ఊరండు రాగి ముద్దెడు ಐಕ್ ನೆಲಕಡ್ಲೆ ಒಡ್ಡೆ ಅಮ್ಮಡ ಚಟ್ಟಪಡೆ ರೈಲ್ಡ್ ಹೋಗಿರದ ಆಯ್ತು ರೈಲ್ಡ್ ಮಾರೊಂದು ಬರ್ಪುನೇ ಹಾಕುಲ ಅವಿ ಯಕ್ಷಾಂಕ ಹಾಯ್ ಲೈಕ್ ಡನ್ ಹೇಗಿದ್ದೀರಿ ಚೆನ್ನಾಗಿದ್ದೀರಾ ಓ ನಾನು ಚೆನ್ನಾಗಿದ್ದೇನೆ ಊಟ ಮಾಡಿದ್ರಾ ಊಟ ಆಯಿತು ನಮಗೆ ಚಿಕನ್ ಬಕರಿಗೆ ಓಡೆ ಬಾವರಂಡು ಮಸನಡು ರೆಸ್ಟ್ ಐನಿ ಎಲ್ಲರೂ ಕ್ಷೇಮವಾಗಿದ್ದೀರಾ ಉತ್ತಮ ಲೈವು ಹೌದು ಭಾರತಕ್ಕ ಪೋದು ಟೆಸ್ಟ್ ಏ ಅಶೋಕನ್ನ ಎಂಕಾಪಜ್ಜಿ ಆನ್ ರಾಗಿ ಮುದ್ದೆ ತಿನ್ಪುಜಿ ರಾಗಿ ವಸ್ತೆ ತಿನ್ಪುಜಿ ಅನ್ ಬುಡ್ದು ಬಿಡ್ತೇನೆ ಮರಣಿ ಆ ಪಜ್ಜುಗ್ಲ ಪ್ರದಿಗಿಲ ಇರೇಗಿಲ ಇರೇಗ ಮುಟ್ಟಾತೆ ತಿನ್ನುಗುಲೊಂದು ಎಗುವರ್ಚಿ ಪಾಪ ಅಪ್ಪನ ಪಜ್ಜಿಗೆ ಕೊರ್ಲಿ ಅವೇನಾಂಡ ತಿನ್ನಾಡು ಕೂರಿ ತಿನ್ನಾರೆ ಪುಚ್ಚತ್ತೆ ಮಿಕ್ಸ್ ರಾಗಿ ಮುದ್ದೆ ಅವು ಉತ್ತಮ ಲೈವು ಇದು ನಿಮ್ಮದು ಹೊಸತಾ ಯಕ್ಷ ಶಶಾಂಕ್ ಅವರೇ ಯಕ್ಷಗಾನ ಅನ್ನ ನಮಸ್ತೆ ನಿಮ್ದು ಹೊಸಂತ ಯಕ್ಷಗಾನ ನಮಸ್ತೆ ಪ್ರದಿಗ್ ದೀವೋಡು ಈರೆ ನರಕದಾರ್ ಗಾರೆ ನರಕದಾರ್ ಪ್ರದೀಪು ಏರ್ಲ ಬರ್ಪಜೇರಿ ಪಿರ ಪೋಪಿನಿ ಎಡ್ಡೆ ಮಲಬಾರ್ ಗೋಲ್ಡು ಹೇಗಿದ್ದೀರಿ ಚೆನ್ನಾಗಿದ್ದೀರಾ ತುಂಬ ಚೆನ್ನಾಗಿದ್ದೇವೆ ಡಾಕ್ಟರ್ ಚಾಯಕ್ಕ ವರಸಾಡೆ ಎನ್ನ ಮನಸ್ಸು ಪಂಚಿ ಗಟ್ಟಿಯಾಂಡು ಇತ್ತೆ ಪ್ರಜ್ಜುಗುಲ ಪ್ರದಿಗ ತಿನ್ನರ ಬಾರುಂಡು ರಾಗಿ ಮುದ್ದೆ ಎಡ್ಡೆ ಪ್ರೋಟೀನ್ ಇಪ್ಪತ್ತೆ ಮಸ್ತ್ ಪ್ರೋಟೀನ್ ಉಂಡಿಯಾ ಏರು ಬೈಜ್ಜರಂದು ವನಿತಕ್ಕ ಬರುವೆರು ಒಟ್ಟಿಗೂ ವಾ ತಿಗ್ಗಾರೆಗ ಅಲ್ಲೇ ಡಾಕ್ಟ್ರ್ ಬರ್ತೀನಿ ಹಾಯ್ ಡಾಕ್ಟರ್ ಬೊಡ್ಚಿ ಭಾರತಕ್ಕ ಏ ಡಾಕ್ಟ್ರ್ ಅಕ್ಷಯ್ ರಾಗಿ ಮುದ್ದೆ ತಿಂಡಿ ಎಡ್ಡೆ ಆಯ್ತಾ ಜೀವಾಗ ಪಜ್ಜುಗು ಕೂಲಿಜ್ಜಿಗೆ ಬ್ಯಾನಗೆ ಅಂಚಲ್ಲಿ ರಾಗಿ ಮುದ್ದೆ ನಿಂಗುಲಿಯಾ ಅವಳ ಪ್ರೋಟೀನ್ ರಾಗಿ ಮುದ್ದೆ ಡಾಕ್ಟರ್ ಯಾ ಪೋಪೆ ಮೂತ್ರದ ಕಲ್ಲು ಬೋಂಡು ಮೂತ್ರದ ಕಲ್ಲು ಬೋಂಡುಗೆ ಎಲ್ಲೋ ಅಶೋಕನ್ನ ಎನ್ನ ಕೂಲಿ ಗಟ್ಟಿಂಡು ಫಸ್ಟಿಗೆ ಪ್ರತಿಗೆ ತಿನ್ಪವಡು ಸಂತೆ ರಾಗಿ ಮುದ್ದೆ ಹಾಗೆ ಚರ್ಬಿ ತೂಲೆಗೆ ಅಂದು ಯಾರು ಸೌಖ್ಯ ಡಾಕ್ಟ್ರ್ ಇರು ಚೊಲ್ಲರು ಅವೇನು ಅರೆಗೆ ಎಡ್ಡೆ ಬಂಡ ಡಾಕ್ಟ್ರು ಅರೆತು ದಾಯ ಪರಡು ಬಂಡ ಅಕಲ ರಾಗಿ ಮುದ್ದೆಡು ಕಡ್ಲೆ ಉಂಡು ಕಡ್ಲೆ ಅಕಲ ರಾಗಿ ಮುದ್ದೆಡು ಕಡ್ಲೆ ಗೋಲಿ ಬಜೆ ಅಂಬಡೆ ಪೂರ ಉಂಡು ಮಿಕ್ಸ್ ರಾಗಿ ಬಡಿತಾವು ಎಲ್ಲ ಗುಡ್ಡು ಬ್ರಜ್ಜು ಎಂದಲ ಕೂಲಿ ಗಟ್ಟಿಂಡು ಈಯತ ಬನ್ನಿ ಎನ್ನ ಕೂಲಿ ಬೋಂಡು ಬೇನೆ ಡಾಕ್ಟರೇ ಭಾರತಕ್ಕ ಚುಪ್ ಯಾನತ್ತು ಬನ್ನಿ ಪ್ರದಿ ನಿಕ್ಕಾಂಡ ಮಲ್ಲೇಜು ಒಂಚೂರು ಉಪ್ಪು ಬಾರದು ಕಲತ್ತದ ಬರಲಿ ಅಪ್ಪನ ಪ್ರಜ್ಜೆ ಕುರ್ಲೆ ಸೊಕಂದ ಆರ್ತಿನಾಡು ಮನೆತಕ್ಕ ಇರಗೊಂಜಿ ಮೆಗ್ದಿಜ್ಜ ಇಜ್ಜಿಯ ಅಲ್ಲಿ ಒರ್ತಿಯ ಮಗಳಿಗೆ ಅಮ್ಮೆರಡ ಪಾನುಡ್ರ ನಾಲ್ ಸರಿಯಾಂಡಿ ಅನ್ನ ಕೂಲಿ ಹೆಚ್ಚಿನ ಸಾವದ ತಿಂಡಿ ಪೂರ ಮಿಕ್ಸ್ ಇಪ್ಪರ ಈ ಅಕ್ಷಯ್ ಒಂದು ವಿಷಯ ಗೊತ್ತಿಜ್ಜ ಆರ್ ಪಂಡರ ಪ್ರದಿಕೇಂಡೆ ರೈಲ್ ಊಂತುದುಂಡು ರೈಲ್ ದೊಕ್ಕ ಉರ್ಚು ಜೇರಾಗಂಡ ಈಗ ಪಂಚು ಬಂಡಲು ರೈಲು ಉರ್ಚೇರು ಕೊಟ್ಟು ಬತ್ತೊಂದು ಬಟ್ಟೆ ಬತ್ತಂಬಲ್ಲ ದೆಪ್ಪೇರಿಂದ ಈಗ ರಾಗಿ ಮುದ್ದೆಗೆ ಅಕಲ್ಲ ಗೌಡರ್ನಕ್ಕ ಪೀಕ್ ಬರ್ಪಿಟ್ಟು ರಾಗಿ ಮುದ್ದೆ ಅಂದಾಲ್ ಅವೇನು ಅಚ್ಚು ಕೊರುಡಿಗೆ ಪ್ರಜ್ಜುಗು ಬಟಾಣಿ ಕಡ್ಲೆದ ಪ್ರಜ್ಜು ಕಡ್ಲೆದ ಕಚ್ಚುಗೆ ಅಪ್ಪ ಬಂಗಾವಿಗೆ ಬಟದ ಕಡ್ಲೆದ ಪ್ರತಿ ಹಸುಗಂಡು ಬರ್ಪೆ ಪ್ರತಿಗಳ ಹಸುಗಂಡಗಳ ಬರ್ಪೆ ಯಾನು ಇಲ್ಲ ಬರ್ಪು ಜೋರಿದ್ದಾಗ
ಅದು ಎಲ್ಲ ಪರ್ಪುಜಿ ದೊಡ್ಡಪ್ಪ ಹುಷಾರಿಜ್ಜರು ಬೆಗ್ದಿಜ್ಜಾತ ಆಗ ಆಗ ಭಾರಿ ಪೊಂದನೇ ಆಗ್ತದೆ ಡಾಕ್ಟರ್ ಹಿರೇ ಗೊತ್ತಿಜ್ಜ ದಾದಯ್ಯ ರಾಗಿ ಮುದ್ದೆ ಕೂಲಿ ಬಂದು ಪ್ರತಿ ಈ ಬೆಟ್ಟ ಬಡ್ಡೆ ರಾಗಿ ಬುಗು ತೂಲ ಬಜ್ಜಿ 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 ಮುಳಿ ಬಜ್ಜಿ ಎಂಚಿನ ಕುರ್ತೆಲ್ಲ ಅಕಲಗೆ ರಾಗಿ ಮುದ್ದೆ ಬೋಟಿ ಕೇಕಲ್ಲ ರಾಗಿ ಮುದ್ದೆಗೆ ಪ್ರತಿ ನಿಕ್ಕತ್ರಾನ ಪ್ರೋಟೀನ್ ಉಂಡಾಯ್ತು ಕಡ್ಲೆ ಪದಂಗಿ ಪೂರ ಉಂಡು ಮಿಕ್ಸ್ ಬಜಲು ಪೂರ ಯಾರಿಜ್ಜಿ ಯಾರಿಜ್ಜಿ ಬಜ್ಜು ಸರಿ ಸರಿ ಬಟ್ ಅವೇನು ತಿಂಡ ಪ್ರಜ್ಜು ತೋರಾವೆ ಇಜ್ಜಿ ಸಾರಿ ಬಜ್ಜಿ ಪಜ್ಜು ಈ ತೋರಪ್ಪಗೆ ಅವೇನು ತಿಂಡ ಪಜ್ಜು ಯಾರಿಜ್ಜಿ ನಾನು ಡಾಕ್ಟ್ರೆ ಏನೋ ഞാനിത്തെ ರಾಗಿ ಮುದ್ದೆ ಡೆಲಿವರಿ ಪೋಪುನು ರಾಗಿ ಮುದ್ದೆ ಡೆಲಿವರಿ ಮಲ್ಪ ಪೋಪುನು ಏನೋ ಕಾಣ ಬೋಡ ಏನೋ ಕೇಂದ್ರವು ಈ ಬರಬರಿಗೆ ಅಲ್ಲೇ ಮಜ್ಜು ರಾಗಿ ಮುದ್ದೆ ಡೆಲಿವರಿ ಅಂಬರು ಹೋಗಿರಿಗೆ ಬುಕ್ ರಾಗಿ ಮುದ್ದೆ ಪೋಟೆ ಅವು ಡಾಕ್ಟರ್ ಓಡಿపోయారు ಉಲ್ಲೇರುಂತು ಪಚ್ಚುಪುಲಿ ಪಚ್ಚು ಮಲಬಾರಿ ರಾಗಿ ಮುದ್ದೆ ಬದಿಯರೆ ಊರಿಗೆ ಡೆಲಿವರಿ ಅಲ್ಸಿ ಈಜನೇಂಕ ನಾನು ಮನಸ್ಸೇ ಇಜ್ಜಿ ವೈಟ್ಲ ಅಬ್ಬಾ పోయారు ఈయన సురుకుని ప్రతి అన్నము దాతన ఎత్తున ఓడిపోయారు మలబార ఆ రాగి ముద్ద ಡೆಲಿವರಿ ಅಂಬರ పోయి ಅಸಕನ್ನ ಉಂತುಲೆ ಪಿರಿಸುರು ಮಂತಿರಿ ಅದೇ ಆ ನತ್ತು ಮಂತಿರಿ ಪ್ರತಿ ವಿದ್ಯೆ ಓಲುಂಡು ಅಂದಿರ್ನ ಮನಸ್ಸು ಯಾನು ಕುತ್ತರಿದ ಉಲಾಯಿ ಪಾಡ್ದೆ ಪಜ್ಜು ಬಜ್ಜು ಕಂಪ್ಲೀಟ್ ಮಲ್ಪರ್ಚಿ ಇರಿಗೂ ಮರಪರ್ಚಿ ಮಲ್ಲ ಜನ ಆತ ಒಬ್ಬ ಈರೆ ರೈಲು ಪೋನಾಗ ಮಲ್ಪು ಜರಕ್ಕೆ ಎನ್ನಿ ಪ್ರದಿ ಪಜ್ಜು ಪಜ್ಜು ಸಾರಿ ಅವೇನು ಯಾರತ್ತಿಗೆ ತೂಲೆಗೆ ಈ ಪುಂಜು ಪೋಪುಂಡ ಈ ನಮ್ನೆ ತಿಳ್ತಿಂಡ ಅರ್ಶಿನಿக்கு ವಿಷಯ ಗೊತ್ತಿಜ್ಜ ಯಾಪ ನೋಡ ಪ್ರದೀಪ ನೋಡ ಪಜ್ಜು ನೋಡ ವಿಷಯ ಪರೋಡ ಯಾನು ದಾದ ಗೊತ್ತುಂಡು ಅರ್ಶಿ ಯಾಕ ರೈಲು ಮೂಲು ಉಂತುಂಡು ಪಂಡೆಯ ಅಂಚ ರೈಲು ಉಂತುದುಂಡ ಪಂಡದು ಪೈಕ್ ಇಂಬೆ ಪಂಡೆ ಪ್ರದಿ ಪಂಡೆ ರೈಲ್ ತಗೊಂಡು ಆಯ್ತು ಉರ್ಚು ಜರ ಕೇಂಡೆ ಐಕ ಪಜ್ಜು ಪಂಡಲು ಅಕ್ಕಲು ಉರ್ಚುವೇರಿ ಗೋರ್ರೆ ಪೋಪನ ರೈಲ್ದ ಬಟ್ಟೆ ಯಾ ಪಂಡೆ ಬಲ ಬಟ್ಟಿಲ ಕೊಟ್ಟುಲ ಪತ್ತೊಂದು ಗೋರುದು ಐಕ ಹಚ್ಚು ಪಂಡಲ ತಿಂದು ರಾಗಿ ಮುದ್ದೆ ಅದು ఒక ಸುರು ಪ್ರಜ್ಜಿಗೂ ಕೂಲಿಜ್ಜಿಗೆ ಅಕಲ ರಾಗಿ ಮುದ್ದೆ ಅವು ಮಿಕ್ಸ್ ಕಡ್ಲೆ ನೆಲಕಡ್ಲೆ ಚಕ್ಕುಲಿ ಉರುಂಡಾಯ್ತು ಐಕದು ಪ್ರಜ್ಜು ಮುಸಬಲ್ ಪಡ್ಚಿ ಬೋಡಾನ ಪಲ್ಲೆ ಡೆಲಿವರಿ ಮಲ್ಪದ ಪಾಪ್ಯುಲರ್ ಆಗಿ ಉಂಟು ಅಲ್ಲ ಯಾರಿಸಿ ಮಲಬಾರ್ದು ರಾಗಿ ಮುದ್ದೆ ಮಾಡ್ಬಿಟ್ಟಿಗೆ ಯಾರು ಡೆಲಿವರಿ ಅಂಬರು ಓಪಿನಿಗೆ ಏರಿಯೇ ಹೊಸ ಡಾಕ್ಟರ್ ಓಡಿపోయారు ವಿದ್ಯೆನಾ ಪ್ರೀತಮ್ ವಿದ್ಯಾ ಡಾಕ್ಟರ್ ಅರ್ಷಿ ಪಜ್ಜು ಸಾರಿ ಆರೇನೆ ವಿದ್ಯಾ ಪಜ್ಜು ಅಲ್ಲ ಸಾರಿ ಅವೇ ಎಂಚಿ ಕುರ್ತೆಲ್ ಮಾರ್ರೆ ಪಜ್ಜು ಸಾರಿ ಬಲ ಮೆಸೇಜ್ ಫುಲ್ ಒಬ್ಬ ಬಲೆ ಮೆಸೇಜ್ ಮಾ ಪ್ರದಿ ಅಶೋಕಣ್ಣ ಪ್ರೀತಮಾ ಪಜ್ಜು ಐಕೆ ಪಂಡೆ ರಾಗಿ ಮುದ್ದೆ ಕೆಲವರಿಗೆ ದಿಂಗಂಡ ದೊಂಡೆಡು ಪತ್ತಂಡ ಪ್ರದಿರಿ ಬಂಡೆ ಲೋಡ್ ಪಾರ್ದು ಸ್ಟ್ರಾ ಪಾರ್ದು ಪಾರು ಬಂಡೆ ಮಿಕ್ಸ್ ರಾಗಿ ಮುದ್ದೆ ವಿಟಮಿನ್ ಪ್ರೋಟೀನ್ ಬಕ್ಕ ವಿಟಮಿನ್ ಡಿ ಕ್ಯಾಲ್ಸಿಯಂ ಪೂರ ಇಟ್ಟೇನು ಒಂದೇ ದಿನ ಒಟ್ಟು ಪ್ರದೀಪ್ ಬಲಿ ಪೋಡ್ಲಾಕೊಂದು ಏ ಅಕ್ಕ
ಆಯೇ ಚೇತನ್ ಉಲ್ಲೆತ ಆಯ್ನ ಮೂಲೆ ವೆಲ್ಲಕುಡು ಪಾರ್ದೇರು ಹಾಸ್ಪಿಟಲ್ಡು ಏ ಚೇತನ್ ಲೈವ್ ಬರೋಂದಿತ್ತೆ ಆಯ್ನ ಎಂಚ ಗೊತ್ತು ದಾದ ಆಯ್ತು ನಾಯಿಗ ಪಜ್ಜು ಪಜ್ಜು ಸಾರಿ ಸಾರಿ ಅಂದ ಆಯ್ಗ ಹುಷಾರಿಜ್ಜ ಡಾಕ್ಟ್ರೇ ಇನಿ ಚಿಕನ್ ಸುಕ್ಕದ ಫ್ಲೇವರ್ದ ರಾಗಿ ಮುದ್ದೆ ಬ್ರಜ್ಜಿ ಕತ್ತು ನಿಕ್ಲಿಗೆ ಬಾ ಆಯ್ ಚಿಕನ್ ಸುಕ್ಕ ತಿಂತೀನಿಗೆ ರಾಗಿ ಮುದ್ದೆ ಚಿಕನ್ ಸುಕ್ಕ ತಿಂತೀನಿಗೆ ಕೇರ್ಲಿ ಡಾಕ್ಟರ್ ಸಾರಿ ಬಜ್ಜಿಗೆ ಅಮ್ಮ ಬುಡರ್ಚಿ ಪೋಪುಂಚು ದಾದ ಏನು ಡಾಕ್ಟ್ರೇ ಹೇಗೂ ಚೇತನಿಗೂ ರಾಗಿ ಮುದ್ದೆಗೂ ಸಮೋಸದ ಬಟಾಣಿ ಪುರಿ ಅದೇ ಪ್ರದಿ ಆ ಎತ್ತಕ್ಕ ಬಂಟವಾಲಡು ಕೆರಿಯತ್ತ ಆಯಿ ಓ ಬಂಟವಾಲಕ್ಕೆ ಇರ್ತೀನಿ ಆಯ್ನಾ ಹಾಸ್ಪಿಟಲ್ ಉಳ್ಳೇನಾ ಇಂಡಕ್ಷನ್ ಕೊರ್ಲೆ ಇಂಜೆಕ್ಷನ್ ಕೊರ್ದಕ್ಕಿರ್ಲಿ ಆಯ್ನ ಬದುಕೇನೆ ಬಿಡುಡ್ಚಿ ಆಯ ಸಂಕ ಬಸಾರ ತಿಂತೀನಿಗೆ ಎಲ್ಲಿತ ಆಯ್ನ ದೀತಿಂದೆ ನನ್ನಲ್ಲ ಆ ಡಾಕ್ಟರ್ ಬಂದು ಗೊತ್ತಾಪು ಜತೆ ಅಕ್ಷಯ್ ಡಾಕ್ಟರ್ ನಾಳೆ ಪತ್ತೊಂದು ಗೊತ್ತಾವೋಡು ಡಾಕ್ಟ್ರ್ ಬಂದು ಅಂದ ಡಾಕ್ಟ್ರು ಆಮೇಲೆ ಪ್ರೀತಮ್ ಡಾಕ್ಟ್ರೇ ಕೆರ್ಲೇನ್ ಕೆರ್ರೆ ಆಯ್ನ ಓಲ್ಡ್ ಬಿಲ್ಡಿಂಗ್ಡು ಪಾರ್ದೇರು ಫುಲ್ಲು ಸೆಕ್ಯೂರಿಟಿ ಪಾರ್ದೇರು ದಾಯಿಗೆ ದೀತೀನಿ ಆಯ್ನ ನನ್ನಲ್ಲ ಡಾಕ್ಟ್ರ್ ಆಯ್ನ ಕೆರ್ಲಿ ಪ್ರವೀಣ್ ಕುಲಾಲ್ ಇದೇ ಈ ಪ್ರದಿಗೆ ತಿಂದೆಡ್ಡ ಬೆಸುಂಡು ಬಟರ್ ಉಂಡಿಗೆ ಅಂದಿ ಸೇ ಆಯಗು ಬಿಸತಿ ಪಾಡ್ಲಿ ಅಲ್ಪ ಪೋಪನ ಪ್ರದಿ ಪೋ ಡಾಕ್ಟ್ರ್ ಅದು ಪೋ ಆಯ್ನ ಹತ್ತು ಆಯ ಕೂಡ ಸೆಕ್ಯೂರಿಟಿ ದೀತಿರ್ ಮಾರ್ರೆ ಆ ಪೊನ್ನಗ ದೀತು ಜೇರು ಕೆರ್ನಾಗ ಕೆರ್ತಿ ಹಾಂ ಡಾಕ್ಟರ್ ಎನ್ನ ರಾಗಿ ಮುದ್ದೆ ಚೇತನ ಬಾಯ್ ಮರ್ಲು ಕೋರಿ ಸುಕ್ಕದ ಫ್ಲೇವರ್ ಉಂಟೀಗ ಮಲಬಾರ್ನ ರಾಗಿ ಮುದ್ದೆಡು ಅಪ್ಪ ಪ್ರತಿ ಇದಕ್ಕೆ ಬಿಸಟ್ಟಿ ನಂದು ತುಂಡು ಮಲ್ತದ್ದು ಪಾಡ್ದುವೆ ಕೆರ್ಪುನ ಮಲ್ಲ ವಿಷಯ ಆಯ್ತು ಈಗ ಏಜ್ ಹಾಸ್ಪಿಟಲ್ ಡಾಕ್ಟರ್ಸ್ ತೂವನ್ನಾರು ಓಹೋ ಆಯ್ಗೊಂಜಿ ರಾಗಿ ಮುದ್ದೆ ಕೊರ್ಲಿ ಆಯ್ ಆಡಲ್ಲ ತಿನ್ನಾಡು ರಾಗಿ ಮುದ್ದೇನು ಸೈಡ್ ದಿಲ್ಲ ಮಲಬಾರು ಆಯ್ಗ ಡ್ರಗ್ಸ್ ದೀದಿ ಪೂಡತೆ ಇಜ್ಜಿ ಡ್ರಗ್ ಇಜ್ಜಂಡು ಅದು ఆయన ಬೊಕ ದಾಯಗ್ ఆయన ಕಾವಲಾದು ಕುಲ್ದಿನಿ ಮಾರ್ರೆ ಆಯ್ಗ ದಾಯಗ್ ಪ್ರೊಟೆಕ್ಷನ್ ಆತು ಪಾಪ ಸೈತಿನಾಲು ಪೊಯ್ಜಲ ಬೇಗ ಪ್ರೊಟೆಕ್ಷನ್ ದಾಯ ದೀತೀನಿ ನಿಕುಲು ಶೆಕ್ ಎಂಚಿನ ಮಾರ ವೆಲ್ಲಕ್ಕೆ ಪೊಗ್ಗುಗ ನರ್ಸಿ ಬೊಕ್ಕ ಎಂಚ ಮನಸ್ಸು ಬತ್ತುಂಡು ಆಯ್ಗ ಅಂಚ ಕಡಪರೆ ಇವೇರು ಪೋಯರ ಏರಿಯಾ ಪೋಯರು ಉಲ್ಲ ಮೆಂಟಲಿ ಸ್ಟೇಬಲ್ ಅದು ಇಜ್ಜಿಂದ ಪನ್ನೊಂದು ಇತ್ತೇರು ಲೌಡು ಟು ಮರ್ಲೇರ್ಲಕ ಮಲ್ತೊಂದಿತ್ತೆ ಆಯ್ ಮರ್ಲೇರ್ಲಕ ಬೋರ್ಡ್ ಪಂದು ಮನ್ಪುನು ದಾಯ ಪಂಡ ಆಯ್ಗೆ ನನ್ನ ದಾಳ ಮನ್ಪೇರು ಪಂಡು ಮೆಂಟಲ್ ಸರಿ ಇಜ್ಜಿ ಪಂಡು ಶಾಕ್ ಕೊರ್ತಿಲಕ ಮನ್ಪೇರು ಪೂರ ನಾಟಕ ಆಯ್ನು ಮಲ್ಲೆ ಜಾಯ್ ಬದುಕು ದಾದಕ್ ಪ್ರೇಜನ್ ಜನಕ್ಕೂ ಕೆರ್ಪೇರ ಆಯ್ನು ಆಯ್ಗ ಲೂಸ್ ಮೋಷನ್ದ ಟ್ಯಾಬ್ಲೆಟ್ ಕೊರ್ಲಿ ಆಯೇವಾ ಮನುಷ್ಯ ಲವ್ ಮಲ್ತಿನ ಅಂಚ ಏರ್ಲು ಕೆರ್ಪೆದ ಅಂದು ಆಯ್ ಯಾನ್ ಪಪ್ಪುಜಿ ಎಂಕ ಮದುವೆ ಆವಡು ಅರ್ಸಿ ಪೂರಾ ಆಯ್ ಒಕ್ಕ ಅಂಚೇನೆ ಪನ್ಪುನಿ ಸೈಕೋ ಆತನ ಪಂಡದ ಅಂದು ಅರ್ಷಿಗೆ ಮದುವೆದ ಮಂಡೆ ಬೆಜ್ಜ ಬೊಕ್ಕ ಮದುವೆ ಆವಡ್ಚ ಪಾಪ ಮದುವೆ ಆವಡ್ಚ ಆಂಡಲ್ಲ ತಪ್ಪತ್ತ ಅಂಚ ಮನ್ಪುನು ಆಡ ಆಯ್ಗ ಆತ ಪ್ರೊಟೆಕ್ಷನ್ ಈತ ಮಾತ ಇನ್ಸ್ಟೆಡ್ ಮಾತ ಅಕುಲು ಮಾತ ಪನೊಂದಿಲ್ಲೇರು ಆಯ್ಗ ಮರಣ ದಂಡನೆ ಆ ಓಡು ಪಂಡದು ಆಯ್ ಮೆಂಟಲ್ ಅದು ನನ್ನ ಬದುಕು ನಂದ ಆಯ್ಗ ಮೆಂಟಲ್ ಆಪಿನ ಈಗ ದಾಯ ಬರೋಡು ಮೆಂಟಲ್ ಬುರ್ಚದ ಸೈಯಡು ಕೆರಡು ಅರ್ಶವಂತ ಜಾಗ್ರತೆ ಮಲ್ಪಿ
ಆಯ ಡ್ರಗ್ಸ್ ಅಡಿಕ್ಟ್ ಆದರೆ ಫುಲ್ಲು ಇಜ್ಜಿಂದ ಅಂದು ಮನಸ್ಸು ಬರ್ರೆ ಇಜ್ಜಿ ಅಲ್ಲಿನ ಕೆರಡು ಬಂದೆ ಕುಲ್ದಿನೇ ಬದುಕುಜೆ ಹಾಂ ಬದುಕುಜೆ ಆಯನ ತುಂಬೆ ಡ್ಯಾಮೇಜ್ ಆತಂಡು ಪನ್ನೊಂದು ಇತ್ತೆ ಏನು ರಿಪೋರ್ಟ್ ತೂತುಜಿ ಓ ಸಂಕ ಬಸನ ತಿಂದ ದೇಕೋನ ಇದರ್ ದೇಕೋ ಓ ಕಿರೀಟ ಬತ್ತುನ ಈಗ ಐಕ್ ಸೈಯಡ ಹಂಚಿ ಆಯೆ ಮಾರಿ ಆಯೆ ಸರಿ ಉಳ್ಳಿ ಪೂರ ನಾಟಕ ಅಂದು ಬೋರ್ಡ್ ಬಂದೆ ಮಲ್ಪುನು ಅಂತ ಕಾಸು ಕೊಡ್ತಿರೋದರ ಮೆರೆಗೊಂಜಿ ಕಿರೀಟ ಮಾರ್ರೆ ಬೇಗೊಂಜಿ ಕಿರೀಟದ ಮಂಡೆ ಬೆಚ್ಚ ಮೂಲೆ ಎಂಕ್ಲಿಗಲ್ಪ ಆಲ್ಸಾಯ್ತಿನ ಮಂಡೆ ಬೆಚ್ಚ ಆಯೆ ಸರಿಯಾದ ಬತ್ತಿನ ಆಯನ ಕೇರಡು ಅಲ್ಲ ಇಲ್ಲದಕ್ಕಲೆ ಆಯನ ಕೇರ್ಪೇರು ಅಂದು ಕಟ್ಪಾಡು ಅಂದು ಎಲ್ಲ ಸ್ಪೆಷಲ್ ಪೆಲಕಾಯ್ದ ಕಜಿಪುದ ಫೇವ್ರೆಟ್ ಮುದ್ದೆ ಪೋಟಾಟ ಪಲ್ಲೆ ಆಚೆತದ ಬಾಯಿಗೆ ಪಾಡ್ದು ಕೆರ್ಕ ಬೇಯಿಸಿದ ಆಯನಂಜು ರಾಗಿ ಮುದ್ದೆ ತಕ್ಲೆ ಅಜ್ಜಿ ಇಜ್ಜರ್ಸಿ ನೂಡಿಲ್ಸು ರೊಗ್ಗು ಬೋಡಾಪುಡು ಇಜ್ಜಿ ಅವಳ ಅಪ್ಪನ ಎದುರು ಕೇರೋಡು ಅಂದ ಅಪಕಾರೆ ಸಮಾಧಾನ ಅವನ ಅಪ್ಪೆಗೆ ಒಂಜಿ ನೀರುಳ್ಳಿ ಮಾರುನ ಬಿಸತ್ತಿ ಉಂಟು ಪೂರ್ಣ ಕನಕನ ಪೋಣಿಯ ಕಿರೀಟ ಎಡ್ಡಾಂಡು ಲಾಗ್ಯೋನ ಆಯೆ ಎಲಿಪಾಸನ ಪಂತಿನ ಆಯದು ಬೇತೆ ಕಡೆಕ್ ವಿಷತಿಕ್ ಅಂದ್ ಮಾರ ಎಲಿಪಾಸನ ತಿನ್ಪೋಯ್ದು ಐಟ್ ಇರು ಕಂತಾಗ ರೆಡಿ ಅವು ಸುರೂಕು ನೀರುಳ್ಳಿ ಕಂತಡ ತುಲೆ ಐಕೆ ಜಾಸ್ತಿ ರಾವರೆ ಬಲ್ಲಿ ಪನ್ಪುನಿ ಪ್ರದಿ ಅಂದು ಓ ಮಲಬಾರ್ ಗೋಲ್ಡು ಪೋತು ಜಪ್ಪುಲೆ ನನ್ನ ಅಂದು ಪ್ರಜ್ಜು ಪೆಲಕಾಯಿ ಫೇವ್ರೆಟ್ ಬೋಡ ಹಾಲಲ್ಲಿ ಹಾಕೋದಿಲ್ಲ ಅದು ಪ್ರಜ್ಜು ಪೆಲಕಾಯ್ದು ಫೇವ್ರೆಟ್ ಬೋಡಗೆ ಫ್ಲೇವರ್ದ ಪ್ರದಿಗೆ ಕೊರು ಪಜ್ಜು ಕೊನೆಯರ ಡಾಕ್ಟರ್ ಎಡ್ಡ ವಿಷ ಕೊರ್ಲೆ ಹೇಗೆ ವಾ ಅಂದಿ ಕಿರೀಟ ಉಂಡ ದೇಕೋನ ಒಂಜನೆ ಕಿರೀಟ ಮತ್ತೆ ಅಲ್ಲೇ ಪ್ರಜ್ಜು ಪೆಲಕಾಯ್ದ ಫ್ಲೇವರ್ದ ರಾಗಿ ಮುದ್ದೆ ಓಡಗೆ ವನಿತಕ್ಕ ಜಪ್ಪರ ಬಂಡೇರು ನರ ಜಪ್ಪುರು ಗುಡ್ ನೈಟ್ಗೆ ಎಂಕ್ಲೇನು ಬುಟ್ಪುಜೇರು ಪವರ್ ಅರ್ಶಿ ಆಗೇರು ಡುಪ್ಲಿಕೇಟ್ ವಿಷ ಕೊಡ್ತೀನಿ ಪಲಕಾಯಿ ಈ ದೀಪ ಮಂಡೆಗೆ ಮಲಬಾರ್ ದೆತ್ತು ಮಂಡೆ ಮಾಡ ಲಕ್ಕನ ಬಲ್ಲಿ ಕಾಡೆ ಪಜ್ಜಿಗೆ ಸ್ಪೆಷಲ್ ರಾಗಿ ಮುದ್ದೆ ಉಂಟು ಕಾಡೆಗೆ ಮಾರಿ ಅಮ್ಮ ದೇವರ ದೀಪೆ ಪ್ರದೀಪ್ ಇರ್ನ ಎಡ್ಡ ಪುಣ್ಯ ಪೆಲಕಾಯ್ದ ಮುದ್ದೆ ಪಜ್ಜು ಸ್ಪೆಷಲ್ ಕಾಂಡದ ಬೆಚ್ಚ ರಾಗಿ ಮುದ್ದೆ ಮಂಗ ಅತ್ಯ ಬೆಚ್ಚ ರಾಗಿ ಮುದ್ದೆ ಅಮ್ಮ ದೇವ ಒಂದು ಏರಿಯಾ ಉಬ್ಬಿನೀರು ರಟ್ಟ ಒಂದು ಬರ್ತೀವಿ ಆಯ್ತು ವಾ ಮಲ್ಲ ಸಾಧನೆ ಮಲ್ದೇನ ಅಂದ ಅವ್ವಿ ಪಜ್ಜು ಕಾನೂನು ಕೈಗೆ ದೇತ ನೋಡ್ಚಿ ಕಾನೂನು ಕೈಗೆ ದೇತ ನೋಡ್ಚಿ ಪಜ್ಜು ಕೂಲ್ ಡೌನ್ ಸಮಾಧಾನ ಮಾದೇವ ಬೇಂಜಿ ಮೊಬೈಲ್ ಬಾತೊಂದು ఇంకా అప్పజికి తెలుతుంది సాకు అంటారే ఇప్పుడు అరిసి ಮನ್ಪದ ಕುಲ್ಲು ಬಜ್ಜು ನಮ್ಮ ಟೆಕ್ಸ್ಟ್ ಕೊರ್ದು ಆವೋಡು ಅತ್ತ ಎಂಚಾಂಡಲ ಅವೇಕು ಸೆಕ್ಯೂರಿಟಿ ಅಂದ ಬಾ ತರವೇನಂಡಿಂಗ್ ಪೆಲಕಾಯ್ದ ರಾಗಿ ಮುದ್ದೆಡು ಪೆಲಕಾಯ್ದ ಬೀಜ ತಿಕ್ಕಡ ಬೀಜ ಮಲ್ಪಜ್ಜಿ ಪ್ರಜ್ಜು
5,000 ಬಜ್ಜಿ ಪಡ್ರೆ ಬಜೆಟ್ ಜಾಸ್ತಿ ಆಗ್ಬಿಡು ಸೋಪೆಲ್ಲ ಕೈಡು ಬೀಜ ಅಲ್ಲ ಹೋಯ್ತೆ ಅಲ್ಲ ಗುಂಡಿ ಗುಂಡಿ ಅಲ್ಲ ಬಜ್ಜು ಪಲಕೈದ ರಾಗಿ ಮುದ್ದೆಡು ಪಲಕೈದ ಬೀಜ ತಿಕ್ಕಡ ಬೇಜಾರು ಮಲ್ಪೊಚ್ಚು ಬಜ್ಜು ಗ್ರೇಪ್ಸ್ ಮಾಡ್ರೆ ಬಜೆಟ್ ಜಾಸ್ತಿ ಆಗ್ಬಿಡು ಸೋಪೆಲ್ಲಕೈದು ಬೀಜ ಬಜ್ಜು. ನಮಸ್ಕಾರ, ಶುಭ ಸಂಜೆ. ಊಟ ಆಯ್ತು ಸಿಸ್ಟರ್? ನಂದು ಊಟ ಆಯ್ತಾಯ್ತಾ ಅಶಕನ್ನ ಪ್ರಚ ತೇಳ್ತದ್ದು ಕಂಪ್ಯೂಟರ್ ಬೇರೆ ಇಜ್ಜಾದ ಮಲಬಾರ್ ಆ ಪೆಲ್ಲಕಾಯ್ದ ಈ ದೀಪ ಇರ್ನ ಮಂಡಿಗೆ ಜಪ್ಲೇ ಬಂದು ಅಮ್ಮ ದೇವರ ಅಜ್ಜಿ ಪಾಪ ಕಂಪ್ಲೇಂಟ್ ಮಾಡ್ಕೊಡ್ಸಿ ರಾಗಿ ಮುದ್ದೆ ಬರ್ಪುರ ಹತ್ತು ಸೀರೆ ರಾಗಿ ಅಂದು ಎಂಚಪಟ್ರೆ ಸಾವು ಕೆಪ್ಪೆ ನಾನು ಸೀರ ಮಲ್ಪುರ ಅಂತ ಅಬ್ಬೋ ಅಯ್ಯೋ ದೇವ ಅಬ್ಬೋ ಹೆಂಗೆ ನೆನಪಿತ್ತಿಜ್ಜಿ ಪ್ರದೀಪ್ ಈ ಜನ ಪ್ರಜಕರಾಗಿ ಮುದ್ದೆ ತಿಂಪ ಒಂದೇ ಸಮಾನಜ್ಜಿ ಅವು ರಾಗಿ ಮುದ್ದೆನ ಸೀರೆ ದ್ರಾಕ್ಷ ಮಾಡ್ರಿ ಅಮ್ಮ ದೇವ ಆಪಜೆಂಕ್ ಟ್ಯಾಂಕ್ ನೆನಪು ಮಾಡ್ತೀನಿ ಒಬ್ಬ பஞ்சு கூலி பேர் கட்ட வேண்டாம் அரிசி பூல செத்தாரா சத்ய டாக்டர் அமர்த மருந்து உண்டு ಅಮ್ಮ ದೇವರ ಮುಳ್ಳು ಬೆಳಕಾಯ್ದು ಮತ್ತೆ ಕುಕ್ಕ ಮತ್ತೆ ಬರ್ಜಪ್ಪನಿಗೆ ಆಪಜಿ ಸತ್ಯ ಬಜ್ಜಿ ಬೇರೆ ಅಯ್ಯೋ ಅಮ್ಮ ಜಾಸ್ತಿ ದಿಲಪರ ಬಲ್ಲಿ ಮಾರ್ರೆ ಆಟು ಅಪ್ಪ ಮಲ್ಪುನಾಗ ಸ್ಟಾರ್ಟ್ ಆಗ್ಬಿಡು ಓ ಮಂಗ ಕೆರೈ ಪೆಲಕೈದ ಬೀಜ ತಿಕ್ಕಂಡ ನೀನು ಪೋಡ್ಚಿ ನಿಂಗೆ ಪೋಡ್ಚಿ ಓಲಾಡಲ್ಲ ಬೀಜ ನಡುಪಲ್ಲ ಅಮ್ಮ దాదాపు డాక్టరే జాస్తి తెలిపారు బల్లి మారే హార్ట్ ఫాస్ట్ బీట్ మన్పర స్టార్ట్ ఆపుడు ఆ అంచలుండా దేవర తెలిపారుల బల్లియా పిల్లి తేలుతుంది మగురుతున్నవాళ్ళు అందు ఈ పొంజు పూడా ఇవ్వ తూలే ఆర్సి ఆ పన్పుని మలబరు ಆ ಪೆಲಕಾಯ್ದ ಮುದ್ದೆ ಬೀಜ ತಿಕ್ಕರ ಪೆಲಕಾಯ್ಡು ಮುದ್ದೆ ಬೀಜ ತಿಕ್ಕ ಐಕಾಯ ಪನ್ಪಿನಿ ಪ್ರದೀಪ್ ಪಜ್ಜಿಗು ಈರು ಪೆಲಕಾಯ್ದು ಮುದ್ದೆ ಮಲ್ಪುನ ಸೀರೆ ಮಲ್ಪುನ ಫ್ರೂಟ್ಸ್ ಮಾಡ್ರಿ ಅಬ್ಬ ಆಪಜೆಂಕ್ நடப்ப நம்ம மண்டைக்கு பரபர் ಅಯ್ಯೋ ಮುಂಚವೇ ಹಿಂಗೆ ಆಪಜ್ಜಿ ಡಾಕ್ಟರ್ ಈಗ ನೈಟ್ ಶಿಫ್ಟ್ ಏರು ಮುಗೀತೀನ ಅಬ್ಬಾ
ಪಾಪ ಪ್ರಜ್ಜುಗೂ ಅರ್ನ ರಾಗಿ ಮುದ್ದೆ ಉಂತವರೆ ಮರ್ದಿಜ್ಜೆ ನಡ ಎನ್ನಕ ಎನ್ನ ಕೋಡೆ ಮುಗಿಂಡು ಹರ್ಷಿ ಕೋಡೆ ಬೊಕ್ಕ ಇನಿ ಲೀವ್ ಅಬ್ಬಬ್ಬಾ ಎಂಕ್ ಮರ್ಲು ಬತ್ತುಂಡ್ರು ಯಾಂಬೋಪ್ರೆಗೆ ಇರಿಗು ಲೀವ್ ದಿತ್ತಿನ ಸ್ಯಾಲರಿ ಕರಾವುಜಿಡತೆ ಪಜ್ಜು ಕೋಪಡು ಪೋಡ್ಸಿ ಯಾನ್ ಲೀವ್ ದಿತ್ತಿಜ ಹಾಸ್ಪಿಟಲ್ ಕೊರ್ನರ್ಸಿ ಒಬ್ಬ ಅಮ್ಮ ದೇವ ಪಜ್ಜು ಪ್ರದೀಪ್ చెప్పు పక్కడే చూడాలా ನೈಟ್ ಶಿಫ್ಟ್ ಅದು ಬೊಕ್ಕ 2 days ಲೀವ್ ಇಪ್ಪುಂಡು ಇನ್ನು ಒಂಜಿ ಹಾಸ್ಪಿಟಲ್ ಅಪ್ಪ ഞാൻ చెప్పిన కొంచెం ఇంక డాక్టర్ కొడతారు తరబేనకి మాత్ర పర్దు చెప్ప ఇంకా అప్పజీ పుల్లర ఇంక అబ్బా బుల్తు బుల్తు కన్ను తెలుసు పిల్లకాయ రాగి ముద్ద చూరు లూజు పిల్లకాయ పాడున వచ్చిన లూజు రాగి ముద్ద కొర్పున మిషన్ పంచు ఎంచ తెలుపు ఎంచిన ఆ ప్రతిభలక క్షీరమనుపున ఎన్నెత్తు గవర్నమెంట్ద ಅವು ಟೆಸ್ಟಿಗೆ పోతే ಜೋಡು ಇತ್ತಡ ನೆಕ್ಸ್ಟ್ ಇರೇನು ಲೆಪ್ಪೇರಿ ಜಿನ ಲೆಪ್ಪು ಜೇರ್ ಗೌರ್ಮೆಂಟ್ ಡಾಕ್ಟರ್ ಒಬ್ಬ ಓಲ್ದಿ ಪೇರಿಯೇ ಕಾಸು ದೇವರೇ ಏ ಮಲಬಾರ್ ಆ ಡಾಕ್ಟರ್ ಪಂಡೇರು ಜಾಸ್ತಿ ತಿಳಿಪೇರೆ ಬಲ್ಲಿ ಹಾರ್ಟ್ ಬೀಟ್ ಫಾಸ್ಟ್ ಆಪುಂಡು ಪಂಡದು ರಾತ್ರಿಡು ಎತ್ತಿಗೆಲ್ಲ ಮುಟ್ಟೊಂದಿಲ್ಲ ಫಾಸ್ಟ್ ಆತಿಜಿ ಪೊಡಿಗೆ ಹಾಪುಂಡು ಕೆರ್ಪನ ಒಂತ ದಾನ ಮಲ್ಪುಲೆ ಮಲ್ಪೊಡಿಗೆ ಮಲ್ಪುಲೆ ಹಾಯ್ ಅಕ್ಷಯ್ डॉक्टर मार रहे हो ऐसा है तो बड़ी बड़ी बातें अर्ची apa దాన మల్పి ఆర్ట్స్ 75 సెకండ్స్ లీగ్ పోపులు అబ్బా ఏరే గవర్నమెంట్ కూడా ಡಾಕ್ಟರ್ ಪಾಲನೆ ಆಯ್ತಿಗೆ ಮೇ ಹಾಸ್ಪಿಟಲ್ ವೆಲ್ನಗುಡಿಗೆ ಚೇತನ್ ಸೆಕ್ಯೂರಿಟಿಗೆ ಪೂರ ಹಲೋ ಮೊಲಬಾದ್ ಏರ್ ಬಿಡಿಯರ್ ಮೇ ಡಾಕ್ಟ್ರೆ ತಿಳಿಪೇರೆ ಬಲ್ಲಿದಾಯಿ ಫಾಸ್ಟ್ ದಾದ ಅಪ್ಪುಡು ಅಕ್ಷಯ್ ಹಲೋ ಆ ಬ್ಯಾಕ್ ಬೈದಿದ್ಯಾ ಬ್ಯಾಕ್ ಬೈದಿಡಿ ಪ್ರಜ್ಜು ಇಲ್ಲನಾ ಅದು ಜೈದಲ್ ಅದು ತೆಲ್ತಿದ್ದು ಬಚ್ಚಿನಲೆಗು ಇತ್ತ ಈ ಪೊಂಜು ಜಪ್ಪು ಸುರುವಾಂಡು ನಲ ಚಕ್ರ ತಿರ್ಗಾರೆ ಏ ಅಂದಿಯಾ ತಿರ್ಗೊಂದುಂಡು ಅರ್ಷಿ ಸಿಂಗಾಪುರ್ ರೇಟ್ ಮನ್ಪ ಅಲ್ಲ ಮಾತಾ ಕ್ಯಾಪಿಟಲ್ ಅವ ಬಾ ಯಾಕಂದ್ರೆ ಮಾತಾ ಯಾವ ಮಾರೆ ನನ್ನ ತೆಲ್ಪುಡ್ಚಿ ಆಪುಜಿ ಡಾಕ್ಟರ್ ಒಂಜಿ ಪೊಡಿ ಕಟ್ಟಾದಿ ಏರಿ ಇಂಕ ಪೊಡಿಗೆ ತಿರ್ಗುಣ ಎನ್ನ ಚಂದು ಅಲ್ಲ ಅದು ಕೂಡ ಬಲ ಬಲ ಬಲ
ಓಕೆ ಅಂಚಂಡ ಎಲ್ಲ ತಿಕ್ಕಗ ಒಂದೇನ ತಿರ್ಗುಂಡು ಜಿಂಡಲ ಡರ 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 ರೇತ್ ಮಲ್ಪರ ಪುರ ಬಂಗ ಆಪುಂಡು ಅವಿಟ್ಲ ಹಾರ್ಟ್ ಪ್ರಾಬ್ಲಮ್ ಇಪ್ಪನಕ್ಲೆಗ್ ಬಂಗ ಆಪುಂಡು. ಓ ಅಂಚನಾ ಕುಲೆ ಅಂಚ ಐಕ ಜಾಸ್ತಿ ಜೋರ್ ತೆಲ್ಪರ ಬಲ್ಲಿ ದಮ್ಮ ಕಟ್ಟದಿಂದ ಬಾಯು ಆಲ್ಗೆ ಅಶೋಕನ ಅಲ್ಲ ಅಂಚೋಡೆ ಅಮ್ಮಡೆ ಹೋಗಿ ಪ್ರಜದೂರ ಪೋಯರು ಅಂದಕ್ಕ ದಾಲ್ ನರಮನಿಗೆ ಒಂಜಿ ಪನ್ಪುನು ನಮ್ಮ ಜೀವಡು ದಾದ ಮಾತ ಓವು ಅಂದೆಟ್ಟು ಓವು ಉಪ್ಪುನ್ ಪಂಡದು ಅಂದೆಟ್ಟು ಗೊತ್ತಾಪುಂಡತೆ ದಮ್ಮೆ ಅಂಚಿ ಪೋರ್ಚು ಮೇ ರಾತ್ರಿಡು ಗಂಟೆ ತುಲಾವಲು ಸಾಮಾರೆ ನಿಕ್ಕದಾತೆ ಎನ್ನ ಪೊಪ್ಪಗು ಕೇಮ್ಸಿದ ಮರ್ದು ಹಾಟ್ ದಂದ ಇತ್ತೆ ಎಂಚ ಉಳ್ಳೇರು ಅಪ್ಪ ಹಾಟ್ ಪತ್ತಿನೇಟ್ ನಾರ್ಮಲ್ ಐತೆ ಕಾಮತೇರ್ನ ಮರ್ದಿಗೆ ಅಬ್ಬಾ ನೆಟ್ವರ್ಕ್ ಇಜ್ಜ ಅಂದ್ ಡೌಟ್ ಎಂಕ್ ತಿರ್ಗುಡಿ ಆರ್ಸಿ ಹೊರಪೋದು ಬರ್ತಡು ಕಟ್ಟಾದು ಬರ್ಪುಂಡು ಓ ಅಂದೆ ಹೆವಿ ವರ್ಕ್ ಮಲ್ಪೋಯ್ರ ಜನ ಜನ ಕಾಂಚನ ಜನ ಜನ ಕಾಂಚನ ಇಲ್ಲಡ್ ಕುಲ್ಲು ಜೆರಾಂಡಲ್ಲ ಅಂದಾಶಿ ವರ್ಕಿಂಗ್ ಪೋಪೇರ್ ಏರ್ ಡಾಕ್ಟರ್ ಪದ್ಮನಾಭ ಕಾಮತ ಕೇಂದ್ರ ಅದೇ ಪದ್ಮನಾಭ ಭಟ್ ಆಪರೇಷನ್ ಆತದ ಅರ್ನನೆ ಅರೆಗೆ ದುಂಬುರು ದಿಂಚಿ ಅವರ ಬೆಂಗಳೂರು ಆತನ ಆಪರೇಷನ್ ಒಬ್ಬ
ಅಂದೆ ಮುಲ್ಪ ಇಜ್ಜಿ ಬಂದಿದ್ದೇವೆ. Now all good, right? And adna blood the problem. ಮಸ್ತ್ ತೆಲ್ಪುಗೆ ಬ್ಲಡ್ಡರ್ನ ಚೂಕಿನ್ಯ ಗಾಯ ಏತ್ ನೆತ್ತಿರಿಗೆ ಹೋಗ್ಕೊಂಡು ಮಾಡಿ ಇದಾದ್ರೂ ನೆನ್ಸ ಅನ್ಪುನು ಏ അവർ ಗಂಟೆ 2 ಗಂಟೆ ಅಂಚೆನೆ ಬ್ಲಡ್ ದಪ್ಪ ಇಪ್ಪುಜದ ಬೇನೆ ತಿಂದು ತಿಂದು ಬೇನೆಲ್ಲ ಲೆಕ್ಕ ಗಿಜ್ಜಿ ಟೂ ಮಂತ್ಸ್ ಬ್ಯಾಕ್ ಲೆತ್ತೊಂದು ಬೈದೆ KMC ನಾರ್ಮಲ್ ಇತ್ತನು ಬಾಲ ಇಂಜೆಕ್ಷನ್ ಉಂಡ ಮಂತ್ ಡಾರಿಯಸ್ ಇಚ್ಚಿ ಟ್ಯಾಬ್ಲೆಟ್ ರಾಶಿ ಉಂಡು ಟ್ಯಾಬ್ಲೆಟ್ಸ್ ಉಂಡ ಗಗನವೇ ಭಾಗಿ ಮುಗಿಲ ಪುಚ್ಚ ರಾಶಿ ಉಂಡು ಟ್ಯಾಬ್ಲೆಟ್ ಬಿಟ್ಟು ಅಂಡಲ ಕಮ್ಮಿ ಕೊಡ್ಪೇರು ಬಟ್ ಗೌರ್ಮೆಂಟ್ ಗಮ್ಮತ್ ಧರ್ಮದ ತಂಚ ಮಾತ್ರ ಗಮ್ಮತ್ ಕೊಡ್ಪೇರು ಗೌರ್ಮೆಂಟ್ ದಕ್ಕುಲು ಅಲಕ್ಕ ದೆಪ್ಪರೆಗೆ ತೂಪಿನಿ ಒಂದು ದಾದಾ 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 ಗೌರ್ಮೆಂಟಾ ಅಕ್ಷಯ್ ಡಾಕ್ಟರ್ಲ ಗೌರ್ಮೆಂಟೇ ಅಲ್ಲ ದಾದಾ ದಾದಾ ನಮ್ಮ ಜಾಸ್ತಿ ಮಂಡೆ ದತ್ತ ನೋಡ್ಚಿ ಮೇ ಮೊಬೈಲ್ ಬಾತಂದು ಬಲಿ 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 ಪನ್ಪಿ ಮಿ ಬಾಲ್ತಂದು ಅಂಚರ ಇಂಚರ ಓಪಿ ಅಜ್ಜರ ಕಾರ್ಡ್ ಏತ್ ಕೇರ್ಲೆಸ್ ಇಕ್ಕಲು ಸೈತಂಡಲಗೇನು ಪೂಜೆ